ಮಾಯದ ಬಲ್ಲ ಅಂಕುಶ ಕೊಡರಿ ಪತ್ತಿನ ಮಲ್ಲ ಗುರು ಕಾಣಿಕದ ಗಣಪನ ಸುರುಟಿ ಸುಗಿತನು ಬೇ ಮಲ್ಲ ಗುರು ಕಾಣಿಕದ ಗಣಪನ ಸುರುಟಿ ಸುಗಿತನು ಒಳ್ಳಿ ಪರ್ವತನೇ ಮಾಯದ ಬಲ್ಲ ಅಂಕುಶ ಕೊಡರಿ ಪತ್ತಿರ ತುಳುವಾಲ ಬಾಮ ಕುಮಾರಗಲ ಸೊಲುಮೆ ತುಳುವಾಲ ಬಾಮ ಕುಮಾರಗಲ ಸೊಲುಮೆ ನೀರ ಪೂತೊಂದೆಸಲ ಕಣ್ಣದ ನೀರ ಪೂತೊಂದೆಸಲ ಕಣ್ಣದ மாய மருள்ளாழ்தி நின்னது மாயதொரு உள்ளாழ்தி எல்லிது ಭಕ್ತಿಡ ನೀರದಪ್ಪೆನ ಪಲಿನ ಮಗಗೆ ಪಾರಿ ಪಡೋದು ನೀರೊಡೋ ತಿನ್ನಲ ಬೆರೆಗೆ ಕೈ ಮುಗಿದು ನೀರೊಡೋದು ತಿನ್ನ ಅಪ್ಪೆರೆಗೆ ಕೈ ಮುಗಿದು ಭಕ್ತಿಡ ನೀರ ಪೂದುಳ್ಳ ಉಳ್ಳಾಳ್ ತಿನ್ನಲ ಪುಣ್ಯ ಬಾದಗು ಪುಣ್ಯ ಮಾಡದ ಬಣವೆ ಈ ಕಥಾ ಸುಧನ ಓ
ಬೆಳಗಡಿ ಕಚ್ಚೊರಿನಿ ಸಲ್ದು ನೆಮ್ಮದಿಯ ಒಂದೇ ಮನಸ್ಸುಡೆಯಾನ ನಂಬೆ ನಿನ ನಿನಿಕ ನಾವೇ ನಿನ ನಿನಿಕ ರಾಘವ ಮಗ ಪೀರ ಕೇಂಡ ಗತಿ ಪೂರ ಇನಿಕೆಲ್ಲ ನಾದಗನು ಪಾರಾಲ ಪೂರ ಸ್ವಾಮಿ ರಾಮದೇವರೇ ಸುಗ್ರೀವ ಹಿರೇಗೆ ಕೈ ಮುಗಿದು ಏತು ಸೊಲ್ಮೆ ಸಂದಾಂಡಲ್ಲ ಹಾ ಅವು ಎನ್ನ ಮನಸ್ಸಿಗೆ ಸಮಾಧಾನ ಆಪುಜಿ ಹಾ ಹಾ ಪಿರಪ ಕೈ ಮುಗಿಯೊಂದೆ ಹಾ ಎನ್ನ ಜೀವನೋಡು ಬತ್ತಿನ ಕುಂದೇಲೆಂಚಿನ ಇಂಕ ವಾರೀತಿದ ಭಂಗ ಉಂಡು ಇಂದಿನ ಮಾತ ಯಾನೀರಡ ಪಂಡುಂಡೆ ಅಂದು ಲೋಕಗೆ ಬೊಲ್ಪು ಗೊಲ್ಪುನಂಚಿನ ಸೂರ್ಯದೇವರನ ಕುಟುಂಬಡು ಪುಟುದಿನಾರು ಇರೆ ಹಾ ಇರೇಗ ಧರ್ಮನು ರಕ್ಷಣೆ ಮಲ್ಪುನಂಚಿನ ಅಧಿಕಾರ ಉಂಡು ಐನು ತೆರಿದಿಡೆ ಯಾನು ಪಂಡಿನ ಪೂರ ವಿಚಾರ ಕೇಂಡೆ ತೆರಿಯೇ ಯಾನು ಒಂಜಿ ಕಾಲುಡು ಭಂಗುಡುಪುನಗ ಹಾ ಎನ್ನಯ್ಯ ಐನ ಸೂರ್ಯದೇವರನ ಜತೆಟೇ ಇತ್ತಿನ ಅಯ್ಯನು ಆ ಪೊರ್ತುಡೆ ಆರು ಪಂಡೇರು ಹಾ ನಿಕ್ಕೊಂಜಿ ಎಡ್ಡಾಪಿನ ಕಾಲ ಬರ್ಪುಂಡು ಹಾ ಕಾರ್ಣಿಕದ ರಡ್ಡು ಜವನೇರು ನಿಕ್ಕ ತಿಕ್ಕುವೇರು ಐದು ಪಕ್ಕ ಎಡ್ಡೆ ಹಾಪುಣಂದು ಆರು ಪನ್ನೆರಡು ದಾತ್ರ ಆ ದಿನನೂ ಕಾತೊಂದಿತ್ತಿನ ಅಯ್ಯಾನು ಸರಿ ಈರು ಎನ್ನ ಅಯ್ಯ ಪಣ್ತಿನ ಜನ ಪಣದು ಯಾನ ನಂಬಿಕೆಡು ಹಾ ಇರಡ ಪೂರ ವಿಚಾರವನ್ನು ಪಂಡೆ ಹಾ ಎನ್ನ ಅನ್ನೆ ಹಾ ವಾಳಿಡ್ದಾತ್ರ ಎಂಕ ವಾರೀತಿದ ಭಂಗ ಉಂಡು ಅಂದುಲ ಇರೆಗೆ ತೆರಿಪಾಯ ಪೂರ ವಿಸ್ತಾರವಾದಿ ಪನ್ನಡಿಗೆ ಈ ಋಷ್ಯಮೂಕದ ಎತ್ತರಡು ಕುಲ್ಲುದು ಬಾನ ಮೂಸೊಂದಿತ್ತನ ನಿನ್ನ ಮೂನೆಡಿತ್ತನ ಬೇನೆದಾನೆ ಎತೆದಾನೆ ಎಂದು ಪನ್ಪುನೇನೆ ನಿನಲೆ ಕಂತನೇ ಬಂಗನು ಅನುಭವಿತನ ಎಂಕ್ ಐನು ಗ್ರೈಪೆರೆದಲ್ಲ ಬಂಗ ಐಜಿತುಲ ಅದೇ ಖಂಡಿತ ಆ ಪಾತ್ರ ಕೇನ್ನಾರು ಇರು ಎನ್ನಡ ಅನ್ಯಾಯ ದಾಲಜಿ ನ್ಯಾಯ ಉಂಡು ಎಂದು ತಿಳಿದು ಇನ್ನು ಅನ್ಯಾಯನ ವಾಲಿನ ಕಿರ್ದಿಯಾನ ಮಣ್ಣಗೆ ಸೇರವೆ ಅಂತ ಪಂಡಾರ ಏಪ ಈ ಮಾತ್ರೆ ಪಣ್ಣಿನ ಕೇಣ್ಣೆ ತಂದಕ್ಕೆ ದುಂಬು ಸಾದಿಡು ಬನ್ನಗ ಏರೇರು ಮಾತ ನಿನ್ನ ಬಗ್ಗೆ ಪಂಡಿರ ಈ ಒಂಜಿ ಸಾರುನು ಮಾತ ಸಂಗ್ರಹ ಮಲ್ತೊಂದು ಅಕೆರಿ ಕಾಲಡು ನಿನಡ್ದು ಬತ್ತನಂಚಿತ್ತನ ಈ ಒಂಜಿ ಪಾತೆರ ಯಾನ ಕೇನ್ನಾಡಿಗೆ ವಾಲಿ ಪೊರ್ತುಡು ಸುರುತ ನೋಟುಗು ಆಯ ಒಂಜಿ ದುಷ್ಟೇ ಎಂದು ಪನ್ಪುನ ತೀರ್ಮಾನಗು ಯಾನು ಬತ್ತನಿಡ್ದಾದೆ ನ್ಯಾಯನು ಯಾನು ತೂದು ನಿಕ್ಕ ನ್ಯಾಯನು ಒದಗಾದು ಕೊರ್ಪೆ ಪನ್ಪುನ ಪಾತೆರನು ಪನ್ನಡಿಗೆ ಆ ಸೆರ್ತದ ಪಾತೆರನು ಯಾನು ಪನ್ನೆ ಎಂದು ಅಂಚಿತ್ತನ ವಾಲಿ ಆ ದುಷ್ಟೆ ಅಂದಂದಾಂಡ ಆಯನ ಕೆರ್ದು ಯಾನು ಮಣ್ಣಗೆ ಸೇರ್ಸಾವೆ ಎಂದು ಪಣ್ಣವು ಪಾತೆರ ಈರು ಪಣ್ಣ ಪಾತೆರಕ್ಕೆ ಎನ್ನೆ ಹನುಮಂತಿ ತುಡರ ಅರಲಾಯ್ ಆ ಅರಳಿನ ತುಡರ್ದ ಎದುರು ನಮ್ಮ ಕೈ ಒಂಜಿ ಮಲ್ತದೆ ಇರೆಗೆ ವಾರೀತಿದ ಕಷ್ಟ ಬರ್ಪುಂಡ ಅವು ಎನ್ನ ಕಷ್ಟ ಅಂದ್ ಯಾನು ತೆರಿಯೋಣೆ ಎನ್ನ ವಾರೀತಿದ ಭಂಗ ಉಂಡ ಅವು ಇರ್ನ ಭಂಗ ಅಂದ್ ಇರು ತೆರಿಯೋಣವಾರು ನಿನ್ನ ಪಗೆನೆ ಎನ್ನ ಪಗೆ ಎನ್ನ ಪಗೆನೆ ನಿನ್ನ ಪಗೆ ನನ್ನ ದುಂಬುಗು ನಮ ವಾ ಬಗೆಟ್ಲ ಇಷ್ಟೆರ ತಂದೆ ನಮ್ಮ ಕಷ್ಟಗಾಳುಗು ಒರಿಯಕ್ಕೋರಿ ನಮ್ಮ ಸೇರುಣಕ್ಲ ತಂದೆ ನಮ್ಮ ಬೇತೆ ಬೇತೆ ಆಯರೆಜ್ಜಿಂದ ಪನ್ಪುನ ಆ ಐಕ್ಯತೆನು ಆ ತುಡರ್ ಅರ್ಲು ನಲ್ಪ ನಮ್ಮ ಕೈ ಮಿತ್ ದೀದ್ ಪನ್ನಂಚಿತನ ಪಾತೆರ ಅವು ಮೂಲಿತನ ಮಾತೆರ್ಲಕ್ಕೆ ಏನ್ಲೆ ಕಾಂಡತೂಲ ಅವು ನಿಗಾಂಟ ಆಂಡತಿ ಖಂಡಿತ ಆಂಡ ಉಚ್ಚುನು ತೂದು ಪೋಡಿನೇ ಬಲ್ಲನು ತೂದುಲ ಪೋಡಿ ಎಂದು ಪನ್ಪಿನ ಪಾತೆರ ಉಂಡತೆ ಪೋಡಿ ಇಂದು ಪಂಡ ಅಂಚೆನೆ ಅಂಚ ಈರು ಪರಾಕ್ರಮಿ ಅಂದು ಇರಡ ರಟ್ಟೆಡು ಬಲ ಉಂಡು ಇರಡ ತಾಕತ್ತುಂಡು ಅತ್ತನ ಈರು ಮಲ್ತಿನ ಕಜ್ಜುನು ಯಾನ ತೆರಿಯೊಂದೆ ಆಂಡಲ ಎನ್ನ ಅನ್ನನ ರಟ್ಟೆದ ಬಲ ಈರು ತೂತು ಜರತೆ ಸುಗ್ರೀವ ನಮ್ಮ ರಡ್ಡು ಜನ ಇಷ್ಟೇರಿಂದ ಆಯ್ನ ಹಿಡಿದು ಬೊಕ್ಕ ವಾಕಾರಣಗಳ ನಮ್ಮ ಉಡಲದೊಳ ಒಂಜಿ ಕಲ್ಮ ಸಂದ ಪನ್ಪುನ ಒರಿ ಎರೆವಲ್ಲಿ ವಾ ಒಂಜಿ ಪಾತೆರ ಕತೆಗೆ ನಮ್ಮ ಒಂಜಾದ ಈ ಪೊರ್ತುಡು ನಮ್ಮ ಕಜ್ಜಗು ಮುಂದುವರಿಪುನಂಚಿತ್ತಿನ ಪೊರ್ತುಡು ನನ್ನ ದಾನೆ ಪನ್ಪ ಅಂದ ಪನ್ಪುನ ಆ ಅಂಗಡಿ ನಿನ್ನ ಮೋನೆ ತೋಂಡುಂದಾಂಡ ದನ್ನ ಒಂಜಿ ಪೋಡಿಗೆ ಎತ್ತೆ ನೆಗತ್ತು ತೋಜುಂಡು
ನನಲಾದನೆಲೆ ನಡ ಪನೋಡು ಕೇನೋಡೊಂದು ಪನ್ಪುನ ನಿನ್ನ ಉಡಲದ ಅಂಗ್ ಮೋನೆಡು ದೆರ್ತು ತೋಜುಂಡು ಸುಗ್ರೀವ ಒಂಜಿ ಸಂಕಲ್ಪ ಹಾ ಇರ್ನ ರಟ್ಟೆದ ಬಲ ಹಾ ಎಂಕ ತೆರಿಯೋಡು ಅಣ್ಣನ ರಟ್ಟೆದ ಬಲ ದಾದ ಅಂದು ಯಾನ ತೆರಿಯೊಂದೆ ಹಾ ಹಾ ಅಂಚಾದು ಒಂಜಿ ಪಾತೆರ ಬಂತು ಇಂಚ ಯಾನು ಹಾ ಈ ಮಾಯಾವಿನ ಹಾ ಕತೆ ಹಿಡ್ದ ಹತ್ರ ಹಾ ಮುಲ್ತುರ್ದು ಪೋಯಿ ಬೊಕ್ಕ ಹಾ ದುಂದು ಬಿ ಬಣ್ಪಿನ ಒಂಜಿ ರಕ್ಕಸಿ ಹಾ ಒಂಜಿ ಬೋರಿದ ಬೋರುಟ್ಟು ಬತ್ತಿ ಓಹೋ ಕಿಸ್ಕಿಂದೆ ಹಾ ಹಾ ಮಾಯಾವಿನ ಕಿರ್ನ ಪಗೆ ಸಂದಾಯರೆಂದು ಬೈದೀನಿ ಸರಿ ಭಾರೀ ಲಡಾಯಿ ಮಲ್ತೀರಿ ಅಣ್ಣೆಲ್ಲ ಈ ರಕ್ಕ ಸೇರ್ಲ ಕೆಲವು ದಿನ ಲಡಾಯಿ ಮಲ್ತದೆ ಎಡೆ ಕುಂಜಿ ದಿನ ಈ ಬೋರಿದ ಕೊಂಬುನು ಪತ್ತದು ಬೀಜ ಐನು ದಕ್ಕದು ರಟ್ಟ ಅದು ಬಿಡ್ತೆ ಹಾ ಹಾ ಆ ಪೊರ್ತುಡೆ ರಟದಿನ ಅಂಚಿನ ನೆತ್ತೇರು ನಮ್ಮ ಈ ಮತಂಗರಿಸಿನ ಈ ಆ ಕಥೆನಿ ಇಂಕವರ ಪಂಡ ಅಂದ ಹಾ ಅಂಚ ಇತ್ತೆ ಆ ಬೋರಿದ ಎಲುಮುಳ್ಳು ಪೂರ ಕರದು ಇನ್ನು ಹಾ. ಮಾಸ ಪೂರ ಕರದು ಹೋತು ಹಾ ಹಾ ಎಲುಮುಳ್ಳು ಮಾತ್ರ ಉಂಟು ರಕ್ಕಸನ ಓ ಈ ಆ ಬಿರಿಳಿ ತೋಜಾದು ಎಂಕ ತುಯ್ಯರೆ ಪನ್ಪು ನಾವು ಅವು ಎಲುತ್ತ ಗೂಡತ್ತ ಹಾ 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 ಆ ಎಲುಮುಳ್ಳು ಉಂಟು ಅವು ಹಾ ಅಂಡ ಎನ್ನ ಅನ್ನೆ ಹಾ. ದಿನೋಲ ಬತ್ತದು ಎತ್ತರಡು ಎತ್ತಿನ ಎನನು ತೂದು ಇಂದೇನೊಂದು ಮೊರಂಪುದ ಅಡೆ ಮುಟ್ಟದಿರ್ಪು ಓಹೋ ಆತೇ ದೆರ್ಪುನ ಹಾ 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 ಹಿಡಿದು ಮಿತ್ತ ಹೇಗ ದೆರ್ಪರೆ ಆ ಪೂಜಾದ ಅನ್ನ ಹಾ ಅಂಡ ಹಾ ಈರು ಒಂಜಿ ಏತು ದೆರ್ಪುವರು ಇರ್ನ ರಟ್ಟೆದ ಬಲದಾನೆ ಪಣ್ಪುಣ ಒಂಜಿ ಹಾ ಸಂಕಲ್ಪ ಎನ್ನ ಹಾ, ಮಾತ್ರ ಹಾ. ತಾವು ಇರ್ನ ರಟ್ಟೆದ ಬಲ ಕುಂದಾನೆ ಹಾ ನನಗೆ ಬೊಕ್ಕ ಪಗರಿದ ಬಲ ಒಂಜುಂಡತಿ ಹಾ ಹಾ ಅನ್ನೆ ಹಾ ಆಯಡೆತ್ತಿನ ಪಗರಿನು ಓಲಿ ದೂರ ತೋಜುಂಡತಿ ಏಳು ತಾರೀಲು ನಂದು ಆ ತಾರಿದ ಹಾ ಮಡಲನ್ನು ಕಟ್ತು ಬಿಡ್ವಿ ಒಂಜಿ ಪಗರಿ ಏಳೆತ್ತಲ್ಲ ಮಾತ ಮಡಲನು ಮಾತ್ರಿ ಅದಂದು ತಿರಿನ್ ರಟ್ಟ ವಿಜಯಪಗ ಕುಬೇನು ರಟ್ಟ ಅದು ಉಡುಪಿ ಹಾ ಹಾ ತಾರಿ ಮಾತ್ರ ಒರಿ ಉಂಟು ಹಾ ಮನದಾನಿ ಅವು ಅಂಚಿನೇ ತೆಗುಲು ಓಹೋ ಅಪಗ ಪಿರ ತೆಗುಲುಂಡವು ತಾರಿ ಅಂದು ಹಾ ಅಂಚ ಅಂಚ ಅವು ಆಯನ ಪಗರಿದ ಬಲ ಹಾ, ಹಾ, ಇದು ಹಾ. ರಟ್ಟೆದ ಬಲ ಹಾ ಇನ್ನೇನೊಂಜಿ ಈರು ಹಾ. ಮಲ್ತು ತೂಪಾಯಡ ಇರ್ನಲ್ಲೊಂಜಿ ತೆರಿ ಲೆಕ್ಕ ಪುಣ್ಯಂಕ ಬೆತ್ತದಾಗಲೇ ನೋಡ್ತೀರಿ ಸುಗ್ರೀವ ಓ ಈ ಪಂಡು ಜಂಡಲ ನಿನ್ನ ಮನಸ್ಸಿಡು ದಾನೆ ಉಂಡುಂದು ಪನ್ಪುನೇನು ಯಾನು ತೆರಿಯೆ ಹಾ ದಯಪಂಡ ವಾಲಿನ ಕೈಡಿದು ಪೆಟ್ಟು ತಿಂದು ಹಾ. ನಿನ್ನ ವಾಯಿನಂಚಿತ್ತನ ಪೋಡಿಂದು ಪನ್ಪುನ ವಾಡೆಮುಟ್ಟ ನಿಕ್ಕ ಗರ್ಬೋಡು ಕುಳ್ಳು ನೆಡ್ದಾದು ಹಾ. ಇನ್ನು ನಮ್ಮ ಒಟ್ಟ ಎಂದಾಂಡಲ ನಮ್ಮ ರಡ್ಡು ಜನ ಸೇರ್ದು ವಾಲಿನ ನಮ್ಮ ಎದುರುಪಾಡಿ ಎಂದಾಂಡ ನಮ್ಮ ತ್ರಾಣ ನಮ್ಮ ಬಲ ಆಯನಲ್ ಪೌಲಾಂಡ್ಲ ಮಣ್ಣಿಗೆ ಸೇರ್ಸಾವು ನಡೆ ಅವು ಕಮ್ಮಿ ಆವ ಅಂದ ಪನ್ಪುನ ಒಂಜಿ ಸೆಕ್ ಸಂಶಯ ನಿನ್ನಡವು ಸಂಕಲ್ಪ ಬೆಂಕು ವಾ ಕಾರಣಗಳ ನಮ್ಮ ಇಷ್ಟೇರಿಂದ ಆಯ್ನ ಹಿಡಿದು ಬೊಕ್ಕನ ಮಾಡ ಅಂಚಿನ ಸಂಕಲ್ಪ ಒಂದು ಪನ್ಪುನ ಉಪ್ಪೆರ್ನೆ ಬಲ್ಲಿ ಹಾ. ಯಾನ ವಾ ಪಾತೆರನು ನಿಕ್ಕ ಕೊರ್ತೇನಾ ಅಂಚಿನ ವಾಲಿನಿ ಯಾನ ಕೆರ್ಪೆಂದ ಬಂತೇನಾ ಆಯನ್ನ ರಟ್ಟೆದ ಬಲ ಅತ್ತನಾಂಡ ಎನ್ನ ಬಿಲ್ಲದ ಬಿರುಬಿಜ್ಜದ ಒಂಜಿ ಯೋಗ್ಯತೆ ದಾನೆಂದು ಪನ್ಪುನೇನೆ ಹಾ. ನಿಕ್ಕ ಮನದಟ್ಟೆ ಮಲ್ಪು ನಾವು ಎನ್ನ ಕರ್ತವ್ಯ ಹಾ. ಐಕಬಡದ ದಾದ ಮಲ್ಪೆ ಗೊತ್ತುಂಡ ಕೊಂಬು ಬಿರಲದ ಗುಡಿಡು ಆ ಕೊಂಬು ಬಿರಲದ ಗುಡಿಡು ಬದಿನಾಲ ಯೋಧನದ ಕೈ ಬೊಕ್ಕದಾಲಿನಲ್ಲಿ ಕಡುಬನಗಂಜ ಉಳ್ಳಾಯ ತೊಲ್ಮೆಂದು ಸುಗ್ರೀವ ಬಲ್ಲಗನೆ ವಾಲಿನಂಕದ ಕಲಕುಲೆ ಪುಂಡೆರಾಮೆ ಸುಗ್ರೀವ ದೇವರೇ ಬಾರಿ ಮಲ್ಲ ಅಂಕದ ಕಲಟು ತಂಕೊಡು ಕಾಂತನಂಚಿನ ಬಿರ್ಸೆ ಆ ವಾಲಿಂದ ಪನ್ಪುನವು ಆಯನವಾಯಿನ ಮನಸ್ಥಿತಿ ಆದುಪ್ಪು ಹಾ ಈ ಪರ್ತುಡ ಆಯನ ರಟ್ಟೆದ ಬಲದಾನೆಂದು ಪನ್ಪುನೇನು ತೋಜಾಯರಿಗೆ ಬೋಡಾದು ಈನಿಕ್ ಆ ಒಂಜಿ ರಕ್ಕಸನ ಹಾ. ಬೋರಿದ ಹೊರಟು ಬತ್ತನಂಚಿತ್ತನ ಎಲುತ ಅಟ್ಟಿನ ದೆರ್ತು ತೋಜಾಯಿನ ಎಡೆಗೆ ಆಯನ ಬಿರ್ಸದಿಗೆ ಎಂದು ಪನ್ಪುನೆಕ್ಕಿ ಈ ಒಂಜಿ ಮಾನದಂಡನು ಪತ್ಯ ಆಯಡ್ದಿ ಯಾನು ಬಿಗಿನ ಎಂದು ಪಂಡದು ನೀನಡ ಯಾನು ಪಂಡೆ ದಯ ಪಂಡ ಆಯನ ಯಾನು ಕೆರ್ಪೆ ಎಂದು ಪನ್ನುಡು ನಾಂಡ ಆಯಡ್ದಿ ಯಾನು ಹೆಚ್ಚಿಗೆ ಆವಡುತ್ತದೆ ಕಮ್ಮಿ ಆರವಲ್ಯತ್ತ ಅಂದ್
ಅಪಗಂಡ ಆಯದಿರ್ತೇನತೆ ಮೊರಂಪು ತಡೆ ಮುಟ್ಟನೆ ಯಾನದಿರ್ತೇಡ ಆಯ್ಡ್ದಿಯನ್ನ ಬಿಗಿನ ಏನೇನು ಚಾಪುನು ಅಂಚಾದ ಎನ್ನ ಬಿಗುತನ ಪನ್ಪು ನಾವು ದಾನೆ ಎನ್ನವಾಯಿನಂಚಿತ್ತನ ಈ ಜೀವಡಿತ್ತನ ಶಕ್ತಿಯಿಂದ ಪನ್ಪು ನಾವು ದಾನೆ ಇಂದೇನಿಕ್ಕ ತೋಜಾಯರಿಗೆ ಬೊಡಾದೆ ತೂಲ ಆ ಅಟ್ಟೆದ ಕೈತಡೆ ಬೈದೆ ಎನ್ನ ಕೊಂಬ ಬಿರಳಿನ ಆ ಅಟ್ಟೆದ ತಿರ್ತಗೆ ಉಲಾಯಿಗೆ ಸೇರು ಲೆಕ್ಕ ಮಲ್ತದೆ ದಕ್ಕದೆ ತೂಲ ಒಡೆ ಬೋತು ಲೆಕ್ಕ ಮಲ್ತದ ಭಂಡೇರಿ ಕೆಲವೇರಿ ಒಂಜಿ ಅಂದಾಜವು ಸಂಕಲೆ ಬತ್ತದಲ್ಲ ಹತ್ತು ಅಂದಾಜಿ ಒಂಜಿ ಅಂದಾಜಿ 14 ಯೋಜನ ರಟ್ಟಿಂಡು ದೂರ ಅಂತ ಎಂಚ ಇತ್ತನಿಕ್ಕೆನ್ನ ತ್ರಾಣದ ಬಗ್ಗೆ ದಾನೆಂಡ್ಲ ರಟ್ಟೆದ ಬಲ ಗೊತ್ತಾಣ ನಾನೊಂಜಿ ಒರಿದ್ದೀನಿ ಪಗರೀರ್ನೆಂಚ ಬಿರು ಬಿಜ್ಜದ ಒಂಜಿ ಬಲ್ಮೆ ದಾನೆ ಪಗಂಡ ಆಯೆ ಒಂಜೊಂಜಿ ಪಗರಿ ಬಿಡುದು ಬಿರುಕು ಒಂಜೊಂಜೆ ಪಗರಿನ ಗೋಡಿಯಾದು ಆಯ್ತಾ ಒಂಜೊಂಜಿ ಮಡಲ್ಲೇನು ತಾಳ್ತೊಂದಿತ್ತೇನು ಆತೆ ಟೈಮ್ ಅಂತೀನಿ ನೆಟ್ಲಾತೆ ಆಯ ಲೆಕ್ಕನೆ ಏನು ಮಂತಲ್ಲ ಆಯನ ಆತೆ ಅವೆ ಆಯ್ತು ಬಿಗಿನಾಯಿಂದ ಪನ್ಪುಣಿ ತೋಜಾಯರೇ ಬಡಾದು 7 ತಾರಿಲತ್ತ 7 ತಾರಿಲೆಡು ಸುರೂತ ತಾರಿದ ಕೈತಡೆ ಬೈದೆ ತುಲ ಭೂಮಿಗೆ ಕಾರಣ ಒತ್ತುದು ಬತ್ತದೆ ಆ 7 ತಾರಿಲು ಸರ್ತೊಗು ಸರ್ತ ಇಜ್ಜಾಂಡು ತೂಲ ಯಾನು ಒತ್ತುದ ಪುಣ್ಯ ವಡೆಗೆ ಸರ್ತೊಗು ಬತ್ತನು ಸರ್ತಾನ್ ಅವು ಸರ್ದಗು ಬತ್ತಣಿಂದ ಆಯ್ನಡೆಗೆ ಎನ್ನವಾಯಿನಂಚಿತ್ತನ ಮಾಮಲ್ಲವಾಯಿನ ಕೋದಂಡ ಅಂದ ಪನ್ಪುನಂಚಿತ್ತನ ಬಿರುನು ದಿರ್ತು ಬತ್ತದೆ ಪಗರಿದ ತೊಟ್ಟೆಗೆ ಕೈಪಾಡದೆ ಪಗರಿನಿ ದೆಯ್ದೆ ನಾ ಬಿರುಕು ಗೋಡಿಯಾದ ಬುಡ್ತೆ ತೋಲದಾನೆ ಆತನ ತೆರಿಯೇ ಇರ್ನ ಬಲ ಎಂಚಿನ ಅಂದು ತೆರಿಯೇ ಎನ್ನ ಮನಸ್ಸುಡಿತ್ತಿನ ಸಂಕಲ್ಪ ಪೂರ ದೂರ ಒಂಜೇ ಪಗರಿ 7 ತಾರಿದಲ ಕುಬೆ ರಟ್ಟನೆ ಮಾತ್ರ ಎತ್ತು ತಾರಿ ಹೆಜ್ಜವಳು ಆಯ್ತ ತಾರಿದ ಕಂಡೆನೇ ರಟ್ಟದ ಭೂಮಿಗೆ ಪೊರ್ಕಂಡೆ ಮಗರ್ದು ಅಡೆಗೆ ಬುಡ್ಜವು ಎನ್ನ ಪಗರಿ ಪಿರ ಪಾತಾಳಗು ಹೋದು ಅವಳಿತ್ತನ ಉಚ್ಚುದ ಹೊರಟಿತ್ತನ ಒಂಜಿ ರಕ್ಕಸನ ಕೊನತ್ತದು ಭೂಮಿದ ಮಿತ್ತ ಪಾಂಡ ತೋಲ ಓ ಅವು ರಕ್ಕಸೇನ ಆಯೆ ಒಂಜಿ ರಕ್ಕಸೆ ಆ ರೂಪೊಡು ಉಚ್ಚುದ ರೂಪೊಡಿತ್ತು ಹಿಡ್ದಾದ ಅವು ಪಿರ ಕೊಡಿತೊಂದಿತ್ತಂಡು ಎನ್ನ ಪಗರಿ ಮಾಮೇರಿ ಗಂಗೆ ಮೀದು ಈ ಪೊರ್ತು ಪಿರ ಬತ್ತದ ಎನ್ನವಾಯಿನ ಪಗರಿದ ತೊಟ್ಟೆನು ಸೇರ್ಂಡು ನಿನ್ನ ಸಂಶಯ ದೂರ ಆಂಡ ನನ್ನ ದುಂಬುದ ಕಜ್ಜೊಗು ಈ ದುಂಬಾವು ದುಂಬುದ ಕಜ್ಜ ಅಂಕ ಅಂಕನೆ ಅಂದೆ ವಾಲಿನ ಇತ್ತೆನೆ ಲೆಪ್ಪೊಡು ಪೊರ್ತು ಕಡೆ ಸೇರವೆಲ್ಲಿ ಲೆಪ್ಪುನೇನ ವಾಲಿನ ಲೆಪ್ಪೊಡು ಆಡೈ ಅಂಕ ಸಾಧ್ಯೋಡು ಅಂದೆ ಸರಿ ಲೆಪ್ಪು ಪುಂದಾಯ ಅಣ್ಣ ವಾಲಿ ಬಲ ತಾಕತ್ತಿತ್ತು ನಾ ಬಲ ತೂಕ ದಾದಾಶ್ಚರ್ಯ ಈ ತಂಕೋದ ವಾಲಿನ ಇನಿವರೆ ಮುಟ್ಟೋ ತಿಗಲೆಗೆ ತಿಗಲೆ ಕೊರ್ದು ಪೊಟ್ಟೆಗೆ ಪೊಟ್ಟೆ ಕೊರ್ದು ರಟ್ಟೆಗೆ ರಟ್ಟೆ ಕೊರ್ದು ತಾಂಟಿನಾಯಿ ದೇವೆರ್ಕಲೆ ಕಲಟ ಆವಡು ಜನಮಂದದ ನರಮಾನ್ಯನ ಕಲಟ ಆವಡು ಪಕ್ಕಿ ಮುರ್ಗೊಂಕುಲ್ನ ಕಲಟ ಆವಡು ಇನಿ ಮುಟ್ಟ ಪುಟದಿನಾಯ ಜೀನನ ಪುಟ್ಟರೆಜ್ ಅಡೆವರೆ ಮುಟ್ಟೋ ಅದೇ ಕೆಡಿತ್ತೊಂದು ಯಾನು ಎನ್ನಾತಿಗೆ ಕಿಷ್ಕಿಂದಡಿ ಇತ್ತುಂದಂಡ ಎನನ ಲಡೈಗೆ ಲೆಪ್ಪುನಾಯ ಯಾರು ಎನನಗೆ ಲಡೈ ಲೆಪ್ಪುನಂಚೆತ್ತನ ತಾಕತ್ತುದಾಯ ಪಣಪುನಾಯ ಅತ್ತು ದಾದನ ಒಜೆ ಅಂಗದೊಟ್ಟಿಗೆ ಇಂಚಿತ್ತಿನವು ಎಂಕ ಆವಡು ಪತೊಂದು ಬೋತಿನವೆನ ಪಿರದೆ ತೊನಡು ಪನ್ಪುನಂಚಿತ್ತಿನ ಪಟ್ಟು ಮರ್ಲದೊಟ್ಟಿಗೆ ಏಪಲ ಲೆಪ್ಪುನ ಇತ್ತಂದಂಡ ಎನ್ನ ಒಪ್ಪ ಪುಟ್ಟಿನಂಚಿತ್ತನ ಎನ್ನ ಮೆಕ್ಕೆ ಲೆಪ್ಪುನಗನೆ ಆಯನ ಸೊರಟು ಬತ್ತಿನಂಚೆತ್ತನ ಶಬ್ದ ಅಣ್ಣ ವಾಲಿ ಬಲ ಲಡೈಗು ಇಮೆ ಲಡೈಗೆ ಲೆಪ್ಪುನುಂದಂಡ ಅಣ್ಣ ಬಣಪುನಂಚೆತ್ತನ ಶಬ್ದದಾಯಿ ಅತ್ತುಂದಂಡ ಅಣ್ಣ ಅಂದ ಲೆಪ್ಪುಂಡ ಬಲ ಲಡೈಗೆ ಬಣಪುನಂಚ
ನಂಚಿತ್ತನ ಸಬುದ ದಾಯೆ ಅಪಂಡ ಇಮೆಗ್ ಓಲ ಬೆರಿಕಿರ್ಮುಣದ ಅನ್ನೋ ಯಾನು ಪಾಡ್ದಿನಂಚಿತ್ತನ ನೇರ್ದುಂಬುದ ಪೆಟ್ಟುಲೆಡು ಬಲ್ತಿನಂಚಿತ್ತನ ಜಾಗೆಡ್ ಪಂತಿ ಕೊಡ್ಡಿ ಅಂದು ಅಂಚ ಪೋತಿನಾಯೇ ಒರೊರ್ದೊರನೆ ಕೂಡ ಪಿರಬತಲೆಪ್ಪು ಎಂದಂಡ ಆನಿ ವೃಕ್ಷರಜರಸನ ಸಂತಾನಗು ಪುಟಿನಂಚಿತ್ತನ ರಡ್ಡು ಕುಡೆಕುಲು ಜಗತ್ತಿನ ನೆಗ್ಗಿ ಬಲೆಯಲ್ಲಿ ಎಂಚೆಪ್ಪೊಡು ಗೆಂಡ ವಾಲಿ ಸುಗ್ರೀವೆರ್ಲ ಕೈಪೊಡು ಪಂಪುನ ನಿಲೆಟ್ಟು ಯಾನು ತಿನ್ಪುನನು ದೆತ್ತದು ಎನ್ನ ಮಗ್ಗಿ ಬೆಗ್ಗಿಯಾಗ ತಿನ್ಪಾಯಿ ನಡೆಗ ಆಯೆ ಮಲ್ತಿನಂಚಿತ್ತನ ಘಾತಕ ಮಲ್ತಿನಂಚಿತ್ತನ ಪಾತಕ ನೆಕ್ಕು ಬೋಡಾದ ಆಯನ ತೊರ್ತುದು ಬೆರಿ ಬತ್ತದೆ ಕಿಷ್ಕಿಂದೆರ್ದು ತೊರ್ತಿನ ತೊರ್ಪಾಟಿಗೆಡು ಕಿಷ್ಕಿಂದದ ಗಡಿ ರಟದು ಬಲ್ತದೆ ಐದು ಬೊಕ್ಕ ಅಡಂಗದು ಕುಲ್ದೆ ಆಯನ ಅಮ್ಮೆರ್ನ ತೇರ್ದ ಪಿರವುಡು ಐದು ಬೊಕ್ಕ ಕುಲ್ಲಿನೋಲು ಐದು ಬೊಕ್ಕ ಕುಲ್ಲಿನೋಲುಂದು ಕೆಂಡ ಯಾನು ಮಲ್ತಿನಂಚಿತ್ತನ ಎಡ್ಡೆಪ್ಪೆ ಎಂಕ ಬಗೆ ನಂಚಿತ್ತಿನ ಪಾಪತ್ತು ಮತಂಗ ಮಹರ್ಷಿಲ್ನನ್ ನಡಕ್ ಆ ಋಷ್ಯಮೂಕ ಪರ್ವತಗು ಕೊಂಬುಡು ಬತ್ತಿನಂಚಿತ್ತಿನ ಮಾಯಾವಿನ ಪತ್ತದು ಗರ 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 ಅನ್ನು ತಿರ್ಗದ ನೆಲಕ್ಕೆ ಹಾಕಿನಂಚಿತ್ತನ ಪೆಟ್ಟಿಗೆ ರಟ್ಟಿನಂಚಿತ್ತನ ನೆತ್ತೆರಿಗೆ ಮತಂಗ ಮಹರ್ಷಿಲು ಶಾಪ ಕೊರಡುತ್ತಿನ ಲೋಕಗು ಉಪದ್ರ ಕೊರ್ಪನಂಚಿತ್ತಿನ ಆ ಮಾಯಾವಿಗೆ ಅಪಗಾರ ಶಾಪ ಕೊರ್ನಿ ಏರೆಗ ಏರಾಯಿನಾಯಿ ಈ ಋಷ್ಯಮೂಕ ಪರ್ವತಗ ತಪಸ್ಸಡಿತ್ತಿನಂಚಿತ್ತಿನ ಎಂಕ್ಲಗ ನೆತ್ತೆರ ರಟ್ಟದು ಉಪದ್ರ ಕೊರಿಯನ ಅಂಚಿತ್ತಿನಾಯ ಈ ನಡಕ ಬತ್ತಂಡ ಆಯನ ಮುಂಡ ಅತ್ತಂಡ ಆಯನ ತರೆ ಸಾವಿರ ತಿಗತೆ ಅದು ಬೋಡು ಆತು ಮಾತ್ರ ಆಯನ ಒಟ್ಟಿಗೆ ಆಯನ ಕುಲೊಂದೇರು ಬತ್ತಿರಲ್ಲ ಅಕ್ಕುಲ್ಲ ಅಕ್ಕಲ್ನ ಬಿದೆ ಮುತ್ತೋಡು ಪಣಪನಂಚಿತ್ತಿನ ಕೊರಿನಂಚಿತ್ತಿನ ಸಾಪ ಅಡಂಗದ ಕುಲ್ದೆ ಋಷ್ಯಮೂಕ ಪರ್ವತಡು ಪೊರ್ತು ಕಡೆಸವುನತ್ತು ಕಡೆಸಂದಂಡ ಆಯನ ಬೆರಿ ಕಿರ್ಮುನವು ಹೆಚ್ಚಾಪುಡು ರಡ್ಡು ಪತ್ತು ಮಂಗ ಪತ್ತು ಪತ್ತದು ಕಿಷ್ಕಿಂದೆರ್ದು ದುಮಕ್ಕಲಾಗಿ ಓಲುಕೆಂಡ ಅರಂತಡದ ಅರಮನೆದ ಕಟ್ಟಗಡೆದ ಗಡಿ ಪ್ರದೇಶಗ ಬೈದೆ ಬತ್ತದುಂತತ್ತ ಏರಿಯಾ ಈ ಏರಿಯಲೆತ್ತನಾಯೇ ಏರು ತೆರೆಯನೈ ನೆತ್ತಿಗೆ ಬಿದ್ದ ಕಪ್ಪದಾನ ತಂಕಯ ನೆತ್ತಿಗೆ ಬಿದ್ದ ಕಪ್ಪದ ದಾನ ತಂಕಯ ಓ ಬತ್ತಿನಾಯ ಹಾ ಹಾ ಯಾನೆ ಇತನೇಟ ಬಲ್ತಿನಾಯೇ ಇನಿಡೆಗ ಬತ್ತಿನಾಯೇ ಅಂದ್ ದಾಯಂದಿಗೆ ಎಂಡ ಏಪಲ ಬಲಿಪುನಿ ಬರ್ಪುನಿ ಬಲಿಪುನಿ ಬರ್ಪುನಿ ದಾಯಂದಿಗೆ ಎಂಡ ಒಂಜಿ ಸಂಗತಿ ಉಂಡಯ್ಯ ಓವ ಬೀಲನಂಕಲ ಉಂಡು ಕೆಲವು ಬೀಲೆತ್ತಿನ ಕೆಲವು ಉಲ್ಲ ದಾದಾನ್ಲ ಮುಖ್ಯರ ತಿಕ್ಕಂಡ ಆ ಮುಖ್ಯರ ತಿಕ್ಕಿನತ್ತ ಕೈ ತಳ್ಳವಿನ ಮುಟ್ಟೆರ್ಲ ಬುಡುಪು ಜರಂದಂಡ ನಾಲೈ ತೀರ್ಥಬಾಡೊಂದು ಕಣ್ಣು ಪಿಲಿಪಿಲಿ ಮಲ್ತೊಂದು ಓಂಗೊಂದು ಓಂಗೊಂದು ಬತ್ತದ ಮುಖ್ಯರೆ ಪಿದಡ್ನಗ ಬುಡಂದಿನಾಯ ಗರ್ರ ಅಂದು ಬನ್ನಗ ಪೋರ್ತದ ಬೀಲನ ಉಲಾಯ್ಬಾರ್ದು ಬಲಿಪುನ ಕೆಲವುಲ್ಲ ಅಂಚ ಏತೋ ಸರ್ತಿ ಬಲ್ತನಾಯ ಇನಿ ಬತ್ತಿನಾಯೇ ಏರಿ ಸೂರ್ಯನ ಮಗೆ ಲೋಕೋಗ ಬುಳ್ಪು ಕೊರ್ಪು ನಂಚಿತ್ತಿನ ಸೂರ್ಯ ಮಾತೆರೆಗಲ ಒಂಜಿ ಹೊರಟ ಅಮ್ಮ ಲೆಕ್ಕನೆ ದಾಯಕೆಂಡ ಬಾನೊಡು ಸೂರ್ಯ ಮೂಡಿ ಅನ್ನಂಡ ಕೆಸರಡಿತ್ತಿನಂಚಿತ್ತನ ತಾಮರೆಲ ಅರಳುಂಡು ಆಯನ ಬಲುಪುರ್ದಾವರನೆ ಲೋಕದ ಜಡಟಿತ್ತಿನ ಪೂರ ಅವು ಐಸಿರೋಗ ಬರ್ಪುಂಡು ಅಂಚಿತ್ತಿನಡೆ ಸೂರ್ಯಗ ಪುಟ್ಟಿನಾಯೇ ನೇರ್ ದುಂಬುಲ ರಡ್ಡಿ ಜನಕುಲು ಪುಟ್ಟಿನಕುಲು ತೋಜುರು ಸೂರ್ಯಗ ಪುಟ್ಟಿನ ಮಸ್ತ್ ಜನಲ್ಲೇರು ಬಿಡು ಐಟ್ ರಡ್ಡಿ ಜನ ತೋಜು ನಕುಲು ಒರಿ
ಸೈತಿನಕಲ್ನ ಲೆಕ್ಕ ಬರೆ ಪುನಾಯನ ಯಜಮಾನೆ ಅಯ ಯಮೆ ಬೊಕ್ಕೋರಿ ಶನಿ ಕಕ್ಕೆದ ಮಿತ್ತು ತಿರ್ಗುನಾಯಿ ಅಕ್ಲೆಗ ರಡ್ಡಕ್ಕಲ ಶನಿಕ್ ಚದಿಟ್ಟು ಬಿರ್ಸಿ ಯಮೆ ಎಂಚಿತ್ತಿನಾಯೆ ಬೊಡ್ಡ ಬರಡು ನ್ಯಾಯ ಮಲ್ತಿನಾಯನ ಅನ್ಯಾಯ ಮಲ್ತನಾಯನ ಪಣಪುನಂಚಿತ್ತನವೆನ ತುಳಿತದೆ ಐಕ್ ಸರಿಯಾಯಿ ನಂಚಿತ್ತಿನ ತೀರ್ಪು ಕೊರ್ದು ಧರ್ಮಾತ್ಮೆ ಧರ್ಮ ಪಣಪುನವೆನ ದಿರ್ತು ಪತ್ತನಾಯೇ ಪಣಪುನಂಚಿತ್ತನ ಪುದರ್ ಬಡೈನಾಯೆ ಆಂಡ ಈ ರಡ್ಡೆಕ್ಕಲ ಸಲ್ಲಂದಿನಾಯೆ ಆ ರಡ್ಡೆ ಜನಕ್ಕಲ ಅಕಲ್ನಕಲ ಬಿರ್ದುಡ ಅಕಲ್ನಕಲ ಗಟ್ಟಿತನ ಉಂಡಯ್ಯ ಅಂಚಿತ್ತಿನ ಸೂರ್ಯಗ್ ಪುಟ್ಟಿನಾಯಿ ಸೂರ್ಯ ಬಂಡದಾದ ಹರ್ಲು ನಂಚಿತ್ತಿನ ಗೆಂಡದ ಉಂಡೆ ಆ ಗೆಂಡದುಂಡೆಡ್ದಾದ ಬುಟ್ಟುನು ಆ ಮಜ್ಜಿ ಅಂಚಿತ್ತಿನ ಗೆಂಡದುಂಡೆಡು ಪುಟ್ಟಿನಂಚಿತ್ತಿನ ಮಜ್ಜಿ ಸೂರ್ಯನ ಮಗೆ ಬತ್ತತ್ತಯ ದಾಯ ಬತ್ತ ಬತ್ತಿನಿ ಮಾತ್ರತ್ತು ಈತು ನೇಟ ಯಾನು ಕೊರ್ನಂಚಿತ್ತನ ಪೆಟ್ಟುಲೇನು ಪೂರ ಮದತನ ದಾನೆ ಧೈರ್ಯೋಡು ಬತ್ತ ಒಂದು ಪ್ರಶ್ನೆ ಎಪ್ಪುನು ಈತಿನೇಟ ಬಲ್ತಿನಾಯೇ ಒಂಜಿಕಾರು ಮೂಲು ಒಂಜಿಕಾರಿ ಋಷ್ಯ ಮೂಕೊಡು ದಿಡ್ಡೊಂದು ಓಂಗೊಂತಿನಾಯ ಮೂಲು ಬತ್ತದ ಅನ್ನ ವಾಲಿ ಬಲಲಡೆಗೆ ಲೆಪ್ಪೊತ್ತ ಏರಾನ್ಲ ಬೆರ್ತಲ್ದ ನಿಕ್ ಬೆರಿತಾಂಗ ಕೊರ್ಪುನ ಅತ್ತಂಡ ಊತ ಕೊರ್ಪಿನ ಕುಲು ಏರಾನ್ಲ ಉಲ್ಲೇರ ಅತ್ತಂದಂಡ ಸೈಯೊಡೂಂದೆ ನಿಗಟ್ಟೆ ಮಲ್ತ ಬೈದಾನ ದಾಯ ಬತ್ತವನು ಎನ್ನ ಧೈರ್ಯ ನಿನಡನೆ ಉಂಡತ್ತ ಬತ್ತಿನಾಯಿ ಎಂದು ಅಂಡ ಅಂಡ ದುಂಬುಲ ಬೈದಿನೇ ಬತ್ತದ ಪೋತಿನೇ ಪಿರ ಬತ್ತ ಈತನೇಟ ಬಲ್ತಿನಾಯೇ ಇನಿ ಬತ್ತಿನಾಯೇ ಈ ಬಲಿಪುನೆಕ್ಕಲ ಪಿರ ಬರ್ಪುನೆಕ್ಕಲ ಸರಿಯಾಯಿನ ಸಾದಿ ತೋಜ ಇನ್ನು ಏರು ಗೊತ್ತುಂಡ ಏರು ನಿನ್ನ ಅಮ್ಮಿ ಎನ್ನಮ್ಮೆ ಅಂದು ಏರು ದೇವೇಂದ್ರಿ ನಂಗಿತ್ತೆ ಅಮ್ಮೆ ಅಂದಿಗೆ ಅಂಡ ಇರುವೆರಗಳ ರಡ್ಡಮ್ಮನ ಕುಲುಲ್ಲೇರು ಅಪ್ಪೆ ಒರ್ತಿ ಅರ್ಥ ಅನ್ನತ್ತ ಯಾನ ಐಕಿಗೆ ಏರಮ್ಮೆ ರಿಕ್ಷದ ಜರಸೇನ ರಿಕ್ಷರಜಸ್ ಅಮ್ಮೇಲ ಅಂದ ಅಪ್ಪೆಲ ಅಂದ ಅಂದು ಅಣ್ಣ ನಿನ್ನ ಲೋಕ ಪಣ್ಪುಂದಾಯಣೆ ಇಂದ್ರ ಮಾಗೆ ಅಂದ ಅಂದು ಆ ಮಿತ್ತ ಮಿರಿ ಲೋಕೊಡಿತ್ತಿನ ಇಂದ್ರೆ ರಕ್ಕಸೆರಡ ಲಡಾಯಿ ಮಲ್ತದು ಐ ಬಲಿಪುನತ್ತ ಬಲಿಪೊಡೆ ಬಲಿಪುನ ಪಿರ ಬರ್ಪಿಜನ ರಕ್ಕ ಸೆರಡ ಲಡಾಯಿ ಮಲ್ತದೆ ಆಯ ಬಲ್ತದಿನ ದಾಯಗಂದು ಕೆಂಡ ರಕ್ಕ ಸೆರೆಗ್ ಇತ್ತಿನಂಚೆತ್ತನ ವರಬಲ ಕೊಡ್ತೀನಿ ಏರಿ ಆ ಮೂಜಿ ಜನ ಉಳ್ಳಿರ್ತ ದೇವೆರ್ಕುಲೆ ಕೊಡ್ತಾನೆ ಅಂದಪ್ಪ ಅಪಗ ದೇವೆರ್ಕುಲೆಗೂ ಕೊಡ್ತೀನಂಚೆತ್ತನ ವರಬಲುಟ್ಟು ಅಕುಲು ಪೆರ್ಚಿದ ಬನ್ನಗ ಇಬೆ ಬಲಿಪಂದ ಪೆರ ಪೂಜಿ ದೇವೆರ್ಕುಲು ಬರತಿನಂಚೆತ್ತನ ಬರವು ಆಯೆ ಪೋರ್ತುದು ಬಲಿಪೊಡೆ ಅಪ್ಪನ ಬೊಕ್ಕ ಗೆಂದಿದೆತ್ತಾಯಿ ಅಂದಪ್ಪ ಅಣ್ಣ ಬಲ್ತಿನ ಪಿರ ಬರೋಲಿ ಬಂದ್ಬಿಡಿ ನಿಂಗೆ ತೂಪಾದು ಕೊಡ್ತೆ ಅತ್ತ ಅಂದ್ ಬನ್ನಿ ನಾನು ತೂಪಾದು ಕೊಡ್ತೆ ಅಂಚ ಇತ್ತೆ ಬೈದಿನಿ ನಾನು ಬತ್ತಿನ ಏ ಬಂದ್ಬಿಡಕ್ಕೆ ನೀ ಕಾವು ಉತ್ತರ ಬೊಕ್ಕ ದಾನೆ ಧೈರ್ಯ ಅಂದಕೇಂಡ ಧೈರ್ಯ ಎನ್ನ ಧೈರ್ಯ ನಿನ್ನಡನೆ ಉಂಡು ನಿನ್ನ ಧೈರ್ಯ ಎನಡೊಂಡ ಎಂಚ ಕಾರಣದಾನ ಬಂಡ ಈ ಬುಡೇದಿ ಪಂಪುನ ಒಂಜಿ ಶಬ್ದಗೂ ತಿರಿನಗಳು ರಡ್ಡ ಅರ್ಥ ಕೊಡ್ತೀರಿ ರಡ್ಡ ಅರ್ಥ ಅಂದ ಎಂಚಿನ ಒಂಜಿ ದಾರದ ಬೊಡಿದಿ ಬೊಕ್ಕೊಂಜಿ ಕೈ ದಾರದ ಬೊಡಿದಿ ಎನ್ನ ದಾರದ ಬೊಡಿದಿ ರೂಮೆ ನಿನ್ನ ಕೈ ತಲುಲ್ಲ ನಿನ್ನ ದಾರ್ಯದ ಬೊಡಿದಿ ಎನ್ನ ಕೈ ತಲುಲ್ಲ ದಾನೆ ಅವಡೈಕ್
ಅತ ಧೈರ್ಯವು ಹಾ ಇತ ಯಾನು ಪೊರ್ಂಬುಣದಾಯಿ ಹಾ ಎನ್ನ ಪೊರ್ಮಾಟಿಗದಾಯಿ ಹಾ ಎನ್ನ ಬೊಡೆದಿಗಾತ್ರ ನಿನ್ನ ಬೊಡೆದಿನ ನಿಕ್ಕ ಬುಡು ಕೊರಡು ಹಾ ದಾಯ ಬಂಡ ದಾಯಿಗೆ ದಾರೆ ಮೈತು ಕೊಡ್ತೀನಿ ಏರು ಏರು ಈ ಅತ್ತ ಯಾನೇ ಕೊಡ್ತೀನಿ ಅತ್ತ ಹಾ ಇತ್ತೆ ದೀ ಒಂದಾಯಿ ನಿನ್ನ ಕೈತಲ್ಲಿ ಈ ಪಂಡ ಹಾ ರಡ್ಡು ನಮೂನೆದ ಮದಿಮೆಂಡು ಒಂದು ಅಂದೆ ಒಂಜಿ ದಾರದ ಕೊಂಚ ಕೈ ದಾರದ ಬೊಡೆದಿ ಬೊಕ್ಕೊಂಜಿ ಕರ ಪತ್ತವನು ಕೈ ಪತ್ತವನು ಕರ ಪತ್ತವನು ಬೇತೆ ಕರಬತ್ತವನು ಪೊಣ್ಣು ಬೋದು ಪೊಂಜವಾನಗ ಪತ್ತವನು ಅಂಚೆತ್ತನ ಕ್ರಮ ಕರ ಬತ್ತವನು ಅವು ಕೈ ದಾರದ ಬೊಡೆದಿ ಮಮ್ಮಿ ಬೊಕ್ಕೊಂಜಿ ಕೈ ಪತ್ತವನು ಒಂದು ನಿಕ್ಕ ದಾರೆ ಮಲ್ತು ಕೊಡ್ತೀನಿ ಅಂದು ಇತ್ತೆ ಕೈ ಪತ್ತದಿನಿ ಯಾನು ಐಕ್ ಬೋಡ ಆ ಕೈನು ಬುಡೋಡು ಒಂದು ಕೇನು ನಾನು ಇತ್ತೆ ಕೈ ಪತ್ತಿನ ಪೊಣ್ಣನ ಬುಡೋಡು ಬಂದ್ಬಿನತ್ತ ಯಾನು ಬುಡಯೇ ದಾದ ಬಂಡ ದಾರ್ಯದ ಬೊಡೆದಿ ಎನ್ನ ನಿನ್ನ ಎನ್ನ ಕೈತಲುಲ್ಲಲು ಅಲೇನು ಬುಡುಕೊರ್ಲ ಐಕೆ ಯಾನ ಬಂಡಿನ ಉತ್ತರ ಯಾನ ಕೈ ಪತ್ತದ ದಾಯಗ ಗೊತ್ತುಂಡ ನಿಕ್ಕಿತ್ತೆ ದಾರ್ಯದ ಬೊಡೆದಿನ ನಿನ್ನ ಪಲಯ ಒಯ್ತೊಂದು ಬೋದು ಕುಲ್ಲಂಡ ನಿಕ್ಕ ಬೇನೆಡ ಬತ್ತಿನ ತೈ ಅಂದು ಅತ ಅವ್ಯತ್ತ ನಿಕ್ಕ ಧೈರ್ಯ ಎನ್ನ ಪೊರ್ಂಬಾಟಿಗೆನೇ ಎನ್ನ ಬೊಡೆದಿನಲ್ಲಿ ಎತ್ತೊಂದು ನಡೆ ಮುಟ್ಟ ಮಾತ್ರ ನಿನ್ನ ಪೊರ್ಂಬಾಟಿಗೆಡು ನಿನ್ನ ಬೊಡೆದಿನಲ್ಲಿ ಎತ್ತೊಂದು ಬೋವಡೊಂದು ಪಿದಡಿಯ ಪೊಕ್ಕಡೆ ಕುಲ್ಲಾದಿನ ಅತ್ತಿಯ ಆನಿ ಈ ಮಲ್ತಿನಂಚೆತ್ತಿನ ಕೃತ್ರಿಮಗು ಯಾನು ಕೊರ್ಪಿನಂಚೆತ್ತಿನ ಉತ್ತರ ಒಂದು ಗೊಂತುಂಡಯ ನಿಕ್ಕ ದಾದವು ಯಾನು ನಿಕ್ಕ ಮದಿಮೆ ಮಲ್ತಿನಂಚೆತ್ತಿನ ಪೊಣ್ಣು ರುಮೆ ಅಲ್ಲಿನ ಯಾನು ಗೆಂದದ ಕಂತಿನಾಯಿ ಆದುಪ್ಪ ಯಾನು ಗೆಂದದ ಕಂತದಾನಗ ಅಲ್ಲ ಅಮ್ಮೆ ಬಂಡೆ ಲೋಕಬಾರಿ ಕರ್ತವನ ನಡುಟು ಬಿರ್ದ ಬಿರ್ಸಾದಿಗೆಡು ಪೊಟ್ಟೆದ ಬಲಟು ರಟ್ಟೆದ ತ್ರಾಣೋಡು ನಿಕ್ಕು ಲೋಕೋಡು ಇನೈಜ್ಜಿ ಈ ಮದಿಮೆ ಆವಡೊಂದು ಬನ್ನಗ ಸಾಧ್ಯನೇ ಇಜ್ಜಿ ಎಂಕ ಒಂಜಿ ಸರ್ರೊಡು ರಡ್ಡೆ ದಂಗಿತ್ತಿನಲ್ಕ ಒಂಜಿ ಮೋನೆಡು ರಡ್ಡಿ ಕಣ್ಣಿತ್ತಿನಲ್ಕ ಜಗತ್ತಿಡ ಮೆಗ್ಗಿ ಬಲ ಎಲ್ಲ ಎಂಚೆಪ್ಪುಡು ಕೆಂಡ ಯಾಲ್ಲ ಎನ್ನ ಸುಗ್ರೀವಲಕೆನ್ನ ಮೆಗ್ಗೆ ಎನ್ನ ಮೋಕೆದ ಮೆಗ್ಗೆ ಅಂಚಿತ್ತಿನ ಮೆಗ್ಗ್ಯಾಗ ಮೊಲೆನ ದಾರೆ ಮೈತು ಕೊರಡು ಎಂಚ ಯಾನು ತಿನೊಡಾಯಿನಂಚಿತ್ತಿನ ತೆನಸನು ನಿಕ್ಕು ಕೊನದು ಆ ತಿನುಮಗ ಅಂದು ಕೊರ್ನಿ ಈದಾಲ ಬೆಂದದ ಗಂತಿನತ್ತು ಕೊಟ್ಟುಡು ಗರ್ತದ ಬಟ್ಟಿಡು ತುಂಬುದು ಬತ್ತೊಂದಿನವತ್ತು ಯಾನು ಕನತ್ತದ ಆ ಮೋಕೆಡು ಮೆಗ್ಗೆ ಪಂಪಿನ ಮಮಕಾರುಡು ನಿಕ್ಕಾನಿ ಕಟ್ಟಿಯೇ ಕಾಲಿ ಪೊಣ್ಣು ಮಾತ್ರ ಅತ್ತಯ್ಯ ಎಂಚಿನ ತೆನಸ ತಿಕ್ಕನ್ಲ ಸುರೂ ಕನತ್ತದ ಅವಿನ ಪೊಲ್ತುದು ನಿನ್ನ ಬಾಯಿಗೆ ದಿವಂದಿತ್ತೆ ಹಾ ಅಪ್ಪೆದ ಅಂತಿನಂಚಿತ್ತಿನ ಬಾಲೆ ಅಪ್ಪೆಲ ಅಮ್ಮೆಲ ರಡ್ಡಾದು ಎನ್ನ ಮೆಗ್ಗ್ಯನ ಕಾಪೊಡು ಬಣ್ಣದ ಕಾತೊಂದು ಬತ್ತಿನಂಚೆತ್ತಿನ ವಾಲಿ ವಾ ಮರ್ಗಿಳ್ಳ ಪೊಣ್ಣ ಸೂಕಾಗ ಮಗ್ರಂದೆ ಆ ಪೊಣ್ಣನ ಕನತ ನಿಕ್ಕು ಕೊರಿಯೆ ನಿನ್ನ ಕೈಟ್ ಅಲ್ಲ ಕಂಟೆಲ್ಗ ಕರಿಮನಿ ಕಟ್ಟಾಯೆ ಆತ ಮಾತ್ರ ತಂದೆ ಎನ್ನ ಒತ್ತುಡೆನ್ನ ಮಗ ಲೆಕ್ಕ ತಾಂಕೆ ಅಂದಯ್ಯ ಅಂದಯ್ಯ ಆನಿ ಒರಿ ರಕ್ಕಸೆ ಬತ್ತೇನಾ ಅಂದೆ ದುಂದು ಬಿಬಣ್ ಪುನಾಯೆ ಅಂದೆ ಅರ್ಥಾಂಡ ಆಯನ ಪೀಂಟ ಪೀಂಟದ ಬೀಜ ದಕ್ಕಿಯನ ನೆತ್ತೇರು ಬರೋ ಅಟ್ಟುಂಡ ಅಂದೆ ಅಪಗ ಎದುರು ಪೋನ ನಿಕ್ಲೇನು ಪೂರ ಪಿರ ಉಂತಾಯನ ಏರ್ಲ ಪೋಯರ ಬಲ್ಲಿ ಎನ್ನ ಮೆಗ್ಗ್ಯನ ಶರೀರೊಡು ಮೆಗ್ಗ್ಯನ ಸರ್ರದ ಒಂಜಿ ರೋಮ ಬಂದರೆ ಬಲ್ಲಿ ಎನ್ನ ನೆತ್ತೇರು ಬೂರ್ನಲ್ಪೆನ್ನ ಮೆಗ್ಗ್ಯನ ಬೆಗರು ಬುರಿಯರ ಬಲ್ಲಿ ಅಡೆ ಮುರ ಮುಟ್ಟ ನಿಕ್ಲಿನ ಮೋಕೆಡು ತುಯಿನಾಯಿ ಐದೊಕ್ಕೊರಿ ಬತ್ತೆ ನಾಯನ ನಾಡೊಂದು ಮಾಯಾವಿ ಪಂಪುನಾಯೆ ಮಾತೆರ್ಲ ಉಡ್ಡೊಂದು ಮಾತೆರ್ಲ ಪೊರ್ಮೊಂದು ಬನ್ನಗ
ತಿಗೆಲ ಕೊರ್ದು ಇಲ್ಲ ಬತ್ತ ಬಲ್ತದು ಎನ್ನ ಪೆಟ್ಟುನು ತಡೆಯರೆ ತೀರಂದೆ ಆಯ ಪೊಗ್ಗಿನ ಓಡಗು ಅಲ್ಲ ಮಾಟೆಗೆ ಬೊಗ್ಗಿ ಪಾಂಜರದ ಉಳೈ ಮಾಟೆದುಲೈ ಬೊಗ್ಗಿ ರಡ್ಡು ಕಾರಣ ಅಂದು ಬಣ್ಪೇರು ಅಕ್ಕಲೆಗೆ ಒಂಜಿ ಮಾಟೆದುಲೈ ರಕ್ಕ ಸೆರೆಗೆ ಬಲಗೆ ಎಂಚ ನೀರಿಡು ಏಮೆಗೆ ಬಲನ ಮುದಲೆಗೆ ಬಲನ ಮಿತ್ತುಡ ಆನೆಗೆ ಬಲನ ಅಂಚನೆ ಮಾಟೆದುಲೈ ರಕ್ಕ ಸೆರೆಗೆ ಬಲ ಬಣ್ಪಿನ ಚಿತ್ತನ ಪಾತೆರ ಕೇಂಡುದ ಆ ಬಲೊಕ್ಕು ಬೋಡಾದ ಆಯೆ ಆ ಬಿಲತ್ತ ಉಳೈ ಪಂಡ ಮಾಟೆದುಲೈ ಪೊಗ್ಗಿ ಪೊಗ್ಗುನ ದಾದ ಬಂಡೆ ಅವಳು ಏನು ಬಾಪೆ ಅನ್ನಿ ಅಣ್ಣ ಏನು ಬಾಪೆ ಅಂದೆ ಆ ಒಂದು ಮಗ ಪೋಯರ ಬಲ್ಲಿ ಅಂಚಿತ್ತಿನ ಪೊರ್ಂಬುದು ಆಯನ ಜೆಪುಡಾದು ಯಾನು ಬತ್ತದು ನಿಕ್ಲೆಗೆ ಆದಿರ್ಪೆ ಪಂಡದು ಪಂಡೆ ಹಠ ಬತ್ತಿಯನೈ ಚತಿಗಟ್ಟಿಯನ ಎನ್ನ ಕಜ್ಜತ್ತವು ಅಣ್ಣ ಯಾನು ಬರ್ಪೆ ಅಪ್ಪಗ ನೀನು ಬಂಡೆ ಎನ್ನ ಮೆಗ್ಗೆಗು ತೊಂದರೆ ಇರಬಲ್ಲಿ ಇದ ಪತ್ತು ಕಾರ್ಯನ್ನ ಪತ್ತು ಕಾರು ಪತ್ತದು ಪುಡ್ಡಡ್ಡಿ ಪೆರಮಾನ ಮಲ್ಪ ಅಣ್ಣ ಯಾನು ಉಲಾಯಿ ಬರಯೇ ಅಂಚ ನೀನು ಪೆರಮಾನ ಮಲ್ಪಾದ ಉಲಾಯಿ ಬರ್ರೆ ಬಲ್ಲಿ ಬಂದು ಉಲಾಯಿ ಬೋಯನ ಪೋವಡ್ಡ ಅಕೇರಿ ಗೊಂಜಿ ಪಾತೆರ ಬಂಡೆನ ನಿನ್ನಡ ಯಾನು ಬತ್ತಿನೇಟ ಕಾತೊಂದಿಪ್ಪುಲ ವೆಗ್ಯ ಉಲಾಯಿ ಪೋಯನ ಕಾತನಯಿ ಅಂದೆ ಎಂಚಿನ ಕಾತ ಏತು ದಿನ ಕಾತದೆ ಎಂಕೆ ಲೆಕ್ಕಂಜಿ ಓ ಕಾತ ಅಂದು ಕಾತ ಕಾತಿನ ಈ ಪಾದೆ ಕಲ್ಲನು ಐಕ ತಲ್ಲದಿ ತಿನ ಮಾಟೆಗೆ ಐಕುತ್ತಾರಣ ಇತ ಆಮಲ್ಲ ಪಾದೆ ಕಲ್ಲನು ಐಕ ಮುಚ್ಚಿದಿನಕ್ಕೆ ಮಾಟೆ ಕಲ್ಲನು ಮುಚ್ಚಿದೀಯ ಅಂದ ಎಂಕ ಆಯನ ಕೆರಿಯರೆ ಬಂಗಾತ ಜಿಯ ಅಂದಾವು ಈ ಮಾಟೆದೊಲೆ ಬೊಗ್ಗಿಬೇಕು ಎಂಕ ತಾನೆ ಗೊತ್ತು ಮಾಟೆನ ಪೊಗ್ಗುದಾಯಿ ಬೊಕ್ಕೋ ಆಯನ ಕೆರಿಯರ್ ಎಂಕ ಬಂಗಾತಜಿ ಮಾಯಾವಿನ ಪತಿ ಪೆಟ್ಟಿಗೆ ಆಯನ ಹಾಕದ ಕೆರಿ ಆಯನ ಬಲಿಪಾಟಿಗೆ ತಿಕ್ಕದಿನ ಕಡೆಸಿದ್ದೀನಿ ಕಡೆಸಿನ ಒಡೆ ಗೊತ್ತುಂಡ ಕಡೆಸಿನ ಈ ಅವೇನು ಪತ್ತು ತಲ್ಲದಿ ತತ್ತ ಅವೇನು ರಟ್ಟ ಇರ್ನೆ ಕಡಸಿದ್ದೀನಿ ದಾಯಕೆಂಡ ಅಡ್ಡೆ ಮುಟ್ಟ ಆಮತ್ತದಿತ್ತ ದಾಯಗ ನಿನ್ನ ಈ ಮರ್ಲು ಸೂಕೆಗೆ ಅತ್ತನ್ನ ನಿಕ್ಕೊರ ಐತವಲ ಬುಲ್ತಾನ ಓ ಐತವಲ ಮಾಟದೊಲ ಬುಲ್ತತ್ತ ಏರು ಈ ಯಾನು ಬುಲ್ತುಜಿ ಬುಲ್ತದಿ ಅಣ್ಣನು ಲೆತ್ತದಿನ ಕೇಂದ್ರ ನಿಕ್ಕು ಬುಲ್ತಿನ ಕೇಂದ್ರ ಆಯನ ಪುದರ್ದಾದವು ఆయన పుదర్ దాదా మాయావి అర్థమల్తోనుడు ఆయన పుదర్ మాయావి అయి దాదందు బుల్తే ಎನ್ನ ಪುದರ್ ಬಂದು ಎತ್ತೀನಿ ಎಂಚಿನಂದು ಎತ್ತಿ ಸುಗ್ರೀವ ಸೈತೆ ಅಂದು ಬಂಡೆನ ಸುಗ್ರೀವ ಅಂದು ಸೈತೆ ಅಂದು ಬಂಡಿ ಬೆಟ್ಟಿಗೆ ಈ ಬತ್ತದು ಪಿರ ತಿರ್ಗದು ಬತ್ತದು ಮಾಟೆನ ದೀಲ ಪಿರ ತಿರ್ಗದು ಬತ್ತ ಒಂಜಿ 10-16 ಜನ ಲೆತ್ತೊಂದು ಬತ್ತದು ಇಜ್ಜನೆ ತಾಕತ್ತದಾಯೆ ಬಾನ ಮುಟ್ಟ ಬುಳೆವುನಾಯೆ ಪಿರ ಹುಡ್ದಂತ ಗಾಲಿ ಬಾಂಡಾಯಗ ಏರೆಗು ನಮ್ಮ ನನಿಕಾಗ ಹನುಮಂತಾಗ ಗಾಲಿ ಬಣ್ಣ ಬಾನ ಮುಟ್ಟ ಬುಳೆಪನ ಇಜ್ಜನೆ ಐಕ್ಲೆ 60 ಅಂದು ಲೆತ್ತೊಂಬರುಡಿತ್ತುಂಡು 60 ಲೆತ್ತೊಂದು ಬತ್ತದು ನಮಕ್ ಮಾಟೆದಡೆ ಬತ್ತದು ಅಡೆ ಪೊಗ್ಗುದೊಡಿತ್ತು ನಿಗಳು 10-16 ಜನ ಇತ್ತ ಐಕುಂಜನ ಸಮಾಧಾನ ಬನೋಡ ದಾದಾ ಮಾಟೆದೊಲ ಹಿಡ್ದು ಸೊರಕೆಂದಿನಿ ನಿನ್ನ ಜನನು ಲೆತ್ತದು ಸಹಿತ ಅಂದು ಬಂದ್ಬಿಡ ಆ ಪೊರ್ತುಕು ದಾನೆ ಹತ್ತುಂಡು ಒಂಜಿ ಬೊಲ್ದು ನೂರೇ ಆ ಮಾಟೆದೊಲ ಹಿಡಿದು ಪಿದ ಬತ್ತ ಅಂಡ ಇಂದೇನು ತೂದು ಯಾರನ್ನ ನಿನ್ನೆ ಈ ಸಹಿತಾನೇ ಬಂಡದು ಪಂಡ ನಿನ್ನಾಡ್ದುಲ ಬಿಗಿತಾಯೇ ಆರಕ್ಕಸಿ ನಿನ್ನಾಡು ಕೆರ್ದು ಬಿಡಿಯೇ ಇಜ್ಜಿಂದ ಈ ಲೆಪ್ಪುನ ಪೊರ್ತೆ ಹತ್ತು ಇತ್ತಯ್ಯ ನನ್ನ ಕೆರ್ದು ಬುಡಿಯೇ ನಿಗಂಟೆ ಮಲ್ತಿರ್ಲ ಅರ್ಥ ಅಂಡ ಯಾನು ಮೆಗ್ಯ ಸುಗ್ರೀವ ಸೈತ್ಯ ಅಂದು ಸೊರ ಬತ್ತಡು ಮಾಯಾವಿನ ಸೊರತ್ತಿಯನ್ನ ಅಣ್ಣನ ಸೊರೊಂದೇ ಎನ್ನಿಯ ಬಿಡು ಅಪಗಂದಂಡ ನಾನಾಯ ಪಿರ ಬತ್ತದು ತೊಂದರೆ ಕೊರ್ಪೆಂದಂಡ ಪೊಗ್ಗುದಾಯನ ಕೆರೊಡ್ಚಾಯಿ ನಿನ್ನ ತಂಕ ಎಂಚಿನಾವು ಎಣ್ಣೆ ಎಂಚಿನ ಎಂಕ ಗೊತ್ತಿದ್ದ ನಿನನೇ ಕೇರ್ನಾಯೇ ಪಿರ ಎನನು ಬಿಡುವೇನ ಆ ಪಂಡ ಎನನು ಕೆರ್ನಾಯೇನನ ಇಡೀ ಕಿಷ್ಕಿಂದದ ಏರೆಲ್ಲ ಬುಡಯೇ ಅಂಚಿತ್ತನೆ ಬತ್ತಂಡು ಉಪದ್ರಾಪಣದು ಕಲ್ಲು ದಕ್ಕದಿಯನ ಆತಿ ಹತ್ತು ಬೊಕ ಒಂಜಿನ ಈ ಪಂಡಿ ಲೆಕ್ಕ ಅಯ್ಯ ಪಿರ ಬತ್ತೇಡ ಎಂಕಲ್ನ ಊರಿಗೆ ಏತು ಜನ ಉಳ್ಳ ಎಂಕಲ್ ಕೋಟಿ ಕಟ್ಟಲ್ಲಿ ಮಂಗನ ಕುಳಿಜನ ಮುಕ್ಲೇನು ಮಾತಾಯೇ ಕೆರ್ದು ಕೊಡ್ಪೆ ಅಂಚದು ಒಂಜಿ ಆಯ ಬರಂದಿ ಲೆಕ್ಕಲಾಂಡು ನಾನೊಂಜಿ ವಿಚಾರ ದಾನೆನ್ ಪಂಡ ದಾನೆ ಈ ಮಲೆಟ್ ಕೆಲವು ಋಷಿಕಲ್ ನಕಲು ತಪಾಸು ಮಲ್ಪುವೇರು ಈ ಋಷಿಕಲ್ ನಕಲು ಬರ್ಸ ಬರ್ಪಿನ ಪೊರ್ತುಡು ಇಂಚಿನ ಮಾಟದ ಆಸರೆ ಅಂಚಾದು ಋಷಿಕಲ್ ನಕಲು ಈ ಮಾಟೆಗೆ ಮಿನಿ ಪೊಗ್ಗಿ ಎರಡ
ಹಾ. ರಕ್ಕಸೆ ಜನ ಅವಳು ಆಹಾ ಅಪಗ ರಕ್ಕಸೆ ಕೆರ್ಪು ಜನ ಹಾ. ಅದು ವಾರು ಸಿಕ್ಕಲ್ ನಕುಲ್ಲ ಈ ಮಾಟದಲ್ಲ ಪೋಯಾರೆ ಬಲ್ಲಿ ಬಾರಿ ಸೋಕುದ ನಿನ್ನ ಕತೆವಿನಿ ಬಾರಿ ಪೊರ್ಲುಡು ಕಟ್ಟು ಬಾ ಕತೆ ಅತ್ತು ಬೊಕ ಇಂದು ನಡತಿನ ಈ ಕಥೆನೇ ಇತ್ತೆ ಈ ಋಷಿಕುಲ್ ನಕುಲು ಬರ್ಸ ಬಂದಾಗ ಮಾಟೆ ದುಳೈಬಹುದು ತಪಸ್ಸು ಮಲ್ಪನಾಗಿ ರಕ್ಕಸೆ ಬತ್ತದ ಮುಕ್ಕುವೆ ಬಣ್ಣದ ಪೋಡ್ದು ಕಲ್ಲು ದಕ್ಕದಿಯ ಇಪ್ಪಡು ಐತುಳ ಯಾನು ಪೋತೆ ಯಾನು ಸೈದೆಂದು ಗೊತ್ತುಂಡತ್ತಯ್ಯ ಅಂದೆ ಯಾನು ಸೈತೆ ಅಂದೆ ಬತ್ತು ಹಾ. ಒಂಜಿ ವ್ಯಕ್ತಿ ಸೈತೆ ಹಾ. ಆಯನ ಪುನನೇ ತಿಕ್ಕಿಜಿಂದಂಡ ಕಾಪೊಡ್ಚಯ ಪುನಃ ಯಾಪ ದಿಕ್ಕುನೊಂದು ಏರ ಕಾಪುನಿ ಐಕೊಂಜಿ ಲೆಕ್ಕಾಚಾರ ಉಂಡ 16 ವರ್ಷವರೆ ಮುಟ್ಟ ಕಾಪೊಡಿ ನಿಕ್ಕ ಸಾವುಲಾನಲ್ತದೆ ಬನ್ನೆಕ್ ಐಡ್ದುಂಬೆ ಅಕುಲ್ ಬನ್ನೆಕ್ ಪುರ್ಸೊತ್ತುದ ಅಂತೆ ಎಂಕ್ ಸಾವು ಪಾಲು ಕರ್ತದು ಬತ್ತದ ಜಿಡ್ಡೆಡು ಕುಲ್ದಿನಿ ಮಾತ್ರತ್ ಎನ್ನ ಬೊಡೆದಿಲ್ಲ ಬಲತ್ತಡು ಕುಲ್ಲದತ್ತ ಬುಡ್ಪೆಂದೆನ್ನಿದಾನ ನಿನ್ನನ್ನು ಬುಡ್ಪೆಂದೆನ್ನಿದಾನ ಈ ಇಂದು ದುಂಬದ ಲೆಕ್ಕ ಅತ್ತಣ್ಣ ಓ ಕೊಂಗಿ ಬರ್ದೆ ಗೊಂಬು ಆ ಆ ಕೊಂಗಿ ಬರ್ದೆ ಗೊಂಬುದ ಜಲದರಡಹಿದ ತಾಂಗೋದೋಸೆ ಗುದಲ ಗುಡ್ದಿ ಕೊರುಲ ಸಾಮನು ಬೈದಿನ ಎಂದು ದುಂಬೆ ಬಂಡ ನಾನೇ ಬಲ್ತಿನ ಎಂದು ಬಂಡ ಹಾ ಅಂಡ ಬೈದಿನ ಅಂದು ಬಲ್ತಿನ ಎನ್ನ ಅಂದು ಹಾ ಅಂಡ ಇಂದು ದುಂಬುದ ಲೆಕ್ಕ ಅತ್ತು. ಬೊಕೆಂಚ ಈ ಸರ್ತಿ ಬೇತೇನೆ ಈ ಸರ್ತಿ ಬೇತೆ ನಿನ್ನ ಬೆರ್ತಳ್ಳುಂಡೋ ಹಾ ಇತ್ತೆ ಹಾ ಸುಯಿಂಪು ನಂಚಿನ ಕಡಲುಗಳ ಎರ್ತೆ ಜಪ್ಪೆಲು ಉಂಡು ಉಂಡು ಅತ್ತ ಅಂದಂದು ಅಂಚೆನೆ ನಂಗೆ ತಿಂಗಳದ ಬೊಲ್ಪು ಒಂದು ಮಾಡ್ಕೊಂಡು ಅಂದಂದು ರಾತ್ರಿ ಪೊರ್ತುಡು ಬೊಲ್ಪು ಕೊರ್ಪು ನಂಚೆ ಹಾ ಐಕ್ಲ ಅಂಚೆನೆ ಉಂಡ ಅಮಾಸೆ ಹಾಪುಂಡು ಹೊರ ಪುಣ್ಣಮೆ ಹಾಪುಂಡು ಹುಣ್ಣಮೆ ಹಾಪುಂಡು ಹೊರ ಇಲ್ಲಿ ಹಾಪುಂಡು ಹೊರ ಮಲ್ಲ ಹಾ ಪುಣ್ಣಮೆ ಅನಾಗ ಕಡಲಡಿ ಎರ್ತೆ ಬರ್ಪುಂಡು ಹಾ ಅಮಾಸೆ ಅನಾಗ ಜಪ್ಪೇಲು ಬರ್ಪುಂಡು ಅಂದು ಹಾ ಹಾ ಅಂಚೆನೆ ಬೊಕ್ಕ ಎಂಕಲ ಎರ್ತೆ ಜಪ್ಪೆಲು ಉಂಡು ಒಂದು ತೇರಿದು ಬೈದಿನಿ ಹಾ ಹಾ ಕೆಲವು ಸಾರಿದಿಂದ ಏನ ಅಂಕೊಡು ಸೋತುದು ಬಲ್ತಿನ ಅಂದಾಂಡಲ್ಲ ಹಾ ಎನ್ನ ಧೈರ್ಯ ಕುಂದಿಲ್ಲ ಆತಿನಲ್ಲ ಅತ್ ಕೆಲವು ಸರ್ತಿ ಅತ್ ಈತಿನಟ ಸೋತಿನಿ ಇಜ್ಜಪ್ಪ ಒಂಜಿ ಮೂಜಿ 4 ಸರ್ತಿ ಆದುಪ್ಪು ಅವು ಲೆಕ್ಕ ಓ, ಬೇತೆ ಓ. ಅಂಚ ದಿಂಜ ಸರ್ತಿ ಬೈದು ಜಾನ್ ಹಾ. ಬೊಕ್ಕ ಎನ್ನ ಅಯ್ಯನೊಟ್ಟಿಗೆ ಅನ್ಬೋದು ಕುಲ್ಲಿನೇರ್ದು ಬಕ್ಕ ಹಾ. ಬೊಕ್ಕ ಯಾನ್ ತೀರ್ಥ ಜೈದಿ ಅತ್ತಿ ಬೈದೊಡ ನೂದು ಸರ್ತಿಲ ಸೋತದನೆ ಬೈದಿನೇ 4 ಸರ್ತಿ ಅಂಡ ಅಂದು ಹಾ ಆಂಡ ಈ ಸರ್ತಿ ದಾಯ ಯಾನ ಗೆಂದಿರ ಬಲ್ಲಿ ದಾಯೆ ಎನ್ನ ಬಲ ಬೇತೆ ಉಂಡು ಓಹೋ ಹಾ ಇತ್ತೆ ಒಂತೆ ಬಲ ಉಂಡು ಎಂಕ್ ನಿನ್ನ ಬೆರ್ತಲ್ದ ಬಲ ಉಂಡು ಹಾ. ಓಹೋ ದಾಯ ಬಲ ಉಂಡು ದಾಯೆಗೆ ಕೆಲವು ದಿನ ಆಯ್ಜ ನಿನ್ನಾಡ್ದು ಬುಡ್ದು ದೂರ ಕೊಲ್ಲುದು ಯಾನು ಹಾ ಹಾ ಆ ಮಿತ್ತು ಪರ್ವತ ಹುಡುಗುಲ್ದು ಅಂದು. ಅಡೆ ಬರಿಯರ ನಿಕ್ಕ ಋಷ್ಯಮೂಕದ ಕೊಡೀಟು ಕುಲ್ಲಂದ ಪೋಡ್ತುದು ಅಂದು ಹಾ. ಪೋರ್ತುದತ್ತು ಹಾ, ಹಾ. ಎಂಕ ಒಂಜಿ ನಿಲೆ ದಿಕ್ಕದಿನಿ ಹಾ ಆ ನಿಲೆಟಿ ನಿಲೆ ಆತೆ ಹಾ ಇತ್ತೆ ಅವಳು ಎಂಕ ಬಲ ಹೆಚ್ಚಾದು ಅಂದು ಯಾನು ಮಲ್ತಿನ ಕೊಲೆಡ್ದತ್ತ ನಿಕ್ಕ ನಿಲಾಯಿನಿ ಆವಡು ಹಾ ಆವಡು ಅಂಚಾಂಡಲ ನಿಲೆ ಆಂಡ ಆಂಡತ ಹಾ ಇತ್ತು ಬಲ ಹೆಚ್ಚ ಮಲ್ತೊಂದು ಹಾ ಬೈದೆ ನಿನಡ ಅಂಕೊಡು ಸಾಧ್ಯರೆ ಹಾ ತಂಕೊಡು ಬೈದೆ ಹಾ ಒಂಜ ಎನ್ನ ಬುಡೆದಿನ ಈ ಬುಡ್ದು ಕೊರಡು ಹಾ ಅತ್ತುಂಡ ಹಾ. ಏರು ಬ್ಯಾಟೇರಿಯನ ಬುಡೆದಿನ ತನ್ನ ಕೈ ತಲು ದೀಪೇನ ಹಾ ಅಕ್ಲಿಗೆ ಎಂಚಿನ ಮಾತು ಆಪುಣದು ನಮ್ಮ ಹಿಂದೆಡ್ದು ದುಂಬುದ ಕೆಲ ಪುರಾಣಗಳು ತೀರಿಯೊಂದ ಅಂಚಾದೆ ಇತ್ತೆ ಬೊಕ್ಕೊರಿಯನ ಬೊಡೆದಿನ ನಮ್ಮೊಟ್ಟಿಗೆ ದಿಂಡ ಎಂಚಿನ ಮಾತ ಆಪುಂಡು ತಿಕ್ಕುಂಡು ಇತ್ತುಂಡ ಹಾ. ಅವ್ರು 2 ಜನಕ್ಕೆಲ್ಲ ತಿಕ್ಕೊಡು ಎಂಗ್ ಕೊರಿಯಾಗ ಮಾತ್ರ ಅತ್ತು ಆ ಸುರೂಕು ದಿವಣ್ಣ ಬೊಕ್ಕೊರೆನ ಬೊಡೆದಿನ ಈ ಆ ಐದು ಬೊಕ್ಕ ಅಡೆವರೆ ಮುಟ್ಟೋಗ್ಲೆನ್ನ ನಿನ್ನ ಮಿತ್ತು ಪಿಸುರಿಜ್ಜಾಂಡ್ ಅಲ್ತು ಬತ್ತಿ ಬೆಟ್ಟಿಗೆ ಯಾನು ಅರಂತಡೆದ ಆನೆ ಬಾಕಿಲ್ಡು ತೂನಗ ಬಾರಿ ಸೊರ್ಕುಡುಗುಲ್ಲಂದ ಬತ್ತದು ತೊರ್ತುದಿ ನಿನ್ನ ತಿಗಲೆಗೆ ಐದು ಬೊಕ್ಕ ಪಾತ್ರೆ ಇನಿವರೆ ಮುಟ್ಟೋಗ್ಲ ಬುಡ್ತುಜಿ ನಿನ್ನ ಯಾನು ಕುಳ್ಳದಿನಿ ಅವು ಪರಮೋಸ ಹಾ. ಬಣ್ಣ ಈ ಲೋಕ ಬುಡ್ದು ಪೋತ ಹಾ ಹೋಯ್ ನಡೆದು ಬೊಕ್ಕ ಎನ್ನ ಮೈತಿದಿ ತಾರೆ ಹಾ ಈ ಎನ್ನ ಕೈತಲು ಹಾ ಹಾಸನೋಡು ಕೊಳ್ಳೋಡು ಅಂತ ಏರ್ ಬಂತೀನಿ ನಮ್ಮ ಹಿರಿಯಗಳು ಜಾಂಬವೇರ ಮಾತ ಬಂತೀನಿ ಹಾ. ಕಾಯಕ್ಕೆ ಬಂಡ ಹಾ. ಏರು ಅರಸನೊಟ್ಟಿಗೆ ದತ್ತ ಮರ್ಗಿಲ್ದು ಕೊಳ್ಳೋಲ್ಲ ಹಾ ಅಲ್ಲ ಮಗೇನೆ ಈ ಹಾಸನೋಗು ದುಂಬದ ಅಧಿಕಾರಿ ಬಣ್ಣದು ಹಾ ಹಾ
ಎಂಕಲ್ನ ಹಿರಿಯಗಳು ಬಂದಿನಿ ಹಾ. ಅಂಚಾದು ಎನ್ನ ಬಡಿದಿನ ತೀರ್ಥಕ್ಕುಳ್ಳದು ನಿನ್ನ ಬಡಿದಿನ ಕುಳ್ಳದಿನ ಐಕ್ಯ ಹಾ, ಹಾ. ಎನ್ನ ಎಂದು ಸೊರ್ಕತ್ತು ಹಾ. ಹಿರಿಯ ಅಕ್ಕಲ್ನ ಪಾತೆರ ಹಾ. ಅಕ್ಕಲ್ನ ಪಾತೆರಗೂ ಮರ್ಯಾದೆ ಕೊಡ್ದಿ ಅನುಕೂಲದಿನಿ ಅವು ತಪ್ಪು ನಿಂದ ಪಣ್ಣಗಳ ಈ ಕೆಂಡ ನಾನಿ ನಿಕ್ಕಿ ಎನ್ನ ಪಾತೆರೆ ಬಿಡ್ತಾನ ಬಿಡ್ತು ಜಾತ ಬುಡ್ತುಜಿ ಹಾ. ಹಾ. ಇತ್ತೆ ಇನ್ ಕೇನ್ ಎರಬೈದೆ ಎನ್ನ ಹಾ. ತಪ್ಪತ್ತು ಎನ್ನ ಪರಮ ಸಾತಿನಿ ಹಾ. ಅಂಚಾದಿ ಕೊರ್ಪಣ ಅತಿ ಎನ್ನ ತಂಕೊನು ತೂಪವಾಡ ಇತಿ ಇತ್ತೆ ನಿನ್ನ ಪಾತೆರದಾದ ಕೆಂಡ ನಿನ್ನ ಬೊಡೆದಿನ ಬುಡು ಕೊರಡು ಹಾ. ಕೊರ್ಜಿಂದಂಡ ನಿನ್ನ ಪಿರವುಡು ದುಂಬುದಲ್ ಕತ್ತು ಹಾ. ಯಾನಿತ್ತೆ ಬೇತೆನೆ ಒರುವಾದ ಬೈದೆ ಹಾ. ದುಂಬುಡು ನಾಲೈನ ಸರ್ತಿ ಪೋತಂದಾಂಡ್ಲ ಹಾ. ಇತ್ತೆ ಬೇತೆನೆ ತಾಕತ್ತಿಡ ಬೈದನ್ನಂಡ ಹಾ. ಇಂದ 10 ದಿನದಾದ ಗೊತ್ತುಂಡ ದಾದ ಒಂದು 10 ಹಾ. ನೇರ್ದುಂಬು ಬೈದಿನಂಚೆತ್ತು ನೆಕ್ ಸರಿಯಾದ ಉತ್ತರ ಕೊಡ್ತೆ ಹಾ. ಇತ್ತೆ ಆತತ್ ನೇರ್ದು ಮೀರ್ದು ಹಾ. ನಿಕ್ಕ ಪಾಡು ನಂಚಿತ್ತನ ಪೊರ್ತುಂಡು ದಲ್ಲಿವೆ ನಿಕ್ಕದಲ್ಲಿವೆ ಎಲ್ಲ ಬರ್ತದೆ ದೂರ. ಇಂಬೆನ ಹನೆ ಬರ ನೀತಿ ಬರ್ಪುನೆ ಬಿರ ಬಲಿಪೆರಂದು ಅಂದ ಏಪಲ ಬಲ್ಪಿನಲ್ತ ಪಂತಿಗೊಡ್ಡಿ ಅಂದು ಕೆಲವು ಜಂತೊಂಜಿ ಸಂಗತಿ ಉಂಡಯ್ಯ ಪೆಟ್ಟು ಪಾಡಿ ಬೆಟ್ಟಿಗೆ ಮರಂಕನೆ ಎತ್ತಂಡ ಬೂರುಣತ್ತ ಬೆಟ್ಟು ಐಕ್ ಕಂಕನೆ ಬೂರೊಂಡು ಬೂರಣಿ ಬೆಟ್ಟಿಗೆ ಪೋರ್ತದು ಬೂರನು ಎತ್ತ ಸುರುಟ್ಟೆ ಲೆಕ್ಕಾಚಾರ ಪಾಡ್ದೆ ಬೈದಿನಿ ಅಣ್ಣ ಅಪ್ಪಗೆ ಹಿಂಗೆ ಮೋಕೆ ಬಿಟ್ಟುಣ ಒಂಚೂರ ಅನ್ಲ ಅವೇ ಗೊಬ್ಬೊಂದು ಬತ್ತದು ಒಗೇ ಬೆಟ್ಟು ತರ್ತೀನಿ ಅಲೆ ಬೂರ್ದಿಂದುಲೆಗೆ ಕಬ್ಬೆ ಜೈದೆ ಇಂಬ್ಯಾನ ಈತ ನೇಟ ಮಲ್ತಿಲ ಕತ್ತು ಇಂಬ್ಯಾನ ಇಂಚೇನೆ ಬತ್ತೆಂಡ ನನ್ನ ಕುಲ್ಲೆರೆ ಬುಜೆ ಕುಲ್ಲೆರೆ ಬಿಡ್ಬುಜೆ ಬಂಡದಾದ ಪೋಡಿಗೆಡತ್ತು ಇಂಬ್ಯಾನ ಉಪದ್ರ ತಡೆಯರದೀರು ಏಪ ತುಂಡಲ್ ಲೆಪ್ಪು ನಿಂಗದನೆ ಬೇತೆ ಬೇಲಜ್ಜ ಏಪ ತುಂಡಲ್ ಲೆಪ್ಪು ನಂಚೆತ್ತ ಇಮೇನ ಮರಳು ಬುದ್ಧಿಂತೋಡು ಅಪಂಡ ದಾದೆ ಕೆಂಡ ಈ ಸರ್ತಿ ಒಂಜಿ ಮೇಗ ಪೊಸತ್ತು ಬೆಟ್ಟು ಬಾಡು ವಾನಮನದೆ ಬೆಟ್ಟು ಈತ ನೇಟ ರಡ್ ಕೈಟದಲ್ಲಿ ಒಂತೆ ಓರರ ರಡ್ ಕಾರ್ಡ್ ತೊರ್ತೊಂತೆ ಅಂಚತ್ತು ರಡ್ ಕೈನ್ಲ ರಡ್ ಕಾರ್ಲ ಮೊಟ್ಟಿಗೆ ಪತ್ತದೆ ಮಿತ್ತಲಾಗಿದ ಒಜೆ ಬೆಟ್ಟಿ ಮೇಲೆ ಬೆರಿಕೆ ತೊರ್ತದೆ ಪೋಲ ಸೈಲ ಮಾರಿಬೋಯ ಅಯ್ಯೋ போயே பலையே பாத தெரிது போயே பலையே பாத தெரிது சொயடு லக்கியே சொயடு லக்கியே சொய்தரனே மதினி ராமன எஜரானியே சொய்தரனே வரனே மதினி ராமன எஜரானியே போயே பலையே பலயே தெரிதே ಅಯ್ಯೋ ಒಂಜಿ ತೊರ್ತುದೆ ಅಲ್ಲೇಗ್ ಇನಿ ಮುಟ್ಟ ಅಂಚಿನ ಪೆಟ್ಟಿ ಅಂದ ಇಂತಜಿ ಪಿರ ಪಿಜಿರ್ದು ಮಗರ್ದು ತೂಪೆ ಪೋ ಒಂದುಲ್ಲೆ ಪೋಯೇನ ಅಯ್ಯಂಚಲ ಪೋಯೇನೆ ಜೋಡೊಂಜಿ ಬುಟ್ಟಿ ಅಂಡ್ ಎಂಕೊಂಜಿ ಪಾತೆರ ಕೊಡ್ತೆತ್ತ ಲಡೈಗೆ ಲೆಪ್ಪು ఆయన కీర్తం అన్ను ముక్కవే ನಂಬಿ ಅಂತ ಪಾತಿರು అని అయ్యే పంతీరు కార్ణిక దకులు రెడ్డి జబనీరు కార్ణిక దకులుందే ఎన్ని అను కొన్న పాతిర తక్క నడుపు ఎరిగింది ఎన్నే ఇని ఎన్న పొర్లును తూయేత మల్లెత్తి మల్లెత్తి ఎంక అభ్యాస ఎందు అన్ని నోపును యాను పెట్టి దింపిని అంటే బెడొంచి పాతెరుడొత్త దాయించగేంది స్వామి ఓ
ಲೋಕದುಳ್ಳಯ್ಯ ನಿನ್ನ ಪಾತಿರ ಲೋಕದುಳ್ಳಯ್ಯ ನಿನ್ನ ಪಾತಿರ ಹೋಗಲಾಡಿನಿ ಚಟ್ ಪೋಯಿನೆ ಹೋಗಲಾಡಿನಿ ಚಟ್ ಪೋಯಿನೆ ಬಾಲದುಳ್ಳಯ್ಯ ವಂಚೊಡುದಿನ ಬಾಲುಡುಳ್ಳಯ್ಯ ವಂಚೊಡುದಿನ ನಿನ್ನ ಮದಿಪುಲ ಒಟ್ಟು ಆಂಡಿನಿ ನಿನ್ನ ಮದಿಪುಲ ಒಟ್ಟುಲಾಡಿನಿ ಲೋಕದುಳ್ಳಯ್ಯ ನಿನ್ನ ಪಾತ್ರ ಹೋಗಲಾಡಿನಿ ಚಟ್ ಪೋಯಿನೆ ಚಟ್ ಪೋಯಿನೆ ಯಾನ ಕೆಟ್ಟದು ಪೋಯಿನೆ ಲೋಕದ ಉಳ್ಳಯ್ಯ ಆ ಸ್ವಾಮಿ ಸುಗ್ರೀವ ಹಿರಿಯಗೆ ಹಾ ಋಷಿ ಮುನಿಕುಲು ಕಬಂದೆ ಬಂಡ್ಪುನ ಗಂಧರ್ವಿ ಮುಕುಲು ಮಾತ ಎನನ ಕೈತಡೆ ಕಡಪುಡಿಯರು ಅಂದಪ್ಪ ಎನನು ಎನ್ನ ಅಯ್ಯೇ ಕಡಪುಡಿಯರು ಅಯ್ಯನ ಪಾತೆರ ನಂಬಿಯೇ ಈರು ನರಮಾಣಿ ಅತ್ತು ಈರು ಲೋಕದ ಉಳ್ಳಯೇ ಪಂಡದಿಯಾನು ತೆರಿಯ ಸ್ವಾಮಿ ಈರನ್ನು ನಂಬಿಯನ್ ಸ್ವಾಮಿ ತಾನೇ ರಡ್ಡು ಮಂಗನಕುಲು ಪೊರ್ಂಬುನ ಪೊರ್ಂಬಾಟಿಗೆದ ಪೊರ್ಲುನು ತುಯ್ಯರೆ ಈರು ಈತು ಪೊರ್ತು ಅಂತಿನ ದಾದಾಂಡ್ಲ ವಾದೇವೇರೆ ಕಾಂಡಲ ಪರಕ್ಕೆ ಮಿನಿ ಪಂತಾರ ವಾಲಿ ಸುಗ್ರೀವೇರು ನೊಂಜಿ ಪೊರ್ಲುನು ತೂಡು ಲಡಾಯಿ ಮಲ್ಪುಣ ಅಂದು ಐಕ್ಕಲಾ ಪರಕ್ಕೆ ಬನೋಡ ಹತ್ತು ಏನನು ಈ ಪೋ ಲಡಾಯಿ ಮಲ್ಪುಳು ಅಂದು ಕಡಪುರ್ದು ಎಂಕ್ ಭಾಷೆ ಕೊರ್ದು ಅರ್ಲಿನ ತುಡಾರ್ದ ಎದುರು ಕೈ ಕೈ ದೀದೀರು ಭಾಷೆ ಕೊಡ್ತಿನಾರು ಅಂದು ಸ್ವಾಮಿ ಓ ಇರದಲ್ಲ ಎಲ್ಲಿಯ ಕುಟುಂಬಡು ಪುಟುದಿನಾರ ಅತ್ತು ಅತ್ತಪ್ಪ ಲೋಕಗೇ ಬೊಲ್ಪು ಕೊರ್ಪುಣ ಅಂಚಿನ ಲೋಕದ ವಾ ಜೀವರಾಶಿಲು ಉಂಡ ಅವು ಉಂಡಾಂಡ ಕಾರಣನೇ ಸೂರ್ಯದೇವಿಯರ್ನ ಬೊಲ್ಪುಗೆ ಅಂದು ಅಂಚಿನ ಕುಟುಂಬಡು ಇರು ಪುಟುದಿನಾರು ಇರನ ಕುಟುಂಬಡು ಎಂಚೆಂಚಿನಕಲು ಪುಟುದೇರಿ ಒಂಜಿ ಪೆತ್ತದ ಜೀವ ಒರಿಪೇರೆ ಬೋಡಾದು ತನ್ನ ಜೀವನು ಕೊಡ್ತೀನಿ ಅಗಲು ಪುಟುದೇರು ಉಳ್ಳೇರು ಉಳ್ಳೇರು ಒಂಜಿ ಪುದತ ಜೀವ ಒರಿಪೇರೆ ತನ್ನ ಕೈಕಾರ್ದ ತುಂಡು ತುಂಡು ದೆತ್ತು ಕೊಡ್ತೀನಿ ಅಗಲು ಉಳ್ಳೇರು ಬರಗಾಲ ವತ್ತನಿಗೆ ಒಂಜಿ ಪೊರ್ತುಡು ಈ ಲೋಕಗು ನಟಂಡಲ ಒಂಜಿ ಪುಂಡಿ ಉಣ್ಪು ತಿಕ್ಕಂದಿನ ಪೊರ್ತುಡು ನಟದು ಕಂತದ ಇನ್ ದನದಾನೆ ಬುಡದಿ ಜೋಕಳೊಟ್ಟಿಗೆ ಸೇರಿದ ಒಂಜಿ ಪುಂಡಿ ನುಪ್ಪು ಬಾಯಿಗೆ ದೀಪೆ ಅಂದ ಪಣ್ಣಗ ಮುಟ್ಟದ ಬಾಕಿಲ್ ಒಂಜಿ ನಾಯಿಗೊರೆ ಪುಂಡಿಗೆ ಅವಲ ಬಡವಾಪುಣದು ಕೇನು ತಾನು ಉಣ್ಪುಣ ಅಂಚಿನ ಉಣ್ಪುಣ ನಾಯಿಗೆ ಕೊಡ್ತೀನಿ ಹಾಕಲು ಇನ್ನ ಕುಟುಂಬಡು ಪುಟದಿ ಹಾಕಲು ಸ್ವಾಮಿ ಜೀವದಯ ಎಂದು ಪನ್ಪುಣವು ಎಂಕ್ಲೆಗ್ ಧರ್ಮ ಅಂಡ ಎಂಕೀರು ಮೋಸ ಮಲ್ತಾರತಿ ಎನ್ನ ಪೊರ್ಲುಣದು ಎರತಿ ಎಂಕ್ ಅನ್ಯ ನೋಪಣೇನು ಈರು ತೂದು ತೆಲ್ತೊಂದುಲ್ಲರ ಸ್ವಾಮಿ ದಾಯೆ ಗಿಂಚ ಮಲ್ತಾರು ಯಾನು ದಾದೆ ಪಗೆನಾಯನ ಇರಿಗೆ ಎಲ್ಲ ಪಗೆನಾಯ ಎದುರು ಎಲ್ಲ ಬಗೆನಯ ಎದುರು ಉಂಟಾದ ಕಣ್ಣದ ಪುಲ ಮಾತರಾಗಿಲೆ ಕಣ್ಣು ಸಂಪುಲ ಮಲ್ತರ
ಕಾಲುಗು ಎಂಕು ಯಾವ ಓ ಜನ್ಮ ಕಾಲುಗು ಎಂಕು ಯಾವ ಮಣ್ಣ ಸೇರಯ ಎನ್ನ ಆಸನ ಈ ಮಣ್ಣ ಸೇರಯ ಎನ್ನ ಎಲ್ಲ ಬಗೆನಯ ಎದುರು ಕೂತ ಕಣ್ಣು ಸಂಪುಲ ಮಲ್ದನ ಸ್ವಾಮಿ ಸುಗ್ರೀವನ್ ಋಷಿಮುನಿನಗಳು ಪಂಡೇರು ಹಾ ರಾಮಿ ನರಮಾಣಿ ಹತ್ತು ಹಾ ನಾಲ್ಕಾಯ್ತ ನಾರಾಯಣ ದೇವರೇ ಭೂಲೋಕಕ್ಕೂ ಜೈದೇರು ಹಾ ಇನ್ನು ನಂಬಿಯೇ ಸ್ವಾಮಿಯಾನು ಆ ಪಾತೆರನ್ನು ನಂಬುದು ಈರು ಇರ್ನ ಜೋಕಲಾಟಿಗೆ ಮಾತಿನ ಕೆಲವು ಕಜ್ಜುಲಿನ ಮಾತ ಕೇಂದು ತೆರೆದು ಇರು ಭಾಷೆ ಕೊರನೇಡು ತಕ್ಕ ನಡಪುನಾರು ಅಂದು ಎನ್ನೆ ಸ್ವಾಮಿ ಓ ನಮ್ಮ ಹಿರಿಯ ಅಕಲು ಬುದ್ಧಿ ತೆರೆದು ಒಂಜಿ ಪಾತೆರ ಪಂತೇರು ಇಂಚ ಪಗೆನಯೇ ಇಲ್ಲಡೆ ಬತ್ತಂಡಲ್ಲ ಹಾಗೆ ಒಂದು ಎತ್ತರದ ಮನೆ ಕೊರಡು ಬಂಡದು ಖಂಡಿತ ಅಂಡ ಈರು ಮಲ್ತೀನಿ ದಾದ ಎನ್ನ ಪೊರ್ಲುನು ತುಯ್ನತ್ತಿ ಯಾನದಾಲ ಈರೆಗೆ ತಪ್ಪು ಮಲ್ತದಜಿ ಇರ್ನ ಕುಲ ತಕ್ಲಿಗೆ ತಪ್ಪು ಮಲ್ತದಜಿ ಅಂಡ ಇಂಕ್ ಎನ್ನ ಪಗೆನ ಎಡ ನೋಪಾದು ಈರು ಪೊರ್ಲು ತುಯ್ಯಾರು ಇರ್ನ ಕಣ್ಣು ಸಂಪಾಂಡೆ ಸ್ವಾಮಿ ಕಣ್ಣು ಮಾತ್ರ ಅತ್ತು ಇರ್ನ ಮನಸ್ಸುಲ ಸಂಪು ಅದು ಪೋಡು ಅವೇ ಇರ್ನ ಮೋನೆಡಿ ತೆಲಿಕೆ ಬರ್ಪುಂಡು ಆಬಡು ನನ್ನ ಮೆತ್ತಗೆ ಏನೆಲ್ಲ ಈ ನಂಬೊಡ್ಚಿ ಪಂಪ ಒಂಜಿ ಆತ್ಮವಿಶ್ವಾಸ ಎನ್ನಡ ಪುಟ್ಟುಂಡು ದೇವರೆಲ್ಲ ನಂಬೇರೆ ಬಲ್ಲಿ ಪಂಪುಣ ಒಂಜಿಗೆ ಕಜ್ಜು ನೀರು ಮೂರು ಮಲ್ತು ತೋಜಯರತ್ತೆ ಮಾತ ಎನ್ನ ತರೆಟಿ ಇಂಚ ಬರೆತು ಅಂಡ ಏರಿಡ್ದು ದಾದ ಮಲ್ಪೇರೆ ಸಾಧ್ಯ ಉಂಡು ಸ್ವಾಮಿ ಓ ಕೈದಾರದ ಬಡಿದಿ ಇನಿ ಹತ್ತಂದ್ರೆ ಎಲ್ಲ ಎನ್ನ ಕೈತಲು ಬರುವಲು ಎನ್ನೊಟ್ಟಿಗೆ ದಿನ ಕರಿಪೋಲು ಪಂಪಿನ ಒಂಜಿ ಆತ್ಮವಿಶ್ವಾಸೋಡು ಈತು ದಿನ ಮುಟ್ಟ ಎನ್ನ ಕಾತೊಂದಿತ್ತೆ ಇನಿ ಅವು ಆಸೆಲ ಪೋಣು ನನ್ನ ಎನ್ನ ಬಡಿದಿ ಅಂಕ ತಿಕ್ಕು ಜಾಲ ಅಂದಾಂಡು ಕೈ ಮುಗಿಪೆ ಇರೆಗೆ ಬೊಡ್ಚಿ ನನ್ನ ಇರ್ನ ಸಾವಾಸ ಬೊಡ್ಚಿ ಈರು ಪೋಲಿ ಸಂತೋಷ ನನ್ನ ಬೊಡ್ಚಿ ಇರ್ನ ಸುಗ್ರೀವ ವಾಲಿನ ಕೈಡ್ದು ಪೆಟ್ಟು ತಿಂದು ನಂಚಿತ್ತನ ಆ ಬೇನೆ ಆ ಒಂಜಿ ಬೆಂಗಂದು ಪನ್ಪುನವು ನಿನ್ನ ಬಾಯಿಡ್ದು ಇಂಚಿತ್ತನ ಪಾತೆರೊಳಿನ ಪನ್ಪಾಂಡು ಯಾನು ಸಮಾಧಾನಡು ಈತು ಪೊರ್ತು ಈ ಪಾತೆರ್ನಗಲ ಮನಿ ಪಂದೆ ಕುಲ್ದಿಂದಾಯಿ ಸತ್ಯ ವಿಷಯ ದಾನೆ ಎಂದು ನಿಕ್ಕ ಗೊತ್ತಿಜ್ಜಿ ನೀಕ ಸ್ಪಷ್ಟ ಆಯ್ನಿಟ್ಟು ಯಾನು ದಾಯ ಮನಿ ಪಂದೆ ಕುಲ್ಲಿ ನೀ ಗೊತ್ತುಂಡ ಕಾರಣ ಉಂಡೈ ಧೈರ್ಯದ ಸೂರ್ಯನ ಮಗ ಸೂರ್ಯನ ಮಗ ಕಾರ ಕಟ್ಟಡೆ ಕಚ್ಚೋ ಕರಿಪೆರೆ ಕಾರ ಕಟ್ಟಡೆ ಕಚ್ಚೋ ಕರಿಪೆರೆ ಕಾರ ಕಟ್ಟಡೆ ಕಚ್ಚೋ ಕರಿಪೆರೆ ಅಂದಪ್ಪ
ಒರುತ ಬೇದನೆ ಪಲಯನುಟ್ಟುಗೋ ಒರುತ ಭೇದನೆ ಪಲಯನುಟ್ಟುಗೋ ತಲೆದು ತೂನಗ ಪಗ ಬೆರ ಪೂಜೆ ತರಿತು ತೂನಗ ಪಗ ಪೆರ ಪೂಜಿ ತಲೆದು ತೂನಗ ಪಗ ಬೆರ ಪೂಜಿ ಪಗ ಬೆರೆ ಆ ಪೂಜಿ ಧೈರ್ಯದೆದುನುಯ ಧೈರ್ಯದೆದುನುಯ ಸೂರ್ಯನ ಮಗ ಕಾರ್ ಕಟ್ಟುಂಡು ಕಜ್ಜ ಕರಿಪೆರೆ ಕಾರ್ ಕಟ್ಟುಂಡು ಎಲ್ಲ ಕಜ್ಜ ಕರಿಪೆರೆ ಆ ಆ ಸುಗ್ರೀವ ದೇವರೇ ಒರಿಯ ಬೇನೆ ತಿನ್ಪು ನೀನು ತೂದು ಒರಿ ಬಂಗೊಡುಪ್ಪು ನೀನು ತೂದು ಮೋನಿಡು ಮುಗಿರು ತೆಲಿಕೆ ತೆಲಿಪು ನಂಚಿತ್ತನ ಕನ್ಕುಡೆ ಯಾನತ್ತು ತೋಜುಂಡತ್ತಿ ಈ ಪೊರ್ತುಡು ನಿಕ್ಕಾಯಿ ನಂಚಿತ್ತನ ಬೇನೆ ನಿನ್ನಡ ಆ ಪಾತೆರನು ಪನ್ಪಾಂಡು ಹಾ ಯಾನು ವಾ ಪಾತೆರನು ನಿಕ್ಕ ಕೊರ್ತೇನಾ ವಾಲಿನ ಕೆರ್ಪೆಂದ ಪನ್ಪುನ ಪಾತೆರನು ಕೊರ್ತೇನಾ ಇಕ ದುಂಬು ನಮ್ಮ ಪಾತೆರ್ನಗನೇ ನಮ್ಮ ಉಲಾಯಿಡ ಆಯ್ ನಂಚಿತ್ತನ ಒಂಜಿ ಒಪ್ಪಂದ ದಾನೆ ಅತ್ತಡ ಏ ಏನಡ ಭಿನ್ನಯ ಮಂತ ನಂಚಿನ ರೀತಿ ದಾನೆ ಯಾನೇ ಮಲ್ತನ ಸರಿಯಿಂದ ಪಂಡದ ತೀರ್ಮಾನ ದಿತ್ತು ನೋಡ್ಚಿದೇವರೆ ಒಂಜಿ ವೇಳೆ ಎನರ್ದು ತಪ್ಪಿತ್ತನ್ನಲ್ಲ ಇಕ ಸರಿಯಾದ ಶಿಕ್ಷೆ ಎಂಕ ಅವಡು ನ್ಯಾಯನು ಸರಿಯಾದ ತೂಲೆ ನ್ಯಾಯ ಕೊರ್ಲಿ ಎಂದಕ್ಕೆ ಆ ಪಾತೆರ ಎಂಕ ಗೇನೊಡಿತ್ತನು ಅಂಚಾದು ವಾಲಿ ಬತ್ತಿ ಈ ಲೆತ್ತು ನಡೆಗಾಯ ಒದಗದು ನಿಕ್ಕಲ್ ಪೆಟ್ಟುಗುಂತ್ಯಾರು ಅಂಕದ ಕಲೊಟು ನಿಕ್ಕಲು ತಂಕೊಡು ಕಾದೊಂದಿತ್ತರು ನಿಕ್ಕಲ್ ಪಾತೆರೊಂದಿತ್ತರು ಶಿಕ್ಷೆಂದು ಪನ್ಪುನೇನು ಒರಿಯಾಗ ಕೊರಡುಂದಾಂಡ ಸುಗ್ರೀವ ಆಯಾಗವು ಶಿಕ್ಷಣ ರೂಪಡುಪ್ಪಡೊಂದು ಪನ್ಪುನವು ಎಂಕಲ ವಂಶದ ಧರ್ಮ ಅಪಗಂಡ ಸರಿಯಾದ ತುಲಿತು ತೂವಂದೆ ನಿನ್ನ ಸರಿಯ ಅತ್ತ ಆಯನ ಸರಿಯ ನೀನು ತೆರಿಯಂದೆ ಯಾನ ತೀರ್ಮಾನಗೂ ಬರೆಯರೆ ಸಾಧ್ಯ ಆಪುಜಿ ಐಕ ಆತ ಪೊರ್ತು ನಿಕ್ಲು ಪೆಟ್ಟು ಮನ್ಪುನಗ ನಿಕ್ಲು ಪಾತೆರ್ನಗ ಈ ಪನ್ನೆನ ಮಾತ್ರೇ ಕೇನ್ನ ಯಾನ ಆಯದಾದ ಪನ್ಪೆ ಈ ಪನ್ನೆ ಕಾಯನ ಒಂಜಿ ಉದಾರ್ಮೆದಾದ ಉಂಡು ದೇಲ್ನ ಕೇನುಡಾಯಿನ ಅಗತ್ಯ ಎತ್ತುಂಡು ಎನ್ನಾಲಿಗೆ ಎನ್ನ ಮನಸ್ಸಡಿ ಯಾನ ತುಲಿತೊಂದು ಈ ಸರಿ ತಪ್ಪುದ ಬಗ್ಗೆ ಆಲೋಚನೆ ಮಲ್ತೊಂದು ಪುನಗ ನಿಕ್ಲು ಲಡಾಯಿ ಮನ್ಪೆರೆ ಸುರುಪತ್ಯರು ಆ ಪೊರ್ತುಗಾನಗ ನಿಕ್ಲು ಆಮೇಕ್ ಈಮೇಕ್ ಪೋಪುನ ನಿಕ್ಲನ ಗುದ್ದಾಟಿಗೆ ನೀನು ತೂದು ಇಂಕ ಭಾರಿ ಮಲ್ಲ ಆಚಿರ ಯಾನ್ ಏರು ವಾಲಿ ಏರು ಸುಗ್ರೀವೆಂದು ಬಂದದ ಪಗಪ್ಪೆರ ಅಂಡಲ ಇಂಕ ಸಾಧ್ಯ ಆಯ್ಜಿ ಸುಗ್ರೀವ ಎಂಕ ಈ ವಿಷಯ ನೀ ಪಂತ್ ನೇಜ್ಜ ನಿಕ್ಲು ಮೆಗ್ಗಿ ಫಲ ಎಲ್ಲೊಂದು ಪನ್ಪುನ ಒಂಜಿ ವಿಷಯನು ಬುಡ್ಡ ಎಂಕುಲು ಈ ನಮನೆ ಒಂಜಿ ಅಮರು ಜೋಕುಲು ಎಂಕುಲು ವಾಬಗಟ್ಲ ಒರಿಯ ಕೊರಿಯನ್ ರೂಪ ಭೇದ ಅಂದ ಪನ್ಪುನ ಇಜ್ಜಂದೆ ಒರುಟು ಎಂಕುಲು ಒಂಜೇಲೆಕ ತೋಜು ಅಂದ ಪನ್ಪುನ ಒಂಜಿ ಸತ್ಯು ನೀ ಒಂಜಿ ಪನೊಡಿತ್ತು ನಿಂಗೆ ಯಾನ್ ನಿನ್ನ ತಪ್ಪುಂದು ಪನ್ಪುಜಿ ಅವು ಎನ್ನಲ ತಪ್ಪಾದುಪ್ಪು ಕೇನ್ನಗ ಎಂಕಲ ಕೇಂದೊಲಿ ಅವು ಎಂಕ ಗೊತ್ತಾ ಒಂದೆ ಪೋಂಡು ಅಂಚ ಆಯ್ನಿಡ್ದಾದೆ ಯಾನು ಒಂಜಿ ವೇಳೆ ವಾಲಿಂದ ಪಂಡದ ಬುಡ್ನ ಪಗರಿಯ ಓಲ ತತ್ತದು ಆ ಪೊರ್ತುಡು ಸುಗ್ರೀವಾಗ ಬೂರ್ದುಂಡ ದಾನೆ ಆಯ್ತು ಪನಿಗೆ ಲೋಕೊಡೊಂಜಿ ಪಾತೆರ ಉಂಡು ಮಿತ್ರದ್ರೋಹಿಯಿಂದ ಆಯ್ನೈ ಇಷ್ಟನು ಕೆರ್ನಂಚಿತ್ತನ ಒಂಜಿ ಪಾಪಿ ಲೋಕೊಡು ಉಳ್ಳೆಂದ ಅಂಡ ಆಯ ಸೈತಣಿಂದ ಅಂಡ ಆಯನ ಪುನೊನು ಕಕ್ಕೆ ಅವಡು ಕರು ಅವಡು ಬತ್ತು ಮುಟ್ಟಂದು ಅಂಚಿತ್ತನ ಒಂಜಿ ನೀಚ ಸ್ಥಿತಿಕ್ ಏನನು ಯಾನು ಜಪಡವು ನಾವು ಸರಿಯಾ ಅತ್ತಿ ಪನ್ಲೆಕನೆ ನಿನ್ನ ಪೊರ್ಲು ತೀಯರ ಮಂಗೆರ್ಲು ಒಂಜಕ್ಕೊಂಜಿ ಓರು ನೀನು ತೂದು ಎನ್ನ ಕಣ್ಣು ಸಂಪು ಮನ್ಪೇರ್ನೆ ಯಾನ ಇತ್ತಿನ ಎಂದಂಡ ನೀತು ಪೊರ್ತು ಉಂತೊಡಿತ್ತಿನ ಎಂಕ ತಿಕ್ಕುನ ಒಂಜಿ ಪೊರ್ಲುದ ಮನರಂಜನೆ ತಿಕ್ಕಡಿ ಎಂಕ ಪೋತೊಲಿ ಅಪಗ ಯಾನ ಈತ್ನೇಟ ಉಂಟುದನ ಉದ್ದೇಶ ಅವು ಎಂಕ ಗೊತ್ತಾವಂದೆ ಪೋಂಡು ಏರುದಾನೆಂದ ಪನ್ಪುನ ಸತ್ಯ ತೆರೆಯಂದೆ ಪೋಂಡು ಸುಗ್ರೀವ ದೇವರೇ ಓ ಇರ್ನ ಈ ವಿಷಯಗೂ ವಾದ ಮಲ್ಪೊಲಿ ಅಂಡ ಎನ್ನ ಮನಸ್ಸಿಗೆ ಏನು ಅದು ಪೆರ್ಲ ಯಾವ ಒಂದು ಒಂಜಿ ಮನಸ್ಸು ಪಂಪು ಯಾವತ್ತು ಅವೇ ವಿಷಯ ಅಂಚಾದೆ ದಾಲ ಮಲ್ಪೆರ ಆಯ್ಜಿ ಅಂಡ ಒಂಜಿ ಪಾತೆರಂಡು ಯಾನು ಆಗ ನೋಪುನಾಗ ಅನ್ನೆಂದೇ ಬಣೊಂದಿತ್ತೀನಿ ಅಂದು ಆಯ್ ಎನ್ನ ಪುದರ ಬಣ್ಣದಲ್ಲಿ ಎತ್ತೊಂದಿತ್ತಿ ನಿಖಲ್ ನೋಪುನಗ ಪಾತೆರ್ನಗ ಸರಿ ಅಂಡ ಪೆಟ್ಟದ ನಡುಟು
ಅಣ್ಣೆ ಮೆಗ್ಗೆಂದು ಬಣ್ಣದ ತುಯ್ಯರಾಪಜಿ ನಿಕ್ಲ ಪೆಟ್ಟದ ಗುದ್ದುದ ನಡುಟು ಸ್ವರಕೇನು ಜಂಕ್ ಈ ಮೂಲಿತನ ಐತೆ ಬೊಕ್ಕ ಅವಳು ಎಪ್ಪೋನ ಪೆಟ್ಟನಗ ನಿಕ್ಲ ತಿರುಗದ ಪೆಟ್ಟು ಮನ್ಪಾರು ಉಡ್ಡುನಾಗ ಅಂಚೆನೆ ಅವು ತಿರುಗುಂಡು ಅಂಚ ಆ ಪೊರ್ತುಗಾನಗ ತತ್ತದಲ ಏನಾರ್ದು ಒಂಜಿ ಅಂಚಿತ್ತಿನ ದೋಸ ಬರಿಯರೆ ಬಲ್ಯತ್ತ ಆತ ಪೊರ್ತಾನಗ ಪಾಡ್ದಾತನಿ ಬೂರ್ದಾತನೇ ಪೋದುಲಾತನಿ ಅಂಚ ತತ್ತು ಮೋಸುಡು ಏನಾರ್ದು ತಪ್ಪಾರೆ ಬಲ್ಲಿಂದ ಪನ್ಪುನ ಉದ್ದೇಶಡಿಯಾನ ಮನಿ ಪಂದೆ ಕುಲ್ದಿನಿ ಅಂತಂದೆ ಈ ತಪ್ಪುಗಿರೆ ಪೆರವಲ್ಲಿ ಅಂಚಂಡ ಈರು ಕೊಡ್ತಿನ ಭಾಷೆ ಅವು ಪೊಟ್ಟಾಂಡು ಎನ್ನ ಬಡಿದು ಎಂಕಜ್ಜಿ ನನ್ನದ ಐಕ ಆತ ತರೆ ಬೆಚ್ಚದೆ ತೊನ್ನತ್ತ ಸುಗ್ರೀವ ಒಂಜಿ ವೇಳೆ ಕಜ್ಜ ಕರಿಪೆರೆ ಬಂಗಾಂಡು ಇಂಕ ಕಾರ ಕಟ್ಟಣದ ಪಂಡಿದು ನನ್ನ ಸಾದಿಯ ಇಜ್ಜಿನತ್ತ ಐಕ ಅರ್ಥ ಸಾದಿ ಉಂಡೆ ಸಾದಿ ಉಂಡು ಈ ಧೈರ್ಯಗೆ ತೊನೊಡು ಅಂಚ ಧೈರ್ಯಗೆ ತೊನೊಡು ಅಂಡ ತೂಲಗೆ ಧೈರ್ಯ ಬರ್ಪುನಿಯಪ್ಪ ಜೀವಡು ಉಲ್ಲಾಸ ಬತ್ತಂಡತ್ತ ನಿಕ್ಕ ಪೊಲಿ ತಿಂದದು ನಿನ್ನ ಎಲು ಮುಳ್ಳು ಮತ ಕದೆಲ್ಲೆ ಕಾತದಿತ್ತೆ ಅಂದ್ ಮೂಲೆ ಇತ್ತನ ಆನೆ ತಜಂಕದ ಒರುತ ಒಂಜಿ ಪುರ್ಪದ ಮಾಲೆನ ಪತೊಂದು ಎನ್ನ ಮೆಗಿಯೇ ಬತ್ತೆ ಹೌದೇ ಹೌದಾ ಎಂದು ನಿನ್ನ ಕೆಕ್ಕಲ್ಗೆ ಪಾಡ್ನ ಗೊತ್ತಾಪು ಆಯ್ತ ಪೊರ್ಲು ಉಂದುಯೆ ಅವು ಬೊಲ್ದುಪು ಪಾಡಿಯನ ಕೆಂಪು ಭೂಮಿ ಅಂಡ ಆಗಿರು ಪಾಡ್ನ ಬೊಡ್ಚಿಂದ ಬಂತು ಅತ್ತು ಅವು ಪೂ ಬಣ್ಣೋಡು ಮುಖ್ಯ ಅತ್ತು ವಾ ಬಣ್ಣ ಅಂದಲ್ಲ ಮಾರಿಗೆ ಬಲಿ ಕೊರಿಯರೆಂದತ್ತೆ ಈ ಬಣ್ಣದ್ದು ಸ್ವರ ಇಂಕ ಅರ್ಥ ಅಂಡು ಈ ದಾಯ ಬಣ್ಣೆಂದು ಮಾರಿಗೆ ಬಲಿ ಕೊರಿಯರೆ ಪೋನಾಗ ಒಂಜಿ ಮಾಲೆ ಪಾಡ್ನ ಕ್ರಮ ಕೆಂಪು ಹೂ ಆವಡ ಕೆಂಪ ಆವಡು ಬೊಲ್ದಾವಡು ಪುರ್ಪ ಅಂದ ಐಟೊಂಜಿ ಔಷಧೀಯ ಸತ್ವ ಉಂಡು ಪನ್ಪುನವು ಪ್ರಧಾನ ಮರ್ದದ ಗುಣ ಉಂಡು ಅವನಿಕ ಪಾಡ್ನಗ ಅನುಭವ ಆಪುಣುಂದ ಅಂಡ ಇಂದ ಕೊನತದ ಕೆಕ್ಕಲ್ಗೆ ಪಾಡ್ದೆ ತೂಲಗೆ ಇತ್ತೆ ಒಂಜಿ ಉಲ್ಲಾಸ ಬತ್ತನತ್ತ ಇತ್ತೆ ಆಡ ಅಣ್ಣಾಡಲ್ಲ ಒಂಜಿ ಉಂಡು ಎನ್ನ ಕೆಕ್ಕಡಿಲ್ಲ ಒಂಜಿ ಮಾಲೆ ಉಂಡು ಆಡ ಬಂಗಾರದ ಮಾಲೆ ಇಂದು ಪೂತ ಮಾಲೆ ಮಾಲೆ ಒವ್ವೇ ಆವಡು ಈ ಪೊರ್ತುಡು ನಿನ್ನ ಜೀವವರಿಪುನ ಮಾಲೆ ಎಂದು ಆಪುಂಡು ನೆಟ್ ರದ್ದು ಉದ್ದೇಶ ಒಂಜಿ ನಿನ್ನ ವಾಯಿನಂಚಿತ್ತನ ಜೀವಗು ಬತ್ತನಂಚಿತ್ತನ ಆ ಬೇನೆ ಅವು ಮಾಜುಡು ರಡ್ನೆ ಈ ಏರಿಂದ ಪನ್ಪುನ ಗುರ್ತ ನಾನೊಂಜಿ ಸರ್ತಿಯನ್ನು ಲೆತ್ತದ ಪೆಟ್ಟಿಗೆ ಲೆಪ್ಪುನಗ ಆಯ ಬತ್ತದ ನಿನ್ನ ಅಂಕೋಗು ಒದಗನಗ ಎಂಕು ಗುರ್ತ ಬತ್ತೆರೆ ಅವಡು ಒಂದು ರಡ್ಡೆಕ್ಲಾಂಡ್ ಸ್ವಾಮಿ ಓ ಒಂಜಿ ಪಾತೆರ ಪನ್ಪೆ ಎಕಡೋರ ಬಂಡೆ ಪೋಡಿದಿನ ಎಂದಿ ಇತ್ತೆಲ್ಲ ಒಂಜಿ ಸಂಕಲ ಪುಂಡಿ ಇತ್ತೆ ಎಕಡ ನಮ್ಮ ಓಲ್ ಎತ್ತೀನಿ ಆನೆ ಬಾಗಿಲು ಉಂಟು ಎತ್ತೀನಿ ಅಂದು ಅವು ಪಗಿಲ್ದ ಪೊರ್ತು ನಿತ್ಯ ಕತ್ತಲೆ ಆತನು ಇತ್ತೆ ಓಲ್ಪಿ ಉಪ್ಪರಿಗೆ ಮಿತ್ತು ಬೋಡೆದಿನೊಟ್ಟಿಗೆ ಉಪ್ಪಿ ಅವು ನಂಗೆ ಆಮೆ ಇಟ್ಟು ಬೋದು ಲೆಪ್ಪೊಚ್ಚ ಕುರು ಬಾಗಿಲು ಲೆಪ್ಪೊಡಿತ್ತೆ ನಿಖಲ್ನ ಕಿಷ್ಕಿಂದೇಡು ಓಲೋಲು ಎಂಚೆಂಚ ಉಂಡು ಈ ಪಂಡದೇ ಗೊತ್ತಾವಡು ಗೊತ್ತಿ ಅಂಚಾದ ಇತ್ತ ಕುರು ಬಾಗಿಲಿಗೆ ಪೋಡು ನಾಂಡ ನಮ್ಮ ನೆಟೆ ಪೋಪಿನ ಓ ಐಟ ಮುಟ್ಟ ಸಾದಿ ಉಂಡು ಮುಟ್ಟ ಸಾಧ್ಯ ಅಂದಂದು ಆವಪ್ಪ ವಾ ಸಾಧ್ಯ ಅಂಡ ಇಂಕದಾನೆ ಅಣ್ಣ ಐಟೊಂಜಿ ಆಶ್ರಮ ತಿಕ್ಕೊಂಡು ನಾನು ಇನ್ನು ಪಂಚಜನ ಆಶ್ರಮ ಅಂದು ನಮ್ಮ ಜಾಂಬವೀರ್ ಮತ್ತು ದುಂಬು ಪಂತಿನ ನೆನೆ ಪುಣ್ಯಂಗ್ ಐಟೆ ಕಡತದ ಏರು ಪೋಪೆನ ಏರು ಮೋಸ ಮಲ್ತದೆ ಏರು ಸುಳ್ಳು ಬಂತದೆ ಏರು ಅನ್ಯಾಯ ಮಲ್ತದೆ ಐಟೆ ಬಂಡ ಬದುಕುಜಿ ಮುಟ್ಟ ಸಾಧ್ಯ ಅಂಡಲ್ಲ ಮಾತಿರ್ಲ ಪೋಪುನ ಸಾಧ್ಯ ಅತ್ತ ಅಂಚಿನ ಈ ಎಡ್ಡೆಂಚಿನಗಳು ಮಾತ್ರ ಪೋಡು ಐಟೆ ಅನ್ನುಂಡು ಅನ್ನೆಲ್ಲ ಅಂಚಿ ಬರ್ಪಿನ ಹೆಜ್ಜಿ ಅಂಚದ ನಮ್ಮ ಐತೆ ಐಟೆ ಪೋಯಡ ಏರು ಎಡ್ಡೆಂತಿನೇ ಏರು ಅನ್ಯಾಯಗಾರ ಎಂದು ನಂಗೆ ತಿರಿಯು ನೇರೆ ಹಾಪುಂಡು ಸುಗ್ರೀವ ಇಂಕ ಲೆಪ್ಪೆರಲ್ಲ ಮುಟ್ಟಾಮಡೈತೆ ಮನಸ್ಸಿಡು ಸಂಕಲಪ್ಪು ಸುರುಡ್ದು ಬಕ್ಕ ದಿವೊಂದು ಬತ್ತನೆ ಈ ಯಾನು ಸೀದೊಗ ಸೀದನೆ ಪಾತೆರೊಂದಿತ್ತನೆ ನಿಕ್ಕ ಧೈರ್ಯ ಉಂಡು ನಾಂಡ ನಿನ್ನ ಕೈ ಬತ್ತದು ಯಾನು ಬರ್ಪೆ ಆವತ್ತೆ ಓ ಅಲೆ ಬತ್ತದ ಎತ್ತಿ ಅತ್ತ ನಂಗೆ ದಾಳ ಆಯ್ಜಿ ಕಡತ ಬತ್ತತ್ತ ಕಿಷ್ಕಿಂದದ ಕುರುಬಾಕಿಲ್ಲ ಎಡೆತ್ಯ ಅಂದು ಕುರುಬಾಕಿಲ್ಲ ಅಲ್ಲಿ ಉಪ್ಪರಿಗೆ ಮಿತ್ತು ಉಪ್ಪೆ ಯಾನು ಮುಳ್ಪಡ್ದೇಲೆಪ್ಪು ಅಂದೆ ಮುಳ್ಪಡ್ದೇಲೆಪ್ಪು ಈ ಸರ್ತಿ ವಾ ಕಾರಣಗುಲ ಎನ್ನ ಒಂಜಿ ಬಿರುಕು ಪಗರಿಂದ ಪನ್ಪುನವು ಗೋಡಿಯಾದ ಆಗ ಕೊರ್ಪುನ ಶಿಕ್ಷೆಯಿಂದ ಪನ್ಪುನ ತಪ್ಪುಜಿ ಧೈರ್ಯೊಡಲೆಪ್ಪು ಈ ಸರ್ತಿ ಅಣ್ಣೇಜಿ ವಾರಿ ಬಲ ಸಂಗರ ಬೀರ ಶತಬಲಿ ಶರದೆ ಗೌದವಾದನೆ ಪಂಡೆ ದುರ್ಮುಖ ದುಮಗೆ ಒಂಜಾಲ ಅಂಗದ ಊರದ ಕರೆಗೆ ಉಂತದಿನ ಪಂಡೊಂದು ಬೀರೆ ಮತ್ತದ ಪಿದಡಿಯನ ಕಾಲ
ಬುರ್ನಲ್ ಕಾಣ ಒಪ್ಪ ಇಮೆನ ಸೊರತ ಬೆಪ್ಪುವೆ ಒತ್ತರದ ಬತ್ತಂಡು ಸೊರ ಗೆನ್ನ ಮೆಗ್ಗೆನ ಕಂಟಿಯಲ್ಲಿಡ್ದು ಬತ್ತನಂಚಿತ್ತನ ಸೊರ ಏಪಲ ಅಣ್ಣ ಪಣಪನಂಚಿತ್ತನ ಮೆತ್ತೆನ ಎತ್ತನ ಎದುರುಡು ಪಿರಾವುಡು ಬಲಲಾಡಾಯಿಗೆ ಪಣಪನಂಚಿತ್ತನ ಬಿರ್ತಿತ್ತಂಡು ಇತ್ತೆ ಅಣ್ಣ ಪಣಪನ ಕರ್ತದ ದಕ್ಕದು ವಾಲಿ ಬಲಲಾಡಾಯಿಗೆ ಒತ್ತುಡಿತ್ತಿನ ಬೊಡೆದಿನ ಕೊಡ್ತಲಾಕದು ಜೈದಿನ ಅಲ್ತರದ ದಿಡ್ಕಲಾಕದು ಬತ್ತೆ ಎಕಡುಬಾಡಿನ ಚಿತ್ತನ ಪೆಟ್ಟು ಏತೋ ದಿನ ಪೋವಡಿತ್ತಿನ ಲಕ್ಕದ ಬರಡುತ್ತುಂಡ ಒರಡ್ದೋರನೆ ಲಕ್ಕದ ಬತ್ತೆ ಅಂದ ಕಾಂಡಿರ್ದು ಬಯ್ಯಾಗ ಇವೆನ ಬೆಪ್ಪುವೆ ಅಪಡ್ಡ ಬೆರ್ತಲ್ಡುಲ್ಲೆರು ಆ ಬೆರ್ತಲ್ದ ಬಗ್ಗೆ ಆಲೋಚನೆ ಮಲ್ಪುನ ಈ ವಾಲಿ ಅತ್ತೆ ಈ ವಾಲಿನ ಸರ್ರ ಯಾರೆಗಲ ಗದ್ದುನ ಬತ್ತು ಬತ್ತಿನಂಚೆತ್ತನ ಪಿಸರಿಗೆ ಲಕ್ಕದ ಪಿದೈ ಪೋನಗ ಇತುನೇಟ ಅಡ್ಡ ಬರಂದಿನಂಚೆತ್ತನ ಎನ್ನ ಬೊಡದಿ ಅಡ್ಡ ಬತ್ತುರಿಯಲ ತಾರೆ ಪೇರ ಕಡಲಿನ ತುಳಿಪುನ ಬರ್ತುಗು 33 ಕೋಟಿ ದೇವತೆಲಿನ 56 ಕೋಟಿ ರಕ್ಕಸರಿನ ಬರಿಕುಂದಾದು ಒರುವರ ಕೈತ ಮಣಿಗಂಟಿಲ ಪಂದಂದಿನಲ್ಕ ಸರ್ರೊಡು ಒಂಜಿ ಬೊಟ್ಟು ಬೆಗರ್ಲ ಭೂಮಿಗೆ ಬೂರಂದಿನಲ್ಕ ಕಡಲಿನ ತುಳಿತಿನಂಚಿತ್ತನ ಪೊರ್ತುಡು ಆ 7 ಸೆರೆತ ನಡುಟು ಉದಿತ್ತು ಬತ್ತನ ಐಕ ಬಂಡೆ ಸಪ್ತ ತರಂಗಿನಿ ಕೇಳು ಬಾಲೆ ಅಲೆಗೆ ಸಮಾಧಾನ ಮಲ್ತೆ ಹಾಲು ಪಂಡಿನ ಪಾತೆರದಾದ ಬೊಕ್ಕೋರಿ ಬಂಡಿನ ಪಾತೆರೆಗೆ ಗೆಬೆ ಕೊಡ್ತೀನಿ ಹತ್ತು ಸ್ವಾಮಿ ನಮ್ಮ ಇರುವೆರ್ನ ಬೆಗರ್ದ ಬಿಂದು ಗುಡ್ಡಾಯಿನಂಚೆತ್ತನ ಬಾಲೆ ಅಂಗದೆ ಬಂಡಿನಂಚೆತ್ತಿನ ಪಾತೆರ ತಾಮರೆದ ಕಣ್ಣುದಾಯನೊಟ್ಟಿಗೆ ಸೂರ್ಯಗುಂಡಾಯಿ ನಾಯಿ ಗಿರುವೆರಪ್ಪ ಮಲ್ತಿನಂಚೆತ್ತನ ಚಂಗೈ ಆ ಚಂಗೈಡು ನಿಕಟ್ಟು ಮಲ್ತರಿಯರಿಗೆ ದಾನೆ ಈತನೇಟ ಬೊಡೆದಿ ಬೋಡು ಒಂದು ಪಂತಿನಾಯೇ ಇನಿ ಅನ್ನನ ಜೀವ ಬೋಡು ಒಂದು ಬಿದಡಿಗೆ ಅಪಂಡ ಅಣ್ಣನ ಮುಕ್ಕು ತಿನ್ನರೆ ಪಿದಡ್ನಂಚಿತ್ತಿನ ಕಂದೊಡಿವೆ ಎಂದು ಗೊತ್ತಾಡು ಅಂಚಿತ್ತಿನ ಈಗ ಸರಿಯಾಯಿನ ಬುದ್ಧಿ ಕಲ್ಪ ಉಡೊಂದು ಪಿದಡನ್ನಂಡ ಬೊಕ್ಕಲ ಕಾರಿನ ಪತ್ತದು ಬೊಟ್ಟು ಕಟ್ಟ ಬುಲ್ತಲು ತರೆ ಪೂಜೆ ಬೆರಿ ಪೂಜೆ ಪುರ್ತುದ ಅಕರ ಉಂತಾಯೆ ದಾಲ ಬೋಡಿ ಬೈದಿನಾಯ ಯಾರು ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮಚಂದ್ರೇ ಅಯೋಧ್ಯದ ಅಧಿಪತಿ ದಶರಥ ಚಕ್ರವರ್ತಿನ ಮಗೆ ಸೂರ್ಯವಂಶದ ಕುಲು ಎಪಲ ಪಗರು ಮಲ್ಪುನ ಕುಲ ಅತ್ತೊಂದು ತೆರಿದೆ ಏರೇ ಬರಡು ಇನಿವರೆ ಮುಟ್ಟೋಗಲ ಏರೆಗಲ ಪೋಡ್ದು ನಾಯತ್ತ ದೇವೆರ್ಕಲ ಕುಲ ಕೂಡ ಎಂಕ್ಲೆಗೆ ಪೋರ್ತುದೇರಿ ಅನ್ನ ಈ ಪರಾಕ್ರಮವು ಅಂಚಿನಡೆ ಇಮೆ ದಾದ ಪಣಪನ ನಿಲೆಟ್ಟ ಹಾಲು ಕೊರ್ನಂಚಿತ್ತಿನ ಪಾತೆರಗು ಪದ ಪುದ್ ಸದುರು ಕೊರಂದೆ ಅವೇನ ನದುರ ಬಂದಿನಲ್ಕ ಜಿಡ್ಕಲಕ್ಕೊಂದು ಪಿದಡ್ನ ಮಾತ್ರತ್ತು ತೂನಗ ಮುಟ್ಟ ಬೈದುಂಡು ಬೆರ್ತಲ್ಗೆ ಬೈದುಂಡು ತಿಕ್ಕಿನಲ್ಪರ್ದು ಕಲ್ಲಡಕೊಂದುಳ್ಳೇರಿ ಮರದಕ್ಕೊಂದುಳ್ಳೇರಿ ವಾವ ರೀತಿನ ಮೊಕ್ಕಲಿಗೆ ಅಂಕರದ ಟ್ಯಾಂಕರ ನೆಗತು ತೋಜೊಂದುಂಡು ಅಪಗ ಎನ್ನ ಈ ಕಿಷ್ಕಿಂದೆಗೆ ಬೋಡ ಪುನಂಚೆತ್ತಿನ ಒಂಜಿ ಗಟ್ಟಿಗೆನ ಮಲ್ಪೋಡು ಕಟ್ಟು ಕಾವಲು ಮಲ್ಪೋಡು ಈ ಎನ್ನ ಕಿಷ್ಕಿಂದೆಗೆ ಸುತ್ತುದುಂಡು ವೈರಿ ಸೇರೆ ಶರಭ ಶತಬಲಿ ಗವಯ ಗಂಧ ಮಾಗದನೆರಡು ಪುರಕ್ಕುದೀತೆ ಅಂಗದನ ದಿಡ್ಡೊಂದೆ ಒತ್ತುನು ದಿಡ್ಡೊಂದು ಅಂಗದನ ಪುರಕ್ಕುದೀದು ಅರಂತಡೆಗುಂತಾದೆ ಅಪಂಡ ಇಂಚಿತ್ತಿನ ಮೂರ್ಖಾಗು ಇಂಚಿತ್ತಿನ ಒಂಜಿ ಕಾಟುಕಾಗು ಇಂಚಿತ್ತಿನ ಕಳುವಾಗು ಇಂಚಿತ್ತಿನ ಪುಕ್ಕೆಲಗು ಇಂಚಿತ್ತಿನ ಪಲಯಗ ಮಲ್ತಿನಂಚಿತ್ತಿನ ದ್ರೋಹಿಗು ಉತ್ತರ ಕೊರ್ರೆ ಬೋಡದಲ್ಲ ಆಗಿದೆ ಆಮೇಲೆ ಬೈದುಂಡ್ಯ ನಿಕ್ಕಾಮಲೆ
ಆರ್ಯ ಸುಗ್ರೀವೇ ಅಂದೆ ಬೊಕ್ಕಲ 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 ಬರೊಂದುಲ್ಲ ಪಾಡಿನಂಚಿತ್ತನ ಪೆಟ್ಟದ ಪೊಲಿ ನಿಕ್ ಅಡರ್ ಜತ್ತಯ ನಲ್ಲ ಬೆರಿತ ಕಿರಿಂಬೇಲು ಪೋತುಜಿ ಎಳುಮಲ್ಲದ ಮುರುಂಕಾಟಿಗೆ ನಲ್ಲ ಉಂತುದುಜಿ ಚರ್ಬಿ ಆಡಾಡ್ದುಂಡ ನಿಕ್ ಚರ್ಬಿ ಆಡಾಡ್ದುಂಡ ಚರ್ಬಿ ಕೆಲವು ಜನಕ್ಕೆ ಬೇತೆ ಬೇತೆ ರೀತಿದ ಚರ್ಬಿಂದು ನಿಕ್ ಬತ್ತಿನಂಚಿತ್ತನ ಪೊಣ್ಣ ಸೊರ್ಕೆಲ್ದ ಚರ್ಬಿ ಆಮಾಲು ಕೊರ್ಪುಜಿ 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 ಏಪ ಎನ್ನ ಬೊಡೆದಿಗಾವಡು ಅತ್ತುಂಡ ಈ ಎನ್ನ ಅರಂತಡೆ ಪಣಪು ನಾವು ಎಂಕ ಬೊಡೆದಿ ಲೆಕ್ಕ ಕಿಷ್ಕಿಂದೆ ನೆಕ್ ಏಪ ಕಣ್ಣು ಬಾಡಿಯನ ಎನ್ನ ಕರ್ಲದ ಕುಡಿತಲೆಕ ಬೊಳೆಪಾಯಿನ ಎನ್ನ ಕರ್ಲಿಗೆ ಕತ್ತೆರ್ರೆ ಬೋಯನ ಅಂಕಿತ್ತನ ನಿನ್ನ ಕರ್ಲು ಉರಿ ಬರೋಡು ನಿಕ್ ಉಡಲಿಡು ಎವು ಬೆಪ್ಪುಲಕ್ಕೋಡು ನಿನ್ನ ಉಡಲು 7 ಜೆರಡು ಎಡುಪೋಡು ಬಣ್ಪುನಲ್ಕ ದಿನ ದಿನೋಲ ದಿನ ದಿನೋಲ ಈ ಎಕ್ಕಂದೆಲ್ಡು ಕುಂದೋಡು ಬಣ್ಪುನಲ್ಕ ವೈತ್ತಗೊಣತು ದೀತೆ ನಿನ್ನ ಬೊಡೆ ದಿನ ನಿನ್ನ ಪೊಟ್ಟೆಡು ಬಲ ಇತ್ತಂಡ ರಟ್ಟೆಡು ತಂಕ ಇತ್ತಂಡ ಎಂಡ ಅಂಕದ ಕಲೋಟು ತಂಕಡು ತಾದಿದು ಒಯ್ತೊಂದು ಪೋಡಿತ್ತಂಡು ಒಯ್ತೊಂದು ಬಾರಾಜಿ ಅನಿಲ ಬಂಡೋ ದುಂಬುದಲೆ ಕತ್ತು ಇತ್ತೆ ಬೈದೆ ಅಪಗ ಇಂಕ ಅಂದಾಜ ಆತಜಿ ಅಪಗ ಅಂದಾಜ ಆತಜಿ ಇತ್ತ ಎನ್ನ ಬೊಡೆದಿ ಬನ್ನಗ ಅಂದಾಜಾಂಡ್ ಕಲುವ ಏತು ಪೊರ್ಲುಡು ಕಿಷ್ಕಿಂದದ ಉಳಯಿ ಮೆಗ್ಗಿ ಪಲಯನ ನ್ಯಾಯ ಇಲ್ಲದ ಪೇರಿನ ತಾರಿಗೆ ತಾರದ ಮುದಲಿಗೆ ಗುತ್ತುಡ್ರಿ ಅತ್ತ ಇಲ್ಲದ ಪೇರಿನ ತಾರದ ಮುದಲಿಗೆ ಗುತ್ತಿರ್ನಂತಿತ್ತಿನ ಪಟ್ಟಿಂಗ ಬುಡುಪೆಂದಿ ಎನ್ನೇನ ಬುಡುಪೆಂದಿ ಎನ್ನೇನ ನೀ ನಾನು ಸೊರ್ಕು ಎಂಕ ನಿಕ್ಕ ಸ್ವರ್ಗ ಯಾನೇ ಸೊರ್ಕು ಒಂದು ಬಂಡೆ ಎನ್ನ ಕೈದಾರದ ಬೊಡೆದಿನಿ ಯಾನಕ್ಕೇನು ನಾವು ಸೊರ್ಕು ನಿಕ್ಕ ತೋಜುಂಡತ್ತ ಕುಡೋರಿಯನ ಕೈದಾರದ ಬೊಡೆದಿನಿ ಈ ನಿನ್ನ ಕೈತಾರದು ಇವನ್ ನಾವು ಅವು ಸೊರ್ಕತ್ತ ನಿನ್ನ ಸೊರ್ಕೆಲ್ದ ಪೆರ್ಚಿಗೆ ಬೋಡಾದೆ ಆ ಪೆರ್ಚಿದ ಬೆಪ್ಪು ಗೊತ್ತಾವಡ ಬಣ್ಣದ ನಿನ್ನ ಬೊಡಿದಿನಿ ಒಯ್ತದು ಕಂತು ಗುಲ್ಲಾದಿನಿ ಈತನೇಟಿ ಮಲ್ತಿನ ಚಿತ್ತನು ಸೊರ್ಕೆಲ್ಗು ಒಂದು ಉತ್ತರ ನಿಕ್ ವಾಲಿ ಓ ಅವೇ ನಿಕ್ಕು ಪೋಕಲ ಯಾಪ ಎನ್ನ ಬೊಡೆದಿನಿ ಈ ಒಯ್ತೊಂದು ಪೋದು ಕೊಲ್ಲಾಯಣ ನಿಕ್ಕು ಪೋಕಲ ಅವೇ ಬೇತ ಇಜ್ಜಿದನ ಈ ಸರ್ತಿ ಪೋಪಿ ಕಾಲನೆ ನಿಕ್ ಒಂಜಿ ಆಲೋಚನೆ ಮಲ್ಪುಯಿ ದಾದಾ ಇಂದೇಡ್ದು ದುಂಬು ನಿನ್ನಡ ಪೆಟ್ಟು ತಿಂದು ಪೋತಿನೇ ಯಾನು ಅಂದ ಐನು ಸರ್ತಿ ಬೋತೋ ಏತು ಸಮಯದ್ದು ಬೊಕ್ಕ ಪಿರ ಬತ್ತದು ನಿಂದ ಪಿರ ಲಡಾಯಿ ಮಸ್ತ್ ಕಾಲೊರ್ದು ಬತ್ತದು ಪಿರ ಬತ್ತದು ಎನ್ನೆದುರುಂತುದೋ ಅಂಡ ಇನಿ ಎಂಚಾಂಡು ಪಗಿಳ್ಳು ಲಡಾಯಿ ಮಲ್ತದ ಇತ್ತೆ ಇರ್ಲುಡು ಬತ್ತದು ನಿನ್ನಡಕ್ಕೆ ಏನೋಡುಂದಾಣ ಎನ್ನ ಮೈತ ತಂಕದಾಣೆಯನ್ನು ನಿಕ್ಕ ಗೊತ್ತಾವತ್ತ ಇಲ್ಲಿಗೆ ಬತ್ತದು ಉಂತುದೇನತ್ತ ಬೆರ್ತಲ್ಲ ಕತೆ ತೆರಿಯಂದೆ ಬೈದಿನ ಅತ್ತಯ್ಯ ಪಿದಟ್ನಾಗನೆ ಅರಂತಡಿಡ್ದು ಪಿದಟ್ನಾಗನೆ ಎನ್ನ ಬೊಡೆದಿ ಪಂತಲು ಆತನೇಟ ನುರ್ಕುದು ಬಾಯಿನ ಪಿರ ವಂಜಿಕಾರ ಪಿರದಿತೆ ನಿನ್ನ ಎನ್ನ ಅರಂತಡೆದ ಉಲ ಇತ್ತಿನಂಚಿತ್ತಿನ ಗಿಲಿಗುಂಟೊಡಿತ್ತಿನಂಚಿತ್ತಿನ ಎನ್ನ ಅಮ್ಮೆ ಕೊಡ್ತೀನಂಚಿತ್ತಿನ ವರಣದ ಬಂಗಾರದ ಮಾಲೆನ ಕಂಟೆಲ್ಗೆ ಪಾಡೊಂದೆ ಬೈದೆ ಅಲ್ತಿರ್ದು ಪಾಡೊಂದು ಬೈದಿನ ನಿಕ್ಕ ಪಿರೌಡು ಎಂಚಿನ ತಾಕತ್ತುಂಡು ಬಣ್ಪಿನವೇನ ತೆರಿದೆ ಬೈದಿನಿ ಆವಡ ನಿನ್ನ ಅಮ್ಮೆ ಕೊಡ್ತೀನ ಬಂಗಾರದ ಮಾಲೆ ನಿನ್ನ ಕೆಕ್ಕಡಿತ್ತಿನಲ್ಲ ಅವು ತಪ್ಪು ಯಾಪ ಮಲ್ಪೊಣಗಿ ಅಪಗ ಬಂಗಾರದ ಮಾಲೆಲ್ಲ ತನ್ನ ಸತ್ತೋನು ಕಲೆಗೊಂಡು ತೆರಿಯೋಣ್ಲೈ ಅಂಡ ಒಂಜಿ ಪಾತೆರ ಬಣ್ಪೆ ದಾದಾ ಈ ಮಲ್ತಿನ ಕಜ್ಜ ತಪ್ಪಂಡು ಬಂದು ಅತ್ತಿಯ ಯಾನು ಮಾಲೆ ಬಾಡೊಂದು ಬೈದೆ
ಅತ್ ನಿನ್ನ ಮಾಲೆಲ್ಲ ಕಂಟಿಯಲ್ಡುಂಡು ಹಾ ಅತಿತ್ತೆ ಮಾಲೆ ಬಾರ್ದೆಲ್ಲ ಅಡೈ ಮಲ್ತೊಂದೊಂದು ಎನ್ನಿದಾನೆ ಅವೇ ನಿಂದೊಂಜಿ ತಿನ್ನಕ್ಕೆ ಅಂಡಲ ಒಂಜಿ ಉಪ್ಪಾಡುವ ಬಂದು ಓ ಮಾಲೆ ಐತೆ ಎನ್ನ ಮಾಲೆ ಯಾಪಲ ಬಾಡು ನಾವು ನಿನ್ನ ಬಾಡ ನಿನ್ನ ಕಂಟಿಯಲ್ಲುಪ್ಪುನು ವ್ಯಾಪಲ ಬಾಡ್ನ ಬತ್ತೆ ಹೊಸ ಮಾಲೆ ಬೂರ್ದು ನಿಕ್ಕಿ ಸರ್ತಿ ಆವಡು ಈ ಮಾಲೆ ಐತೆ ಜೈಪುಂಡ ನಿನ್ನ ಬಂಗಾರದ ಮಾಲೆ ಜೈಪುಂಡ ಅಂದ್ರೆ ಇತ್ತು ತಂಗೋಡು ನಮ್ಮ ತೋಡು ಅಂಚಾದ ಹೊರ್ತು ದೇಪುಂಡ ಕೊರ್ಪಣ ಬೊಡೆದಿನ ಅತ್ತ ಪೆಟ್ಟದೇನಪ್ಪ ಬೊಡೆದಿನ ಕೊರ್ಪಿನ ನಿಕ್ಕು ಕೊರ್ಪಿನಿ ಬೊಡೆದಿ ಹತ್ತಿ ಬೆರಿಕ ಬೋಡಾತಿನ ಅತ್ತ ದಲ್ಲಿಳುದುಲ ದಲ್ಲಿನು ಆತ ಮಾತ್ರ ಅತ್ತಿ ನಿನ್ನ ಕಂಟೆಲನ್ನು ಪಾತದೆ ಪೊಜ ಒಪ್ಪಿಗಾಲ ಎಷ್ಟಾಗಿನಿಯೇ ಹಾಕೊಂಡು ತೆರೆದೇ ರಾಮ ಕಾಪೆರೆಜ್ಜಿ ಪಂದು ಗುಡಿಯೇ ಆನಿ ಪಗರಿನ ಒಪ್ಪಿಗಾಲ ಎಷ್ಟಾಗಿನಿಯೇ ಹಾಕೊಂಡು ತೆರೆದೇ ರಾಮೇ ಆ ಕಡೆಸೆಯರಿಗೆ ವಾಕಾರಣುಗಳ ಇಡೇಜ್ಜಿ ವಾಲಿ ಬಕ್ಕ ಸುಗ್ರೀವೇರ್ನ ನರಟು ನಡಪು ನಂಚಿತ್ತನ ಅಂಕ ಒಂಜಿ ಬಗೆತ ಬಾರಿ ಎತ್ತರಗು ಏರ್ನಂಚಿತ್ತಿ ಪೊರ್ತು ಯಾನ ನನ್ನ ದೆಪ್ಪುನ ಒಂಜೊಂಜಿ ಕ್ಷಣಲ ಸುಗ್ರೀವನ ಪ್ರಾಣ ಪೋಯರೆ ಕಾರಣವು ತೂವೊಂದುಲ್ಲೆ ವಾಲಿ ಸುಗ್ರೀವನ ಅಮತ್ ಬತ್ತದು ಆಯನ ಕೆಕ್ಕಲ್ನು ಪೊಲಿಪುನ ಪ್ರಯತ್ನ ಮಲ್ತೊಂದುಲ್ಲೆ ಅಂಚಾದ ಮಿಗಿಯಡ ಬಂತೆ ಎನ್ನ ವಾಯಿನಂಚಿತ್ತನ ಬಿರುಣು ಎನ್ನ ಕೈಕ ಕೊರ್ಲ ಅಂದು ಬಿರುಣು ಕೈಕ್ ದೇಯ್ದೆ ಬಿರುತ ತೊಟ್ಟು ಪಗರಿದ ತೊಟ್ಟೆಗೆ ಕೈಪಾಡ್ದು ಎನ್ನ ವಾಯಿನಂಚಿತ್ತನ ಶರವಿಶೇಷಲೆಡು ಒಂಜಿಯನ್ನು ದೆತ್ತಿದು ವಾಲಿನ ಆ ಒಂಜಿ ವಕ್ಷಸ್ಥಳನೆ ಸರಿಯಾದ ಗುರಿದೀದು ಆಡೆಗೆ ಪ್ರಯೋಗವಂತ ಅಯ್ಯಯ್ಯೋ ರಾಮ ಪಗರಿನ ರಾಮ ಪಗರಿನ ಒಬ್ಬ ಭಾಗದ ಕೈಟಿ ಪತ್ತದ ತತ್ತ ಕೈಟ್ ಬತ್ತದೆ ರಾಮದೇವರೇ ಮೋನೆ ತೂದುಲ ರಾಮದೇವರೇ ರಾಮದೇವರೇ ಮೋನೆ ತೂದುಲ ಬನುದೇವರೇ ಹೊರಡ್ದೋರನೆ ಮೆಗ್ಯನ ಎದುರುಡು ಪೊರ್ಂಬಿಯೇ ಪಲಯೇ ಪಣಪುನಂಚಿತ್ತನ ಮಮಕಾರದಂತೆ ಬೊಕ್ಕೊರಿನ ಬೆರ್ತಲ್ಡು ದಿಡ್ಡೊಂದು ಇಲ್ಲದ ಪೇರಿನ ಜಾಲಗ ಗುಪ್ಪೆ ಇಂಚಿತ್ತಿನ ಕಟ್ಟುಕೆ ಒರಿಯರೆ ಬಲ್ಲಿ ಬಣದು ಆಯನ ಕಂಟೆಲ್ನ ಪೊಲಿಪ್ಪೆರೆಂದು ಬಿದ್ದಡ್ನಗ ಕಬ್ಬಿನಂಚಿತ್ತಿನ ಕತ್ತಲೆದ ನಡುಟು ಮಲೆ ಮೈಂದದ ಇಡೆಟ್ಟು ಬೇಷ್ಯದ ಬೆಂಕ್ಯದ ನಡುಟು ಹಾಕಿನಂಚಿತ್ತಿನ ತೆಡ್ಲಿರ ದುಂಬು ರಟ್ಟಿನಂಚಿತ್ತಿನ ಮೆಂಚಿದ ಹೊರಟು ಬತ್ತುಂಡತ್ತ ಸೊಯ್ ಅಂದು ಒಂಜಿ ಪಗರಿ ಬತ್ತದು ಕಂತಿನೇ ಎನ್ನ ದತ್ತ ತಿಗಲೆಗೆ ಬತ್ತ ಪೊಗ್ಗುಡ್ರು ದತ್ತ ತಿಗಲೆಗೆ ಬತ್ತ ಪೊಗ್ಗುಂಡು ಪೊಗ್ಗಿ ಪೆಟ್ಟಿಗೆ ವಾಲಿನ ತಿಗಲೆಗೆ ಕಂತುನಾಥ ತಾಕತ್ತು ನಿಕ್ಕುಂಡ ಬಂಡೆ ದತ್ತ ಕೈಟ್ ಅಮತ್ತದು ಬತ್ತೊಂಡೆ ಕಂತಿನಂಚೆತ್ತಿನ ಪಗರಿ ತಿಗಲೆದ ಉಳೈ ಬರ್ಪುಂಡು ಉರಿ ಉರಿ ಒಲ್ತು ಬತ್ತಂಡೆ ಒಲ್ತು ಬೂರುಂಡು ನೆತ್ತ ನಡುಟು ಪುಂಡಿ ಬತ್ತದು ಪೊರ್ಂಬಿನ ಕುಲು ಎಂಕುಲು ಬಿರುಣು ದೆತ್ತದ ಅಟ್ಟೋಡ ಇತ್ತಿನ ಯಾನ ಅಪಂಡ ಒರೊರ್ದೊರನೆ ಮಂಗೆರ್ಕಲ್ನ ನಡುಟು ಬಿರುದಕ್ಕಿನ ಏರುಂದು ಕೇಂದ್ರ ಗೊತ್ತಾಂಡಿ ಬಿರುದಕ್ಕಿನ ಏರಾದುಪ್ಪು ಒಂದು ಯೋಚನೆ ಮಲ್ತದೆ ಆ ಪಗರಿ ಬತ್ತದ ಕಂತಿನಂಚಿತ್ತನ ದೇಕಿಗೆ ಕೊಡಿ ಸರ್ರೋದ ಉಳೈಬೋತುಂಡ ಕಡೆ ತಂಚಿತುವುದು ಆ ಕಡೆ ತಜೇಗೆ ಬಿರಲು ಸರ್ತ ಬತ್ತದೆ ಬಿರಲ್ದ ಕೊಡೇಕ ತುಂಡ ಹಾ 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 ಕೋಟಿ ಸೂರ್ಯನ ಬೊಳ್ಪುದ ಒರುಟು ಕತ್ತಲೆದ ನಡುಟು
ಸರ್ಪನ ಜಿರೆಟಿತ್ತಿನಂಚಿತ್ತಿನ ಮಾನಿಕೋದ ಕಲ್ಲುದಲ್ಕ ಮೆನ್ಕೊಂದು ಬರ್ಪುನಾಯಿ ಹೋ ಆಯನ ಕಾರದ ಪೊಟ್ಟೆನೆ ಕೈತ ರಟ್ಟೆನೆ ಏರಾಯಿನ ಕಾರದ ಗಂಟದ ತಿರ್ತೆ ಆಯನ ಅಂಗೈ ಜಪ್ಪುಂಡೋ ಆಯೇ ಮೂಜಿಲೋಕೊಲ್ಲ ಹಾಲು ನಂಚಿತ್ತಿನ ತಾಕತ್ತದಾಯಿ ಹೇ ಅಪಂಡ ದಕ್ಕಿನಾಯಿ ಬೇತೆ ಏರ್ಲತ್ತೆ ಪಗರಿ ಕಂತೈನಾಯಿ ಆರಾಮೆ ಬರೊಂದುಳ್ಳಿ ಅಪಂಡ ಎನ್ನ ಈ ಗತಿಕ ಕಾರಣಾಯಿನಾಯೇ ರಾಮೇ ರಾಮ ಆಯಡನೆ ಬಾತಿರುವೆ ಕೆನಿತ ದಂಡದ ಅಂಗಳೋಡಿ ರಾಮ ದಂಡದ ಅಂಗಳೋಡಿ ಪಾನೆ ಪತಿನ ನಿಲ್ಲ ಸಾನೆ ಪತಿನ ನಿಲ್ಲ ஒரு கிளிகிரி சாலை பத்தின நில்ல ஒரு கிளியின ಅಯ್ಯಯ್ಯೋ ಆ ಬೇನೆದ ಎವು ಬೆಪ್ಪುನು ಉಲಯ ಅಡೆಗೆ ನಿಂಗೊಂದು ಪಗರಿದ ಕಡಿತ ಎನ್ನ ಬಿರಲ್ದ ಕೊಡಿಕು ದಿಟ್ಟಿದಿದು ತುಯಂದ ತೋಜುನು ರಾಮೇ ಅಯೋಧ್ಯದ ಅರಸು ದಶರಥ ಚಕ್ರವರ್ತಿ ನಮಗೆ ಬಿರ್ಸೆಯ ಈ ಬಿರ್ಸೆ ರಡ್ಡು ಮಂಗೆರ್ಕುಲು ಗೊಬ್ಬು ನಂಚಿತ್ತಿನ ಉರ್ಡಾಟಿಗೆದ ನಡುಟು ಬೊಕ್ಕೊಂಜಿ ನರಮಾನಿ ಬತ್ತದು ಕೈ ಪಾಡ್ರೆ ಬಲ್ಲಿ ಪಣಪು ನಂಚಿತ್ತಿನ ಗೇನಲದಂತೆ ಪೊಯ್ದಿರುಂಡು ನಿಕ್ಕು ಬಿರ್ಸಾದು ಪೊಯ್ದಿರಿಯೋ ಈ ಬಿರ್ಸಾದು ಪೊಯ್ದಿರಿಯೋ ಎಂಕುಲೆ ಏರ್ನ ಸರ್ರೋಗ್ಲ ದಕ್ಕೆ ಬರ್ರೆ ಬಲ್ಲಿ ಪಣದು ಪೊರ್ಮಿ ಅಂದಂಡ ಆ ಪೊರ್ಂಬಿನಂಚಿತ್ತಿನ ಪೊರ್ಮಾಟಿಗೆದ ನಡುಟ್ಟು ಬತ್ತದು ಸಿಂಗಿದ ಬಿತ್ತರಿಯ ಈ ಪಾರೈನಂಚಿತ್ತಿನ ಪಗರಿಯನ್ನ ಅಲ್ಲೆಗೆ ಬತ್ತು ಕಂತನು ದೆಂಗದು ಕುಲ್ದ ಪಗರಿ ಕಂತಾಯ ರಾಮ ಬಿರ್ಸೆ ಲಡೈಡು ಪೆಟ್ಟಿಡು ಈ ಬಿರ್ಸೆಗೆ ಪಣಪಿನ ಕೇಳುತ್ತೆ ಯಾನು ಕಿಂಜಪ್ಪುನಗನೆ ಮೂಡೈ ಪಡ್ಡೈ ಬಂಡ್ಬನಲ್ಲಿ ಕಿತ್ತಿನಂಚೆತ್ತಿನ ವಶಿಷ್ಠ ವಿಶ್ವಾಮಿತ್ರೇರು ಇರುವೆರ್ಲಾ ಬತ್ತದು ನಿನ್ನ ತರೆಕ ಅರಿದಕ್ಕದಿರಿಗೆ ತೊಟ್ಟಿಲ್ಡು ತೂಂಗೊಂದು ಪುನಗ ಪಗರುಡು ಬತ್ತಿನಂಚೆತ್ತಿನ ವಿಶ್ವಾಮಿತ್ರ ನಿನ್ನ ಸೊಡ್ಡುನು ತೂದು ತೆಲ್ತಿನಡೆ ವಶಿಷ್ಠರಿಗೆ ನಡೆಗು ಎಂಚಿತ್ತಿನ ಕರಿ ಕಪ್ಪುದ ಕರಿ ಮುಗಲುದ ಪರಡಿನಂಚಿತ್ತಿನ ಕಡಲದ ಉರುತಾಯೇ ರಂಗದಾಯೇ ಈತ ಬಣ್ಣಗ ನೀರ್ಕ ಅರ್ಥ ಆವಡು ಪಣಪುನಂಚಿತ್ತಿನ ಸದೃದ ಪಾತೆರ ಪಣೊಂದು ಬೋನಗ ಅರೆಗಳ ತೆಲಿಕೆ ಬತ್ತಂಡ್ರಿಗೆ ವಶಿಷ್ಠರೆಗಳ ಅಪಂಡ ರಡ್ಡು ಜನಕಲ ಕಕ್ಕೆ ಕಪ್ಪುಂದು ಬಣ್ಣದು ವಶಿಷ್ಠರ ಬಂಡೇರಂದಂಡ ಜಗತ್ತಿಡಿತ್ತಿನಂಚಿತ್ತಿನ ಕಪ್ಪು ಕಕ್ಕೆಲೇನು ಪೂರ ಬೊಲ್ತು ಮಲ್ಪೆ ಅಂದು ಪಿದಡ್ನಂಚಿತ್ತಿನ ಅಂಚಿತ್ತಿನ ಚದಿತ ವಿಶ್ವಾಮಿತ್ರರು ವಶಿಷ್ಠರು ಇರುವೆರ್ಲಾ ನಿಕ್ಕು ಪಾಠ ಕೊರ್ನಂಚಿತ್ತಿನ ಪಾಠ ಬಾರಿ ಸೋಕುಂಡು ರಾಮ ಕೆಲವು ಜನಕ್ಲೆ ಗುಂಡು ತಿನ್ಪುನೆ ಕೊಂಚ ಲೆಕ್ಕಾಚಾರ ಉಂಡು ತಿನ್ಪುನೇನೇ ತಿನ್ನೋಡು ತಿನ್ಪುನ ಅಲ್ಪನೇ ತಿನ್ನೋಡು ತಿನ್ಪುನ ಆತೇ ತಿನ್ನೋಡು ಅವು ಹೆಚ್ಚಿಗೆ ಅಂಡ ಅಜಿರ್ತೆ ಆಪಿ ನಿಂದುಂಡು
ಅಪಗ ರಡ್ಡು ಜನ ಪಾಡ್ನೆಲ್ಲ ತಿಂದದು ನಿಕ್ಕ ಅಜಿರ್ತಾಂಡದ ಅನ್ನ ಮಂಡ್ಯ ಶುದ್ಧ ದಾಂತೆ ಪೋಯಿದ್ರು ನಿಕ್ಕ ರಾಮ ಸೂರ್ಯವಂಶ ಬಾನದೇವೇರ್ನ ವಂಶ ಅಂಚಿತ್ತಿನ ಬಾನದೇವೇರ್ನ ವಂಶೋಡು ಪುಟಿನಕುಲು ನೇರ್ದುಂಬು ಎಂಚೆಂಚಿನ ಕಾರ್ಬಾರ ಮಲ್ತಿನ ಕುಲಿತ್ತೇರು ರಾಮ ಈತು ನೇಟ ಈ ಬತ್ತಿನವೇನು ತೆರೆದಿಲ್ಲ ಎನ್ನ ಮೆಗ್ಗೆನೊಟ್ಟಿಗೆ ಸೇರ್ದಿನವೇನು ತೆರೆದಿಲ್ಲ ಯಾನ ಮಣಿಪಂದ ಕುಲ್ದಿನಿ ದಾಯಕೆಂಡ ಓಡೆವರೆ ಮುಟ್ಟ ಸೂರ್ಯನ ಬಲ್ಪು ಬೂರ್ನ ಆಡೆವರೆ ಮುಟ್ಟ ನಿನ್ನ ಅಧಿಕಾರ ಪಣಪು ನಂಚೆತನ ನೇಟೆ ಮೆರೆಪು ನಂಚೆತ್ತಿನ ನಿನ್ನ ವಂಶದ ಕುಲು ನಿನ್ನ ಪೆರಿಯ ಕುಲು ಮಲ್ತೆ ನಂಚೆತ್ತಿನ ಧರ್ಮದ ಪಜ್ಯದ ಬಗ್ಗೆ ಗೇಣ ಇತದ ಮಣ್ಪಂದೆ ಕುಲ್ದಿನಾಯಿ ತನ್ನ ಸರ್ವದ ಮಾಸೊನೆ ತಜತ್ ತ್ರಾಸಿಡು ಬಾರ್ದೇವರಿ ಪಕ್ಕಿಗೆ ಬೋಡಾದು ಶಿಭಿ ಪಣಪುನಂಚೆತ್ತನ ಪುದಾರಿಡ ಜಗತ್ತಿಡು ನೆಗತ್ತು ಬತ್ತಿನಾಯಿ ಬೊಕ್ಕೊರಿ ಒಂದುವೇ ವಿಶ್ವಾಮಿತ್ರ ವಶಿಷ್ಠರ್ನ ಉರುಟಾಟಿಗೆ ತನ್ನ ಸರ್ವಸ್ವನ್ನ ಮಾರ್ನಿ ಮಾತ್ರ ತಂದೆ ಬೊಡಿದಿ ಜೋಕುಲೆಲ್ಲ ಮಾರ್ದೆ ಕಟ್ಟ ಕಡೆಟ್ಟು ಪುನಃ ವರೆ ಮುಟ್ಟಗಲ ಬತ್ತು ಉಂತಿನಾಯೇ ಸತ್ಯ ಹರಿಶ್ಚಂದ್ರೆ ಅಂಚಿತ್ತಿನ ವಂಶೋಡ ಬುಟ್ಟಿನ ಅಂಚಿತ್ತನ ನಿಕ್ಕೆ ಇಂಚಿತ್ತಿನ ದುರ್ಬುದ್ಧಿ ದಾಯ ಬತ್ತಂಡ ರಾಮ ಬಾರಿ ಪೊರ್ಲ ಕಂಟದ ತುಳಸಿದ ವೃಂದಾವನದ ನಡುಟು ಒಂಜಿ ಕಾಟು ಕೈಪೆ ಕನಿಲೆದ ಒಂಜಿ ತ್ವಜಂಕದ ಕುತ್ತಿ ಬುಟ್ಟಿನಲ್ಕ ಪುಟ್ಟುಡ್ರಿ ಈ ಕುತ್ತಿ ಬುಟ್ಲಕ ಪುಟ್ಟುಡ್ರಿಯ ಶ್ರೀಗಂಧದ ಬಾರಿ ಪೊರ್ಲ ಕಂಟುದ ಆ ಮಲೆತ ನಡುಟು ಕೈಪೆ ಕಾಯರ್ದ ಕೊಡಿಯಾದ ಪುಟ್ಟುಡ್ರಿಯ ರಾಮ ಕೈಪೆ ಕಾಯರ್ದ ಕೊಡಿಯಾದ ಪುಟ್ಟುಡ್ರಿಯ ನಿನ್ನ ಮೋನೆ ಅಮ್ಮೆರ್ನ ಪಾತೆರ ಪರಿಪಾಲನೆ ಮಲ್ಪೇರೆ ಬೋಳಾದೆ ಇಡೆಮುಟ್ಟ ಬತ್ತ ಈ ಗೊಬ್ಬಿನಂಚಿತ್ತಿನ ಗೊಬ್ಬು ಎಂಚಾಂಡು ಗೊತ್ತಾಡ ರಾಮ ಕಂಡನಿ ಸೈತಿನ ಪೊಂಜೋ ಉಲೆಲೆಕ್ಕ ನಿನ್ನ ಗೌತಾಡು ಮದೆಟ್ಟು ಕಂಡದು ಕುಡರ ಬನಿಯವೇನು ಕಂಡನಿ ಧಾತಿನ ಪೊಂಜೋ ನಿನ್ನ ನಿನ್ನನು ದಾಡು ಮದೆಗೆ ಕಂಡದು ಪೋಯಿನ ಮದೆಟ್ಟು ಕಂಡದು ಪೋಯಿನ ಬೊಡೆದಿಗೆ ಓಡಾದು ಏರೆಗೆ ಬೋಡಾದು ಕಂಡದು ಪೋಯಿನ ಬೊಡೆದಿಗೆ ಒಡೆದಿಗೆ ಬೋಡಾದು ಕೆಂಡ ದೊಟ್ಟಿಗೆ ಕೊಬ್ಬಿಯ ಕೆಂಡ ದೊಟ್ಟಿಗೆ ಕೊಬ್ಬಿಯ ಕೈಟಿನಿ ಹೋದಡ ಆಯಗೆ ಪತ್ತಿಯಾಗ ಕೈಟಿನಿ ಹೋದಡ ಆಯಗೆ ಪತ್ತಿಯಾಗ ರಾಮ ಕೆಲಿತಾಯ ಜಾನೆ ಈ ಜಾನೆ ಕೆಲಿತಾಯ ರಾಮ ಮರತದ ನಡುಟು
ರಾಮ ಪಣಪುನಂಚಿತ್ತನ ಶಬ್ದ ನೆಗತ್ತು ಬರ್ಕೊಂಡು ರಾಮ ಬಂಡ ಶಬ್ದದ ಅರ್ಥದಾದ ಪೊರ್ಲುದಾಯಿ ನಿನ್ನ ಪೊರ್ಲೆಂಚಿನಂದು ತೋಜಿಂಡು ರಾಮ ಪೊರ್ಲೆಂಚಿನ ತೋಜಿಂಡು ಒಂದು ಪೊರ್ಲತ್ತು ನಿನ್ನ ಮರಲೆ ಮದೆಟುಂತುದು ಪಗರಿ ಬುಡಿಯೋ ಎಂಚಾಡು ಗೊತ್ತುಂಡ ರಾಮ ಮದೆಟಿಂತುದು ಪಗರಿ ಬುಡ್ನಂಚಿತ್ತಿನ ನಿನ್ನ ಗೊಬ್ಬುದ ಪಿರವುದ ಬೆರ್ತಲ್ದ ತಿರ್ಲು ಲೋಕೊಡೊಂಜಿ ಸಂಗತಿ ಉಂಡಯ್ಯ ಕಂಡನಿ ಸೈತ್ತಿನಾಕು ಕೆಲವು ಕಡೆ ಅರಂತಡೆ ಆಲು ನಂಚಿತ್ತಿನ ಕ್ರಮ ಉಂಡುಗೆ ಅಪಗಾಕಲೆಗೆ ಜತ್ತು ಬರ್ರೆ ಅಪುಜಿ ಮಲ್ಪು ನಂಚಿತ್ತನ ಮಂತ್ರಿನ ಕುಲೋ ಅತ್ತಂಡ ಬಾಕಿ ಪುರಜನ ಕುಲ ನಡಪವುರಂಚಿತ್ತನ ಪೊರ್ತುಡು ಕೊಟ್ಟುಗ ಬಾಡೊಂದು ತೆರೆಕುಂಟುದ ಇಡೆಟ್ ನಡಪವುರಂಚಿತ್ತನ ಕ್ರಮ ಉಂಡುಗೆ ಬುಡು ಕಂಡನಿ ಸೈತಿನ ಪೊಂಜನಕ್ಲು ಕೊಟುಗ ಬಾಡೊಂದು ಬೊಕ್ಕೊರೆಗೆ ಮೋನೆ ತೊಜಿಪವಂದೆ ದೆಂಗದ ಕುಲ್ಲಿನಲ್ಕ ರಾಮ ಕ್ಷತ್ರಿಯ ಆಯಿನಂಚಿತ್ತಿನಾಯಿ ಬಿರುವೆ ಆಯಿನಾಯಿ ಬಿರುಪತಿ ನಂಚಿತ್ತನ ಈ ಮದೆಟುಂತುದ ಪಗರಿದಕ್ಕಿಯ ಎಂಕ ಪಗರಿದಕ್ಕಿಯ ರಾಮ ನಿಕ್ಕೊಂಜಿ ಅಂಗಿಪ್ಪು ಮುರ್ಗೊಲೇನ ಉರ್ಡಾವುಡು ಅತ್ತಂಡ ಅಕ್ಕಲ ಪೊರ್ಲು ತುಗೋಡು ನಿಕ್ಕ ಅಂಗಿತ್ತುದುಂಡ ಎಂಡ ಬೋರ್ತಿನಾತ ಮುರ್ಗೊಲಿತ್ತ ಮಂಗೇರ್ಕುಲಿತ್ತ ಅಕ್ಲೆನ ನಿನ್ನೆದುರು ಬುಡ್ದು ಉರ್ಡಾಯರೆ ಪೊರೆಡಾಯರೆ ತೂದು ಲೋಕದ ಅರಸುಲ್ ನಕ್ಲೆಗ ಒಂಜಿ ಉಂಡುಗೆ ಸದಿರು ಮಂಗನಾಟ ತಿಮ್ಮ ನಲಿಕೆ ಕರುಡಿದ ನಲಿಕೆ ಪಿಲಿತ್ತ ನಲಿಕೆ ಒಂದೇನು ಬರೋ ತೂಪು ನಂಚಿತ್ತನ ಮರ್ಲುಂಡುಗೆ ಆ ಮರ್ಲಿತ್ತದನ್ನ ಮಾತ ನಲಿಕೆಲ್ಲ ನಲಿಪಾದುವೆ ಬುಡು ಕೆಲವು ಜನಕ್ಲೆಗೆ ಇಪ್ಪುಂಡು ಮುರ್ಗೋದ ಬೋಂಟೆ ಆ ಮುರ್ಗೋದ ಬೋಂಟೆಗೆ ಅರಸುವಾಯಿನ ಏಪ ಬೋಪುನಿ ಆ ಮುರ್ಗೋಲು ಬತ್ತದು ಊರಿಗೂ ಉಪದ್ರ ಕೊರಂಡ ಮಾತ್ರ ಬುಲಸಲೆ ಭಾಗ್ಯಲೆನ ಲಗಾಡಿದೆತ್ತುಂಡೋ ಬೆನ್ನಿನ ಪೊಡಿ ಮಲ್ತಂಡ ಅಪಗ ಮುರ್ಗೋದ ಬೇಂಟೆಗೆ ವಿದಣ್ಣಂಚಿತ್ತನ ಕ್ರಮ ಉಂಡುಗೆ ಅಪಂಡ ತುಂಬುದಕ್ಕಲು ಮುರ್ಗದ ಬೇಂಟೆ ಮಲ್ತದಿನಿ ಓವೇನು ಅಕುಲು ಮುಗೇರನು ಕೆರ್ತುಜೇರು ಏಟನು ಕೆರ್ತುಜೇರು ಊರುಗು ಗಂಟ ಕಾಪಿನಂಚಿತ್ತನ ಪಿಲಿ ಸಿಂಗಣ ಕೆರ್ತೀನಿ ಬುಡು ಮುಗಿ ಮುಯ್ಯರನ್ನು ಕೆರ್ನಲ್ಲ ಮಾಸ ಅನ್ಲ ತಿಕ್ಕುಂಡು ಪಿಲಿ ಸಿಂಗೋಲಿನ ಕೆರ್ನ ಉಪದ್ರ ಅನ್ಲ ಉಂತುಂಡು ಈತು ನೇಟದ ಅರಸು ಜೋಕುಲ್ನಕುಲು ಮಂಗನ ಕೆರ್ದ ಮಂಗನ ಮಾಸನ ತಿಂತಿನಕುಲು ಈತ್ ನೇಟ ಏರ್ಲ ಇಜ್ಜಿ ಲೋಕಡು ಅಪಟ ನಿಕ್ಕೋರ ಮಂಗನ ಮಾಸ ತಿನ್ನೋಡನ್ನ ಆಸೆ ಬತ್ತಂಡ ಬುಡು ಕೆಲವು ಜನ ಲಾಭಗು ಬೋಡಾದ ಮಲ್ಪನಂಚಿತ್ತನ ಕ್ರಮ ಇಪ್ಪುಂಡು ಕರೋಡಿದ ಚರ್ಮದೆತ್ತಂಡ ಆಯ್ತ ರೋಮೋಡು ಬೆಚ್ಚ ಪೊದೆಪೆರೆ ಆಪುಂಡು ಕೊಣಪಿನ ಕುಲಿಪ್ಪೇರು ಪಿಲಿತ್ತ ಉಗುರುದೆತ್ತಂಡ ಕಂಟೆಲ್ಗೆ ಕೈಕ್ ನೇಲ ಎರೆ ಆಪುಂಡು ಕೊಣಪಿನ ಕುಲಿಪ್ಪೇರು ಅಪಂಡ ಈ ಮಂಗನ ಸರ್ರೋಡು ದಾದ ಲಾಭೊಂಡಯ್ಯ ನಿಕ್ ಎನ್ನ ಎಲುಮುಲ್ಲುಡು ಲಾಭೊಂಡೋ ಎನ್ನ ಚರ್ಮುಡು ಲಾಭೊಂಡೋ ನೆಟ್ಟದಾದ ನಿಕ್ ತಿಕ್ಕೊಂಡು ಏತ ನೇಟ ಮಂಗನ ಸರ್ರೊಡ್ದು ಲಾಭ ಮಲ್ತಿನ ಕುಲಿ ಲೋಕೊಡು ಏರ್ಲ ಇಜ್ಜೆ ಅಪಂಡ ಈ ಮಲ್ತಿನಿ ದಾಯಗಂದ ಕೆಂಡ ಒಂಜೇ ಕಾರಣಗೂ ಬೊಡೆ ತಿನ್ನು ಕರ್ತೊಂಡೋ ಬೊಡೆದಿಗೆ ಬೋಡಾದ ಮಲ್ತೀನಿ ಪೊಣ್ಣಾಗ ಬೋಡಾದ ಮಲ್ತಾನೆ ರಾಮೇ ಪಂಡ ಧರ್ಮದ ಮೂರ್ತಿದ ಲೆಕ್ಕ ಮಲ್ಲ ಭಾಷೆಡು ಬಣ್ಪಿನಿ ವಿಗ್ರಹವಾನ್ ಧರ್ಮ ಅಪಂಡ ಧರ್ಮ ಮೂರ್ತಿ ಎಂಚಿನಂದು ಎಂಕ ಅರ್ಥ ಪೂಜೆ ಈ ಕಾಲಿ ಬೊಡೆದಿಗೆ ಬೋಡಾದು ಸೀತೆಗೆ ಬೋಡಾದು ಈ ಪೊರ್ಮುನ ಪೊರ್ಂಬಾಟಿಗೆ ಅಂದಡ ಆ ಪೆಟ್ಟಿಗೆ ಪೋರ್ತು ಬಲಿಪುನಂಚೆತ್ತನ ಚಂಗುಳ್ಳಿಡ ಪುಕ್ಕೆಲಡ ಈ ಪೋದು ಸಂದು ಕಟ್ಟು ನಂಚಿತ್ತನ ಅಗತ್ಯ ಇಜ್ಜಾಂಡು ಮಲ್ಲ ಭಾಷೆಡು ತುಳ್ಯಾಡಿ ಮಿತ್ರತ್ತದೆ ಅಗ್ಗಿದೊಟ್ಟಿಗೆ ಸಂದು ಕಟ್ಟುನ ಅಗತ್ಯ ನಿಜ್ಜಾಂಡು ವಾಲಿ ಎನ್ನೆದುರು ಬತ್ತದು ಗತ್ತಡುಂತದು
ನಿನ್ನ ಬಿರುನೊರ ದೆರ್ತು ಬರ್ತದೆ. ಇಂದ ಈ ಮಲ್ಪು ನಾವು ತಪ್ಪು, ಈ ಮಲ್ಪು ನಾವು ಅನ್ಯಾಯ. ನಾಲ್ ಪಿರ್ಕಾರ ಉಂಡು ಅರಸು ಜೋಕುಲ್ ನಕಲೆಗೊಂಜಿ ನ್ಯಾಯ ಕೊರಡುಂದಂಡ. ಸಾಮೋಡು ಸಾಮಿತನ ರಾಮ, ಬಾಮೋಡು ಬಾಮಿತನ ರಾಮ. ಬೇದೊಡುದಾಲ ಕೊರ್ಪೇ ಪಂಡದು ಎಂಕು ದುಡಿತನ ರಾಮ. ಸಾಮೋಡು ಸಾಮಿತಿನ ಲಜ್ಜೆ, ಬಾಮೋಡು ಬಾಮಿತಿನ ಲಜ್ಜೆ, ಬೇದ ಕೊರ್ನಿ ಲಜ್ಜೆ, ಇಂಚ ಮಲ್ತಂಡ ಇಂಚ ಅಂದ ಪಂತಿನ ಲಜ್ಜೆ. ಒರಡ್ತೊರನೆ ಎಂಕು ಸೊಡ್ಡು ತೊಜ್ಪ ಒಂದೆ ಅಡಂಗದ ಕುಲ್ದು ಪಗರಿ ಬುಡಿಯ ರಾಮ. ಒಂಜಿ ವೇಳೆ ಬೊಡೆದಿಗೆ ಬೋಡಾದ ಈ ಬುಡ್ತಿನ ಪಗರಿ ಅಂದಂಡ. ಆ ಸುಗ್ರೀವನ ಸಖ್ಯ ಮಲ್ಪೊಡೊಂದು ನಿಕ್ಕಿಜ್ಜಾಂಡು ವಾಲಿ ನಿನ್ನೊಟ್ಟಿಗೆ ಯಾನುಲ್ಲ ನಿಕುಲು ಮೆಗ್ಗೆ ಬಲ ಎಲ್ಲ ಸರಿಯಾವಡು ಪಂಪಿನ ಪಾತರ ಈ ಪಂತೊಂಡ ಕೇಂದ್ವೇನ ದಾನ್ನ ಒಂಜಿ ಪಾತರ ಬನ ಆ 10 ತರೆತ ರಾವಣೆ ಎನ್ನ ಬೊಡೆದಿನ ಒಯ್ತೊಂದು ಪೋತೆ ಅನ್ಯಾಯ ಮಲ್ತೆ ಅನಾಚಾರ ಮಲ್ತೆ ಪಂತುಂಡ ಒಂದುವೇ ಕಿಷ್ಕಿಂದೆರ್ದು ಕುಲ್ದಿನಲ್ತಿರ್ದು ಒಂದು ದಿನಲ್ತಿರ್ದಲ್ಲ ಅತ್ತೆ ಕುಲ್ದಿನಲ್ತಿರ್ದು ಎನ್ನ ಬೀಲೋನು ಉದ್ದ ಬುಡ್ದು ಅವಳು ಮಂಡೋದರಿನೊಟ್ಟಿಗೆ ಅರಂತಡೆದ ಅಂತಃಪುರದ ಉಳೈ ಅಲ್ಲೇನು ತರ್ಕದ ತೊಟ್ಟು ಬತ್ತು ಜೆತ್ತದಿತ್ತೇನಲ್ಲ ಎನ್ನ ಬೀಲ ಆಯನ ಬಾಕಿಲ್ದ ಇಡಟೆ ಪೋದು ಬೀಲದ ಕೊಡಿಟ ಆಯನ ಸುಂದುದು ಆ ಬಾಕಿಲ ಅರಂತರಿನ ಪೋಟಿ ಮಲ್ತದ ಒಯ್ತದ ಆಯನ ಕಾಣತದ ನಿನ್ನ ಪಾದದ ಮುಲಡು ಮುದೆಲ್ಡು ದೀತ್ವೆ ರಾಮ ನಿನ್ನ ಪಾದದ ಮುದೆಲ್ಡು ದೀತ್ವೆ ಇಂಚಿತ್ತಿನ ಅತ್ರೋಣ ಮಲ್ಪುನಂಚಿತ್ತಿನ ಅಗತ್ಯ ಇಜ್ಜಾಂಡಿ ಒಂಜಿ ಪಾತೆರೆಂಡ ಪಂತೊಂದಂಡ ಕಾಲಿ ರಾವಣನ ದಾಯೆ ಅಂಚಿತ್ತಿನ ಲಂಕೆ ಅವೇನು ಬೊಟ್ಟಿನಂಚಿತ್ತಿನ ಒಂಜಿ ಗುದ್ದಾಟಿಗೆಡು ಪೊಡಿ ಪೊಡಿ ಮಲ್ತದು ನಿಕ್ಕ ಬೋಡಾಪಿನಂಚಿತ್ತನ ಜಾಗೇನು ಕೊರ್ತುವೆ ಬೊಡೆದಿಗೆ ಬೋದಾದ ಮಲ್ತಿನಂಚಿತ್ತಿನ ಬೊಡೆದಿನ ಕರಿತೊನ್ನಂಚಿತ್ತಿನ ಆ ದುಃಖಿತೋಡು ಈ ಮಲ್ತಿನಂಚಿತ್ತನ ತಪ್ಪು ಪಜ್ಜ ಎಂಕು ಮಲ್ತಿನಂಚಿತ್ತನ ಅನ್ಯಾಯ ರಾಮ ಒಂಜಿ ವೇಳೆ ಮದೆಟುಂತದ ಪಗರಿ ಕಂತಯ ನಾನೊಂಜಿ ಜನ್ಮ ಮಿನಿ ಎಂಕಿತ್ತುಂಡ ಈ ಜೈತಿ ನಡೆ ಪಗರಿದ ಕುತ್ತ ದಕ್ಕದು ನಿನ್ನ ಕೊಂಬೆ ಬಿರಳಿಗೆ ಕಂತಾದ ಕೇರುವೆ ನಾನೊಂಜಿ ಜನ್ಮ ಇತ್ತಂಡೆಂಕ್ ಬುಡೇ ಮಲ್ತಿನಂಚಿತ್ತಿನ ಅನ್ಯಾಯ ಮಲ್ತಿನಂಚಿತ್ತಿನ ಘಾತಕ ಮಲ್ತಿನಂಚಿತ್ತಿನ ಪಾತಕ ಕೊರು ಉತ್ತರ ಕೊರು ರಾಮ ಕೊರು ವಾಲಿ ಈತ ಪೊರ್ತು ಈ ಪನ್ನಂಚಿತ್ತನ ಆ ಎವು ಬೆಪ್ಪುದ ಪಾತೆರುನು ಯಾನ ಸಮಾಧಾನಡು ಕೇಂಡೆ ಈ ಪೊರ್ತು ನಿಕ್ ಸದರ್ ನಿನ್ನ ಸದರಿಗೆ ಉದಾಹರಣೆ ಕೊರ್ಪು ನಂಚಿತ್ತನ ಆ ಒಂಜಿ ಪಂತ್ಯದ ಬೊಕ್ಕದ ನರಮಾನಿ ಆದ ಯಾನುಲ್ಲೆ ಈ ಪೊರ್ತು ಎನ್ನ ಪಾತೆರುನು ಈ ಕೇನೋಡು ಎಂಚ ಕೇನೋಡು ಗೊತ್ತುಂಡ ಎಂಚ ವಾನರರಿಗೆ ಉಳ್ಳಾಯ ಅದ ಕೇನೋಡಿ ವಾನರರುಳ್ಳಾಯ ತೆರಿಲೆಲ್ಲ ಬೇಲೆ ವಾನರರುಳ್ಳಾಯ ತೆರಿಲೆಲ್ಲ ಬೇಲೆ ವಾಲಿ ರಾಮ ಯಾನು ಮದೆಟು ಉಂತುದು ಪಗರಿನ ಬುಡಿಯೇ ಇಂದು ನಿನ್ನ ಪ್ರಧಾನమైన ಆಕ್ಷೇಪ ದಾಯ ಅಂಚಿತ್ತನ ಕಜ್ಜಗು ಯಾನ ದುಂಬಾಯೆ
ಯಾನ ಈ ಒಂಜಿ ಋಷ್ಯಮೂಕಗು ಬತ್ತದು ಸುಗ್ರೀವನ ಒಟ್ಟುಗು ಅಗ್ಗಿದ ಒಂಜಿ ಎದುರು ಉಂತದು ಸಂದು ಪಾಡ್ದು ಇಷ್ಟೆರಾಯಿನಂಚಿತ್ತಿ ಪೊರ್ತುಡು ಆಗ ಯಾನೊಂಜಿ ಪಾತೆರನು ಪಂಡೆ ದಾನೆ ಅನ್ಯಾಯಗಾರೆ ಅಧರ್ಮಿ ವಾಲಿ ಅಂದಂದಾಂಡ ವಾಕಾರಣಗಳು ಆಯನ ಈ ಪ್ರಪಂಚಡು ಯಾನು ಒರಿಯರೆಗೆ ಬುಡ್ಪುಜಿ ಅಂಚಿತ್ತನ ಪೊರ್ತುಡು ಆಯಪನ್ನಂಚಿತ್ತನ ಪಾತೆರನು ಯಾನು ಗೇನೊಡುದಿದೆ ಆಗ ಆ ಪಾತೆರನು ಕೊರ್ನಾಯ್ ನ್ಯಾಯನು ತೆರಿದು ನ್ಯಾಯನು ಸರಿಯಾದ ಇರು ತೆರಿದು ಈ ಒಂಜಿ ಕಜ್ಜಗು ದುಂಬಾವುಡು ಯಾನ ಅನ್ಯಾಯ ಅಂದ ಮಂತದೆ ಅಂತ ಪನ್ಪು ನಾವು ಅಂದಂದಾಂಡ ಎಂಕ್ ಶಿಕ್ಷೆ ಕೊರ್ಪರಡಲ್ಲ ತಯಾರಿಜ್ಜಿಂದ ಪನ್ಪುನ ಪಾತೆರುನೇ ಆಯನಡ ಪನ್ನಾಯ್ ಅಪಗ ಈತ ಪೊರ್ತದ ನಿಖಲ್ನ ಈ ಒಂಜಿ ಉರ್ಡಾಟಿಗೆ ನಿಖಲ್ನ ಈ ಪೊರ್ಂಬಾಟಿಗೆ ನಿಖಲ್ನ ಈ ಗುದ್ದಾಟಿಗೆ ನಿಖಲ್ ಪನ್ನೊಂದಂಚಿತ್ತನ ಪಾತೆರ ಕತೆ ನೆತ ಒಟ್ಟುಗು ಯಾನ ಸಾದಿ ನಡತೊಂದು ಬನ್ನಗ ಪಂಚವಟಿ ಹಿಡಿದು ಈ ಪಂಪಾ ಸರೋವರ ಮುಟ್ಟಗ ಬರ್ಪಿ ಪೊರ್ತುಡು ಏರೇರೇನು ಮಾತ ಯಾನ ತುಯ್ಯನ ಎಂಚೆಂಚಿನಕಲ್ನ ಪಾತೆರನು ಮಾತ ಯಾನ ಕೆಂಡೆನ ದೇನು ಮಾಂತ ತುಲಿತು ತೂದು ಈ ಪೊರ್ತುಗಾನಗ ನಿಕ್ ಬಿರುಡ್ದು ಪಗರಿ ಬುಡಡಾಯಿನಂಚಿತ್ತನ ಪರಿಸ್ಥಿತಿ ಎಂಕ ಬತ್ತಂಡು ಏರೇರ್ನ ಪಾತೆರುಗು ಕೆಬಿ ಕೊರ್ದು ಎಂಕ ಬಗರಿ ಬುಡಿಯನರ ಏರೇರೆ ಪಾತೆರನು ಕೇನ್ನತ್ತು ನಿನ್ನ ಬಗ್ಗೆ ಸರಿಯಾದ ತೆರಿನಕಲ್ನ ಪಾತೆರನು ಕೇಂಡದಿ ಈ ಪೊರ್ತು ಪಗರಿ ಬುಡಿಯೆ ಎನ್ನ ಮನಸ್ಸಿಗೆ ಈ ಒಂಜಿ ಅಧರ್ಮಿ ನಿನನಕ್ಕೆ ಈ ಸ್ಥಿತಿಟ್ ಯಾನ್ ಜಪುಡಾವನಂಚಿತ್ತನ ಪರಿಸ್ಥಿತಿ ಬರೋಡು ಪನ್ಪು ನೀನು ತೆರಿದಿನಿಕ್ಕಿ ಯಾನ ಪಗರಿನ ಬುಡಿಯೆ ಆತೆಕ್ಕಲ ಪ್ರಧಾನమైన ಒಂಜಿ ಕಾರಣ ಉಂಡು ದಾದವು ಯಾನನಿಕ ಪಗರಿನ ಬುಡ್ತೋಯೆ ಆಂಡ ಬುಡ್ಪುನಂಚಿತ್ತನ ಆ ಒಂಜಿ ಇಕ್ಕಟ್ಟದ ಸ್ಥಿತಿ ಬತ್ತಂಡು ದಾದವು ದೂರಡು ಉಂತೊಂದು ನಿಖಲ್ ಲಡೈ ಮಲ್ಪ ನಿನ್ನ ತೋಂದಿತ್ತೆ ಈ ಮಲ್ಲ ಯುದ್ಧ ಅದನ್ನ ಈ ಒಂಜಿ ಕುಸ್ತಿದ ಕಾಳಗ ಪೊರ್ಂಬಾಟಿಗೆದ ಲಡೈ ಈ ಒಂಜಿ ಪೊರ್ಂಬಾಟಿಗೆ ನಿಖಲ್ ಮಲ್ಪೊಂದುಪ್ಪುನಂಚಿತ್ತಿ ಪೊರ್ತುಡು ಐಕೊಂಜಿ ನೀತಿ ನಿಯಮ ಅಂದ ಪನ್ಪುನ ಉಂಡತ್ತ ಉಂಡುಂಡು ಅಪಗಂಡ ಆ ನೀತಿ ನಿಯಮದ ಪ್ರಕಾರ ಕೆಕ್ಕಲ್ನ ವಾಕಾರಣಗಳ ಪೊಲಿಪೆರೆ ಬಲ್ಲಿ ಎದುರು ಪೆಟ್ಟು ಮನ್ಪುನಾಯನ್ ಅಂದ್ ಈ ಆಯನ ಕೆಕ್ಕಲ್ನ ಪೊಲಿಪುನ ಆ ಒಂಜಿ ದೃಶ್ಯನು ಯಾನ ತುಯ್ಯೆ ಐನ ತೂದಾಯನ ಹಿಡಿದು ಬೊಕ್ಕ ಯಾನ ಕಡೆಸೈರೆಂಕೆ ಡೇಜ್ ಯಾನು ಓಲು ಉಂತುದೇನ ಆ ಜಾಗಿಡ್ದೆ ಯಾನು ಪಗರಿ ಬಿಡೋಡ ಆಯ್ನ ಅಗತ್ಯ ಬತ್ತನ ಒತ್ತಂದ ಆ ಕ್ಷಣೊಟ್ಟೆ ಆಯನ ಪ್ರಾಣ ಪಕ್ಕಿಂದ ಪನ್ಪು ನಾವು ಪಾರ್ದು ಪೋಪುನಂಚಿತ್ತನ ಒಂಜಿ ಪೋಡಿ ಎಂಕಿತ್ತಂಡು ಅಂಚಾದ ಆ ಒಂಜಿ ಇಕ್ಕಟ್ಟದ ಸ್ಥಿತಿ ಬತ್ತನ ಹಿಡಿದು ಪಗರಿಡು ಬಿರುಡು ಪಗರಿನ ಬುಡೊಡೆ ಅದು ಬತ್ತಂಡು ಇದು ಒಂಜಿ ಪ್ರಧಾನ ಕಾರಣ ಬೊಕ್ಕ ಆತ ಮಾತ್ರೆ ತಂದೆ ಮೂಲು ನಮ್ಮ ಉಪ್ಪುನಂಚಿನ ಜಾಗೆ ಅಂಚಿನವು ಮೂಲು ಎದುರೆದುರು ಉಂಟು ಲೆಕ್ಕ ವಾಕಾರಣಗಳ ಸ್ಥಿತಿ ಇಜ್ಜಿ ನಿಖಲು ಪೆಟ್ಟು ಮಲ್ತೊಂದು ಉಪ್ಪುನಗ ನಿಖಲು ಓಡೆ ಪೋಪರಂದು ಪನ್ಪುನೇನು ತೆರಿಯರೆಗಳ ಸಾಧ್ಯ ಇಜ್ಜಿ ಅಂಚಾದೆ ನಿಕ್ಕಿಯಾನ ಈ ಪಗರಿಂದ ಪನ್ಪುನೇನು ಬುಡಿಯೆ ಒಂಜಿ ರಡ್ಡನೆ ಎಂಕಿ ದಾಯಗಿಂಚಿತ್ತನ ಅನ್ಯಾಯ ಮಲ್ತ ಎಂಕ್ ನಿನ್ನ ಕುಟುಂಬದ ಕೆಳಗೆ ನಿನ್ನ ವಂಶಕ್ಕೆ ನಡೆದಾನೆ ಅಲ್ಲ ಅನ್ಯಾಯ ಆತನಂದ ಪನ್ಪುನ ಒಂಜಿ ಪಾತೆರುಣಿ ಈ ಪಂಡ ಯಾನು ಏಪ ಅನ್ಲ ಸೂರ್ಯ ವಂಶದ ಪೊನ್ನಡಿ ಕೆಳಗೆ ತತ್ತು ನಡತೆನಾ ವಾಕಾರಣಗಳ ಸೂರ್ಯ ವಂಶದ ಕೆಳಗೆ ತತ್ತು ನಡತು ಜಂದಾಂಡಲ ಲೋಕಡು ಸೂರ್ಯ ರಶ್ಮಿಯಿಂದ ಪನ್ಪುನ ಓಡೆ ಮುಟ್ಟಗ ಬುರುಡ ಅಂಚಿತ್ತನ ನೇಸರ ದೇವರ ಬುಲ್ಪು ಬುರುನಾಡಿ ಮುಟ್ಟಗಲ ಸೂರ್ಯ ವಂಶದ ಕೆಳಗೆ ಅಧಿಕಾರ ಉಂಡು ಪನ್ಪುನವು ಪರತ್ತ ಪಾತೆರ ಅಂದಂದಾಂಡಲ ಈ ಪೊರ್ತುಗಾನಗ ಲೋಕಡು ಎಂಕಲವಾಯಿನಂಚಿತ್ತನ ಮಾಮಲ್ಲವಾಯಿನ ಅರಸ್ಥಾನದ ಒಂಜಿ ಉಳಾಯಿಗೆ ಈ ಕಿಷ್ಕಿಂದ ಎಂದು ಪನ್ಪು ನಾವು ಬರ್ಪುಣಂದಾಂಡ ಮೂಲ ಅನ್ಯಾಯ ಆಪನ ಕೇನು ನಂಚಿತ್ತನ ಆ ಒಂಜಿ ಹಕ್ಕು ಎಂಕಿ ಇತ್ತು ನಡೆದಾದೆ ಈ ಪೊರ್ತು ಎಂಕ್ಲೆಗೆ ಅನ್ಯಾಯ ಆಪನವು ಪ್ರಶ್ನೆ ಎತ್ತು ಲೋಕಗು ನೀ ನಡೆದು ಬೊಕೊರಿಯಗ ಅನ್ಯಾಯ ಮಲ್ಪುನಂಚಿತ್ತನ ಸ್ಥಿತಿ ಬತ್ತನಂದಾಂಡ ನಿನನಕೇನು ನಂಚಿತ್ತನ ಅಧಿಕಾರಳ ಎಂಕ್ಲೆಗೆ ಉಂಡು ಪಗೆಲು ವಂಶದ ದೇವರ್ನ ವಂಶದ ಓಡೆವರೆ ಮುಟ್ಟ ಬೊಲ್ಪು ಬೂರುಂಡ ಅಡೆವರೆ ಮುಟ್ಟ ಅಧಿಕಾರ ನಿಕ್ಕಂದಂಡ ಕಿಷ್ಕಿಂದಲ ನಿನ್ನ ಅಧಿಕಾರಗು ಬರ್ಪುಣಂದಂಡ ರಾಮ ಎನ್ನ ಲೆಪ್ಪುಡದಕ್ಕೆ ಎಂದು ಲೆತ್ತ ರಾಮ ಅವೇ ಪನ್ನಿ ಬರ್ಪೆ ಆತ ಮಾತ್ರ ಎತ್ತಿ ಪಂಡೊಂದು ದುಮ್ಮು ಪೋಯ ಮುರ್ಗೊಳೆನ ಮಾಂಸ ಬೇತೆ ಬೇತೆ ಬಗೆಟ್ ನರಮಾಣ್ಯರಿಗೆ ಉಪಯೋಗ ಬರ್ಪುಡು ಅಪಗಂಡ ಪಿಲಿತ ಉಗುರುದ ಲೆಕ್ಕ ಎನ್ನ ಜೀವಡ್ದು ದಾದನಿಕ್ ಪ್ರಯೋಜನ ಆಪುಡು ಕರಡಿದ ಒಂಜಿ ಚರ್ಮದ ಲೆಕ್ಕ ಎನ್ನ ಜೀವದ ಅಂಗನಿಕ್ ಪ್ರಯೋಜನಗೂ ಬರ್ಪುಡು ಅದನ್ನ ನಾನದ ದಂತದ ಲೆಕ್ಕ ನೀನು ಉಪಯೋಗ ಮಲ್ಪೆರೆ ಸಾಧ್ಯ ಆಪುಡ ಖಂಡಿತವಾದಲ ಇಜ್ಜಿ ಮುರ್ಗ ಜೈಪುನೆಂದು ಪನ್ಪುನವು ಅರಸೊತ್ತಿಗೆಡಿ ಇತ್ತನಕ್ಲೆಗೆ ಒಂಜಿ ಕಜ್ಜ ಅವು ಮುರ್ಗ ಜೈಪುನ ಒಂದು ಪಂಡ 7 ಬಗೆತ ಒಂಜಿ ಬುಡ್ಚಾಂದನ ವ್ಯಸನಲಿಡು ಒಂಜಿಂದ ಪಂಡದ ಲೋಕೊಡು ಇತ್ತನಂದಾಂಡಲ ಐನ ಮಲ್ಪಡ ಐನ ಆ ಒಂಜಿ ಅಗತ್ಯ ಬರ್ಪುಂಡು ಹೊರವರ ದಾಯ ಲೋಕದ ಮಂದಿಗೆ ಕಾಡ ಮುರುಗುಳಿಡ್ದು ಅನ್ಯಾಯ ಆಪುಣಂದಾಂಡ ಆ ಪೊರ್ತುಡು ಅರಸುವಾಯಿನೇ ಮುರ್ಗ ಜೈಪುಡು ಮುರ್ಗ ದೇರೋಡು ಮುರ್ಗ ದೇರುನು ಮಂಗೆ ಜೈಪುನೋಲುಂಡ ಬೋಂಟೆ ದೇರುಡು ಪನ್ಪುಣಂಚಿತ್ತನ ನ್ಯಾಯ ಇತ್ತನಂದಾಂಡ ಈ ಪೊರ್ತುಡು ಆ ಬೋಂಟೆ ದೇರುನ ಉದ್ದೇಶದಾನೆ ಒಂಜಿ ಬಗೆಟ್ ಅನ್ಯಾಯ ಆಪುಂಡ ಮುರ್ಗೋಳಿಡ್ದು
ಅವೇನು ಸರಿ ಮಲ್ಪುನಂಚಿತ್ತನ ಉದ್ದೇಶ ಈ ಪೊರ್ತುಡು ಮೃಗೀಯವಾಯಿನ ಮುರ್ಗೊಡ ಇತ್ತನಂಚಿತ್ತನ ಒಂಜಿ ಬೊಡ್ಚಾಂದನ ಬುದ್ಧಿ ನಿನಡ ಇತ್ತದು ಈ ಐನು ತೋಜಾಯಿನ ಹಿಡ್ದಾದು ಒಂಜಿ ಹಿಂಸೆ ಕೊರ್ಪುನಂಚಿತ್ತನ ಪ್ರಾಣಿ ಹಿಡ್ದಾದು ಲೋಕಡು ನನೊಂಜಿ ಪ್ರಾಣಿಗೆ ಬೇನೆ ಆಪುನುಂದಾಂಡ ಮುರ್ಗ ಜೈಪನವು ಧರ್ಮ ಅಂದಾಂಡ ಪ್ರಾಣ ಇತ್ತನ ಒಂಜಿ ಪ್ರಾಣಿ ಯಾದ ನನೊಂಜಿ ನರಮಾನ್ಯಗ ನಿನಡ್ದು ಬೇನೆ ಆಪುನುಂದಾಂಡ ನಿನಾನು ಮುರ್ಗ ಜೈತ ಲೆಕ್ಕನೆ ಯಾನ ಜೈತಿಂಡಲ ವಾಕಾರಣಗಳು ಅವು ತಪ್ಪು ಒಂದು ಆಪುಜಿ ಈ ಮುರ್ಗ ಜೈತಿನಲ್ಕನ್ ಜೈತಂದಂಡ ತಪ್ಪು ಆಪುಜಿ ಸರಿ ಒತ್ತೊಂಡೆ ಯಾನ ಆಂಡ ಜೈಪುನಕ್ಕಲ ಒಂಜಿ ಅರಸು ಆಯಿನಾಯಿ ಛತ್ರಿಯ ಆಯಿನಾಯಿ ಬಿರುಬತ್ತಿನಾಯಿ ಬಿರುವೆ ಐಕೊಂಜಿ ನ್ಯಾಯ ಇಜ್ಜಯ ಎದುರೆದುರು ಸದಿರಡು ಜೈಪಡಿತ್ತಡ ತಾಯ ನಾನು ಈ ಪೊರ್ತುಡು ಸದಿರಡೆ ಯಾನ ಜೈಪಡುಂದು ಪನ್ಪುನಂಚಿತ್ತನ ಉದ್ದೇಶ ಎಂಗೆ ಇತ್ತರಿಂದಾಂಡಲ ಸದಿರಡು ಬತ್ತಂದಾಂಡಲ ಈಯನ್ನ ಪಾತೆನಡು ಕೇನು ಅಂದು ಪನ್ಪುನಂಚಿತ್ತನ ಆ ಧೈರ್ಯ ಒಂಜಿ ಸರಿಯಾಯಿನ ವಿಶ್ವಾಸ ಎಂಕ ಖಂಡಿತವಾದಲ ಬೈಜ್ಜಿ ದಾಯಂದು ಪಂಡ ಸದರಡೆ ಈ ಕೇನು ನೋಯ್ ಅಂದಂದಾಂಡಂದಿಕ ದುಂಬು ಈತ ವರ್ಷ ಮುಟ್ಟ ಮಲ್ತನಂಚಿತ್ತನ ಆ ಒಂಜಿ ಕೆಲಸದಾನೆ ಉಂಡ ಜಾಂಬವೇರ್ನಂಚಿತ್ತನ ಹಿರಿಯರ್ನ ಕ್ಲಿತ್ತನಾಂಡ ಅಕ್ಲನ ಪಾತೆರುಗಳ ಈ ಬೆಲೆ ಕೊರ್ತು ಜಂದಾಂಡ ಈ ಪೊರ್ತುಗ ಎಂಕ ಅಗತ್ಯ ಇಜ್ಜಿಂದು ತೋಜಿಂಡು ಒಂಜಿ ನನೊಂಜಿ ನಿನ್ನ ಎದುರುಡೇ ವಿಚಾರಣೆ ಮಲ್ಪೊಡೊಂದು ಪನ್ಪುನ ಉದ್ದೇಶಲ ಎಂಕ ಇತ್ತಂಡು ಆಂಡ ಅಂಚಿತ್ತನ ಉದ್ದೇಶ ಇತ್ತದೇನಿಕಿಯನು ಆ ಪಗರಿನ ಬುಡ್ನಂಚಿತ್ತನ ಪೊರ್ತುಡು ಈ ಪೂರ್ವ ಅಂದ ಪನ್ಪುನಂಚಿತ್ತನ ಅತನಿಕ ಲಕ್ಕೆರ ತೀರಂದನಂಚಿತ್ತನ ಸ್ಥಿತಿ ಬರ್ಪುಣುಂದು ಯಾನ್ ಆಲೋಚನೆ ಮಲ್ತದೆ ಈ ಪೊರ್ತುಡು ಬುಡ್ತುನೆ ಅತ್ತು ಒಂಜಿ ವೇಳೆ ಈ ಸತ್ವವಂತೆ ಅಂದಂದಾಂಡ ಈ ಲಕ್ಕೊಡಿತ್ತನು ಯಾನ ನಿನ್ನಡ ಕೇನುವೆ ಕರಿನ ಚಾಕ್ಷೂಷ ಮನುವಂತರದ ಎಲ್ಪತ್ತರಡ್ಡನೆ ಕಲಿಯುಗದ ಆ ಪೊರ್ತುಡು ಮಾಮಲ್ಲವಾಯಿನ ಪೇರ ಕಡನ ತುಲಿಪೆರೆಂದು ಪಂಡದು ಮಂದರ ಪರ್ವತನೆ ಮಮತಾದ ಮಂತದು ಆ ಪೊರ್ತುಡು ವಾಸುಕಿಂದ ಪನ್ಪನ ಉಚ್ಚುನೆ ಬಲ್ಲದ ಒರುಟು ದೆತ್ತದು ದೇವೇರ್ಕೇರ್ನಕಲ್ನ ರಕ್ಕಸೇರ್ನಕಲ್ನ 33 ಅಜಿಪತ್ತಾಜಿ ಒಟ್ಟಿಗೆ ಸೇರಿದ 99 ಕೋಟಿ ಜನಕುಳು ಐನು ತುಳಿತನಂಚಿತ್ತನ ಪೊರ್ತುಡು ಈ ಒರಿಯೇ ಪೋದು ಅಂಚಿತ್ತನ ಪೇರ ಕಡಲನ್ನು ತುಳಿತನಂಚಿತ್ತನ ಬಿರ್ದದ ಬೀರೆ ವಾಲಿಂದ ಪನ್ಪುಣೇನು ಯಾನ ಕಡಲು ತುಳಿಪುನಲ್ಪ ಅಕ್ಲೆಗೆ ಬೆಕ್ಕ ಸಾವಂದಿನಲ್ಕ ಅಂಚಿತ್ತನ ಬಿರ್ದದ ಬೀರೆ ವಾಲಿ ಯಾನ ಬುಡ್ನ ಒಂಜಿ ಎಲ್ಲಿಯ ಪಗರಿ ಅಂಚಿತ್ತನ ಪಗರಿನ ವೈತ್ತು ದೆತ್ತು ದಕ್ಕುವೆ ಎನ್ನ ಎದುರು ಉಂತುವೆ ಏನಡ ಪಾತೆರುವೆ ಎಂದು ಯಾನಗಿರತ್ತೆ ಅಂಡ ಬಾಲಿಗವು ಆಯಿಜಿ ಅವು ದಾಯಗಾಯಿಜಿ ಐಕ ಪನ್ಪುನಿ ನಮ್ಮ ಮಲ್ತನಂಚಿನ ತಪ್ಪು ನಮ್ಮ ಮಂತನಂಚಿತನ ಅಧರ್ಮ ನಂಗೆ ಏಪಲ ತಿಕ್ಕುಣೊಂದು ಪಂಡ್ರೆ ಸಾಧ್ಯಜ್ಜಿ ಅವು ಏಪಲ ನಮ್ಮನ್ನು ಕಾಪುಣೊಂದು ಪಂಡ್ರೆ ಸಾಧ್ಯಜ್ಜಿ ನಮ್ಮ ಮಲ್ತನ ಧರ್ಮ ಮಾತ್ರೇ ನಮ್ಮನ್ನು ಕಾಪುಂಡು ಪನ್ಪುನೆಕ್ಕನಿಕ್ಕೆ ಸ್ಥಿತಿ ಬತ್ತನವು ಕಾರಣ ಮರತ ಮಿತ್ತು ಬೂರ್ಂಡಲ ಮಿತ್ತಿಡ್ದು ಬೂರ್ಂಡಲವರಿ ಬದುಕದು ಒರಿವೆ ಹೊರವರ ಮಂಚೊಡ್ದು ತಿರ್ತು ಬುಂಡಲ ಸೈವೆ ರಾಮ ನಿನ್ನ ಪಾತ್ರೆಗೊಂಜಿ ಸದೃಂದಿ ಎನ್ಯಡ ಓ ಒಂಜಿ ಕೊಂಬು ಬಾಂಕ್ಯ ಉರಿಪುನಾಯ ನಿನ್ನ ಅರಂತಡಿ ಎದುರುಳ್ಳೆರತ್ತ ಕೊಂಬು ಬಾಂಕ್ಯ ಉರಿಪುನಾಯ ಆನ್ ಎದುರ್ದ ನಾಲ್ ಪರುತಾಲ್ನ ಉರಿಪೇರೆ ಆಪುಂಡಯ ಆಪುಜಿ ಅತ್ತಂಡ ನಿನ್ನ ಅರಂತಡಿ ಪೋರಿ ಬಾರಿ ಪೊರ್ಲ ಕಂಟಿಡು ನಲಿಪುನಕುಲು ಅಕಲ್ನ ಕಾರದ ಗಂಟು ಬೊಲಿಂಡ ನಲಿಪೇರೆ ಆಪುಂಡ ಆಪುಜತ್ತೋ ಅಪಂಡ ಮುರ್ತೆ ಮುರ್ರೆ ಪೋಪುನಾಯಿ ಕೈತ ದಂಗು ಬೊಲಿಂಡ ಮುರ್ತೆ ಮುರ್ರೆ ಪೋಯರೆ ಆಪುಂಡ ಗಂಟು ಪೊಲಿಂಡ ಆಗ ನಲಿಪೆರೆ ಆಪುಜಿ ಆಯನ ಪರು ತಾಳ್ಡ ಅಂಚಿತ್ತನ ಪರು ಒಂದು ಪನ್ಪುನ ಪೋಂಡ ಆಗ ಉರಿಪೆರೆ ಆಪುಜಿ ಅಂಚೆನೆ ಈ ಪೊರ್ತುಡು ಅಂಚೆನೆ ಒರಿಯನ ಸರ್ರೋಡು ಕೆಲವು ಜೀವದ ಕೋಡಿ ನುಂಡು ಲಡೈದ ಪಗರ್ದ ವಿದ್ಯೆ ಕಲ್ತಿನಕ್ಲೆ ಆ ಗುದ್ದಾಟಿಗೆ ಓಡೆ ಜೀವದ ಕೋಡಿಗೆ ಬೆಟ್ಟು ಬುರುಂಡೋ ಆ ಪಂಡ ಏತು ತಾಕತ್ತದ ಎಲ್ಲ ಜಪ್ಪುವೆ ಒಂಜಿ ಈ ಪ್ರಪಂಚಡು ವಾಲಿಂದ ಪನ್ಪುನಾಯನ ಎದುರುಡು ಲಕ್ಕದುಂತು ನಂಚಿನ ಒಂಜಿ ವ್ಯಕ್ತಿ ಬುಡು ಶಕ್ತಿಯೇ ಇಜ್ಜಿಂದ ಪಂಡೊಂದಿತ್ತನ ಈ ಇನಿವರೆ ಮುಟ್ಟ ಒಂಜೆ ಪುರಿ ಎನ್ನ ಎದುರುದು ಜಿಡೆದೆರ್ತಿನಜ್ಜಿ ಐನ ನಿಕ್ಕ ತೆರಿಪಾಯರೆ ಬಡದ ಆ ಒಂಜಿ ಭಾವನೆ ನಿನ್ನಡ ಇತ್ತನತ್ತ ಆ ಮದನಿ ನಡೆದು ಇತ್ತು ನಡೆದಾದ ಈ ಎದುರೆದುರು ಎಂಕ ತಿಗಲೆ ಕೊರ್ದು ಪೊಟ್ಟೆಗೆ ಪೊಟ್ಟೆ ದಿಟ್ಟಿಗೆ ದಿಟ್ಟಿ ಮುಂಡೋಗ ಮುಂಡೋ ರಟ್ಟೆಗೆ ರಟ್ಟೆ ಕೊರ್ದು ಉಂತಿನಾಯೇ ಇನಿ ಉರುಟ್ಟೆ ಇರ್ಲಿ ಯಾನು ಕುಲ್ದು ದಕ್ಕಿನ ಯಾನು ಒಂಜಿ ಪಗರಿ ಮಾತ್ರ ನಿಕ್ಕ ಬುಡ್ನವು ಅಂಚಿತ್ತನ ಪಗರಿನ ನಿನ್ನ ಬಿರ್ದಿಡಿ ಖಂಡಿತವಾದಲ ದೆತ್ತು ದಕ್ಕುದೊಡು ಅವನಿಕ ಮಲ್ಲ ಸಂಗತಿ ಆಯರೆ ಬಲ್ಲಿತ್ತಂಡು ಅಂಚಿನ ಬಿರ್ದದ ಮಾಲಿ ಆಯ್ನೆಟ್ಟು ನಿಕ್ಕವು ಬಲ್ಲಿತ್ತಂಡು ನೆಕ್ಕ ದುಂಬು ನಿಡ್ದ ಮಲಮಲ್ಲ ಪೆಟ್ಟು ನೀ ಮಂತನ ಅಂಚಿತ್ತನ ಕಜ್ಜ ಮಂತ ನಿಡ್ದ ಇನ್ನು ಉದಾಹರಣೆ ಕೊರ್ದಿಯಾನ ಪನ್ನಿ ಅಪಗಂಡ ನೆಕ್ಕ ಕಾರಣದಾನೆ ನೆಕ್ಕ ಕಾರಣ ಅವೇ ಈ ಮಲ್ತನ ತಪ್ಪು ಯಾನು ಮಲ್ತಿನ ತಪ್ಪು ಅವು ಒಂದು ನಿಕ್ಕ ತಪ್ಪು ನ್ಯಾಯನ ಈ ಮಲ್ತನವು ನ್ಯಾಯವೇ ಮೆಗಿಯನ ಬೊಡೆದಿಯನ ಮುಟ್ಟು
ಐಕಾದು ಸೊಯದಾಂತೆ ಪೋಯಲ ದೋಷ ತಟ್ಟು ನಾವು ದೋಷ ತಟ್ಟು ಸೊಯದಾಂತೆ ಪೋಯಲ ದೋಷ ತಟ್ಟು ನಾವು ದೋಷ ತಟ್ಟು ನಾವು ನ್ಯಾಯನ ಮೇಗೆಯನ ಪಡೆದು ಮುಟ್ಟು ನಾವು ಸ್ವಯಂದ ಪೋಯನ ದೋಷ ತಟ್ಟು ನಾವು ಆಯದ ನಿರ್ದಯ ಪಾಪ ಕಚ್ಚೊಳಗೆ ಆಯದ ನಿರ್ದಯ ಪಾಪ ಕಚ್ಚೊಳಗೆ ಕಾಯ ಖಂಡನ ಪಂಪೆ ಶಿಕ್ಷಣೆ ತಿರುಗಿಗೆ ಆಯದ ನಿರ್ದಯ ಪಾಪ ಕಚ್ಚೊಳಗೆ ಕಾಯ ಖಂಡನ ಪಂಪೆ ಶಿಕ್ಷಣೆ ತಿರುಗಿಗೆ ಮೆಗಿಯನ ಪಡೆದಿ ಮುಟ್ಟು ನಾವು ಸ್ವಯದಾಂತೆ ಪೋಯನ ಸ್ವಯದಾಂತೆ ಪೋಯ ದೋಷ ತಟ್ಟು ನಾವು ವಾಲಿಂಗ್ ರಾಮ ರಾಮ ಪನು ಪನು పొట్టెడ్ల రెట్టెడ్ల బల ఇత్తనంచెత్తున పొర్తుడు ఏర్న పాతెరున్నాయి కేనుజంద పన్పున సత్యను తెరిన యానే అవు రడ్డెల్న కుందేలు మంతనంచిన పొర్తుడు మాత్రే పాతెరును కేను అంద పన్పున ఉద్దేశోడే ఈ స్థితిని నన్ను జపుడాదు నిన్నడ యాన పాతెరువే ಒಂಜಿ ವೇಳೆ ಈ ಸ್ಥಿತಿಗೆ ಬೈದು ಏಡ ಈ ಏನಡ ಪಾತೇರಿಯರ್ನೇ ಒತ್ತುದು ಏನಡ ಪೆಟ್ಟಿಗೆ ಉಂತುದು ಅಂಡ ಇತ್ತ ಈ ಕೇಂಡ ದಾಯಂಚಮಂತ ಅಂದು ಅಪಗಂಡಂದು ಎಂಕ ಅನುಕೂಲವಾಯಿನ ಸ್ಥಿತಿ ಇತ್ತೆ ನಿಕ್ಕ ಪನಿಯರೆ ಏತೇತೋ ಉದಾರ್ಮಲಿನ ಪಂಡ ನಿಕ್ಕ ಅಂಚತ್ತನು ಇಂಚೆತ್ತನು ಆಸಾದಿತ್ತನು ಈಸಾದಿತ್ತನು ಏಪ ರಾವಣನ ಒಟ್ಟುಗು ನಿನ್ನವಾಯಿನಂಚಿತ್ತನ ಒಂಜಿ ಆ ಅಗ್ಗಿದ ಆ ಎದುರುಡು ನಿಖಲ್ ನಿಖಲೆ ಸಂಧಿ ಮಂತೊಂದರ ಅಂಚಿತ್ತನ ಪಾತ್ರ ಯಾಲ್ನ ಸುಗ್ರೀವಲ ಎಂಚ ಪಂಡನ ಅಂಚಿತ್ತನ ಪಾತ್ರ ನಿಖಲೆಗ ಆತನಂದಾಂಡ ಈ ಬರ್ತಡು ರಾವಣನ ಅರಂತಡೆದ ಉಲಾಗಿ ಎನ್ನ ಬೀಲೊಂಡು ಪೊಗ್ಗಾದ ಆಯನ ಕೆಕ್ಕಲಗೈನ ಮಾಲೆ ಮಂತದ ಆಯನ ದರದರಂದು ಒಯ್ತದು ನಿನ್ನ ಕಾರಮುದೇಲಿಗೆ ಕೊನತದ ಯಾನ ಪಾಡ್ದು ಎಂದು ಈ ಪನ್ಪಂದಾಂಡ ಆ ಪಾತೆರಗು ಬೀಲೆದಾನ ಎತ್ತಂದ್ರೆ ಈ ಆ ತಪ್ಪು ಮಲ್ತಂದನ್ಲ ಯಾನಾ ತಪ್ಪು ಮನ್ಪೆರೆ ನಿಕ್ಕ ಅವಕಾಶ ಕೊರ್ಪೇನಾ ಎನ್ನ ಪಾತೆರ ತತ್ತಿರುಂಡು ಅವಳು ತತ್ತಿರುಂಡು ಆಯನೊಟ್ಟಿಗೆ ಯಾನು ಸಂಧಿ ಮಲ್ತದು ಆಯನ ಎನ್ನ ಮಗನ ತೊಟ್ಟಿಲಿಗೆ ಕಟ್ಟದು ಅಪಗ ಆಯನೊಟ್ಟಿಗೆ ಸಂಧಿ ಮಲ್ತದು ಕುಡ ಈ ಬರ್ತು ಎಂಕ ಬಡಾದಿ ಏನು ಪೊಳಿಪು ಅಂದಾಂಡ ಅಡೆ ಪಾತೆರ ತತ್ತಿನಲ್ಕ ಪಾತೆರ ತತ್ತಲೆ ಕಾಪು ಆ ತಪ್ಪುನು ಯಾನು ಮನ್ಪೆರೆ ಖಂಡಿತವಾದ ಅವಕಾಶ ಕೊರ್ಪುಜಿ ಆತ ಮಾತ್ರ ಎತ್ತು ಈ ಪೊರ್ತುಡು ಸುಗ್ರೀವನ ಒಟ್ಟಿಗೆ ಯಾನು ಜೊತೆ ಸೇರ್ದೆ ಅಂದ ಐಕೆ ಎನ್ನವಾಯಿನ ಚಿತ್ತನ ಬಲಜ್ಜಂದನ ಸ್ಥಿತಿ ಎಂಕದಾಲ ಗತಿಜ್ಜಿಂದ ಪನ್ಪುನವು ಕಾರಣತ್ತು ಆಯನ ಬಂಗೋನು ತೆರಿದು ಎನ್ನ ಉಡಲ ಕರಗದು ಆಯನ ಕಡೆ ಕಣ್ಣದ ಕೊಡಿಗುದುಕ್ಕೋನು ತೂದು ಆಗ ಸಮಾಧಾನ ಮನ್ಪೆರೆ ಬೋಡಾದತ್ತಂದ ಎಂಕಾಯನ ಅಗತ್ಯದಾಲ ಇಜ್ಜಾಂಡು ಆಯಾಗೆ ಎನ್ನ ಅಗತ್ಯ ಎತ್ತನ ಐಕ್ಕ ಬಡಾದಿ ಯಾನು ಉಂತುದೆ ನನ್ನ ದುಂಬುಗು ರಾವಣ ನಾಡೆ ಮುಟ್ಟಗಲ ಯಾನು ಪೋಪೆ ಎನ್ನ ವೈಯಕ್ತಿಕವಾಯಿನ ಕರ್ತವ್ಯ ದೀಕ್ಷೆ ಈ ಪೊರ್ತುಡು ನೀನ ಈ ಪಾತೆರ ಪನೊಡೊಂದು ಪನ್ಪುನ ಈ ಅವಸ್ಥೆಡು ಕೊನತು ಉಂತಾಯಿನ ಉದ್ದೇಶ ಈ ಮಂತನ ತಪ್ಪುನು ನಿಕ್ಕ ತೆರಿಪಾವುಡು ಪನ್ಪುನ ಆ ಒಂಜಿ ಎನ್ನವಾಯಿನ ಚಿತ್ತನ ಅಂಗ್ ಮೆಗ್ಗ್ಯನ ಬೊಡೆದಿಗೆ ಈ ತತ್ತ ಯಾನಿತ್ತೆ ಮೆಗ್ಗ್ಯನ ಬೊಡೆದಿಗೆ ತತ್ತಿನವು ತಪ್ಪಾದ ತಪ್ಪಾದ ಪೋಡು ಗೊತ್ತುಂಡು ಮಾಯಾವಿನ ಪ್ರಕರಣಲ ಗೊತ್ತುಂಡು ದುಂದುವಿನ ಪ್ರಕರಣಲ ಗೊತ್ತುಂಡು ಈ ರಡ್ಡೆಟ್ಲ ವಾಬಗೆಟ್ಲ ಎನ್ನ ತಪ್ಪುಗಾರೆಂದು ಪನ್ಪುನ ಚಿತ್ತನ ಸ್ಥಿತಿ ಇಜ್ಜಿ ಈ ಪೊರ್ತುಡು ಆ ದುಂದು ಮಾಯಾವಿಂದ ಪನ್ಪುನ ರಕ್ಕಸನಿ ಕೆರ್ದು ಆ ಒಂಜಿ ಮಾಮಲ್ಲವಾಯಿನ ಪಾಂಜರದ ಉಲೈಡೆ ಒರಿದುಪ್ಪು ನಂಚಿತ್ತಿ ಪೊರ್ತು ತತ್ತು ಮೋಸಡು ಬತ್ತದು ಆ ಮಾಮಲ್ಲವಾಯಿನ ಸಿಂಗ
ಸಿಂಗದನೆ ನಿಕ್ಲಿಟ್ಟವು ಕಲ್ಲಾದ ಉಪ್ಪು ಅದನ್ನ ಅಂಚಿತ್ತಿನ ವ್ಯವಸ್ಥೆ ನಿಕ್ಲಲ್ಲ ಉಪ್ಪು ಇತ್ನೇಟ ಇತ ಕಿಷ್ಕಿಂದದ ಉಲಾಯಿ ಬತ್ತು ತೂತು ಜವ್ ಎಂಚ ಉಂಡು ಆಂಡ ಅಂಚಿತ್ತಿನ ಆ ಸಿಂಗದ ನೆಟ್ಟು ಆಯಕುಲ್ಲು ನಂಚಿತ್ತಿ ಪೊರ್ತುಡು ಆಯಾದೇ ಲೆತ್ತದ ನಿನ್ನ ಬೊಡೆದಿನ ಲೆತ್ತದ ಕುಲ್ಲಾದಿನಿ ಅತ್ತು ಅಪಗಂಡ ಆ ನಿನ್ನ ಬೊಡೆದಿಯೇ ಬತ್ತದಲ್ಪ ಕುಲ್ಲುದಲಂದು ಪನ್ಪುನೇನು ಸುಗ್ರೀವೆ ಪಂಡದ ಮಾತ್ರ ಕೇಣ್ಯತ್ತಿಯನ ಮೂಲಿತನ ಮಾತ ನಿಕ್ಲನ ವರ್ಗದ ಕಳ್ಳ ಕೇಂದ್ರದ ತೀರ್ಮಾನಗು ಬತ್ತೆ ಅಪಗ ಈ ದಾನೆ ಮಂತ ಆಯ ಮಂತ ನಾವು ತಪ್ಪು ಆಯ ಸೊರ್ಕುಡಂಚ ಮಂತೆಂದು ಪಂಡದು ಆಯನ ಒಯ್ತ ಆಯಗ ಗುದ್ಯ ಆಯಗ ಪೆಟ್ಟುಬಾಡ್ಯ ಈ ಲೋಕೊಡ್ದೇ ಬೆರಿ ಪತ್ಯ ಆತ ಮಾತ್ರ ಎತ್ತ ಈತ ಸಮಯ ಮುಟ್ಟಾಯಡ ಒಂಜಿ ಪುರ್ಲುದ ಪಾತೆರೊಡಿ ಪಾತೆರೀಜ ಪೆಟ್ಟ ತಂದ ಬೇತೆ ಒಂಜೆನಾಗ ಕೊರ್ತುಜ ಆಯನ ಬೊಡೆದಿನ ಕೊನತದು ನಿನ್ನ ಅರಂತಡಿಡಿ ದೆತ್ತದ ಕುಲ್ಲಾಯ ಯಾನ್ ಅಂಚಾದ ಪನ್ಪೆ ಆಯ ತತ್ತು ಮೋಸಡು ಮಂತ ನಾವು ಈ ಉದ್ದೇಶಪೂರ್ವಕ ತಪ್ಪೇ ಮಲ್ತ ಅಪಂಡ ಆಯೆ ತತ್ತು ಮೋಸಡು ಮಲ್ತಿನಕ್ಕ ಆಯನ ಬೊಡೆದಿನ ತರ್ಕದ ಕಂತ ದೀನಕ್ಕ ನಿಕ್ಕ ಈ ಕೊರ್ನಂಚಿತ್ತನ ಶಿಕ್ಷೆ ಮೆಕ್ಕೆನ ಬೊಡೆದಿಗೆ ತತ್ತು ನಡತ ನಡೆದಾದ ಇಂಚಿಂಚಿನ ತಪ್ಪುಗೆ ಇಂಚಿಂಚಿನ ಶಿಕ್ಷೆ ಇಂಚಿಂಚಿನ ತಪ್ಪುಗೆ ಇಂಚಿಂಚಿನ ಶಿಕ್ಷೆ ಮನುಧರ್ಮ ಅಂದ ಪನ್ಪುಣಿನ ಪಾಲನೆ ಮಲ್ತೊಂದು ಬತ್ತನ ಸೂರ್ಯವಂಶದ ಕಲಿ ಇಂಕುಳು ಅಂಚಿತ್ತನ ನೇಸರ ದೇವರನ ಬರಿಟ್ಟು ಪುಟ್ಟದು ಬತ್ತಂದ ಅಂಡ ಐಕ್ ವಾತಪ್ಪಗು ವಾಶಿಕ್ಷೆ ಎಂದು ಪನ್ಪುನ ಒಂಜಿ ಶಾಸನನೇ ಉಂಡು ಈ ಪೊರ್ತುಗು ಜೂವನು ತಿಗುಪುನ ದೀವಗು ತಾಗವುನ ಕಾಯ ಖಂಡನ ಅಂದ ಪನ್ಪುನ ಮಲ್ಲ ಭಾಷೆದ ಶಿಕ್ಷೆ ಅಂಚಿತ್ತನ ಶಿಕ್ಷೆನ ನಿಕ್ಕಿಯಾನಿ ಈ ಪೊರ್ತು ಕೊರ್ತೆ ಮೆಗ್ಗೆನ ಬುಡದಿಗೆ ತತ್ತು ನೀಡಿದಾದು ಅಂಚಾದ ಐನಿ ಅನುಭವಿಪೊಡು ನಿನ್ನ ತಪ್ಪೊಂದು ಪನ್ಪುಣೇನೆ ಈ ಓತೋ ನೋಡು ಓತೋ ನೋಡು ಓತೋ ನೋಡು ಇತ್ತೆ ಯಾನ ತಪ್ಪುನು ಒತ್ತೊಂಡೆಂಡ ಒಂಜಿ ವೇಳೆ ನೀ ಒತ್ತೊಂಡಂದಾಂಡ ಈ ಪೊರ್ತುಗಾನಗ ಈ ವಾ ಪಾತೆರಡು ಮಾತ ಏನನ ನಿಂದೆ ಮಂತನ ಏನನ ಈ ಸ್ಥಿತಿಗೆ ದಾಯ ಮಲ್ತಂದ ಪನ್ಪುನ ಒಂಜಿ ಕಣ್ಣದ ನಿನ್ನ ನೋಟಡು ಬರ್ಪುಣಂಚಿತ್ತನ ದುಃಖ ಎವು ಬೆಪ್ಪು ಇಂದೆಕ್ಕ ಪೂರ ಎನ್ನ ಉದಾಹರಣೆ ಈತೆ ವಾಲಿನಂಚಿತ್ತನ ಒಂಜಿ ಬಿರ್ದದ ಬೀರ ಈ ಜಗತ್ತಡು ಉಪ್ಪೆರೆ ಬಲ್ಲಿಂದ ಪನ್ಪುಣವು ರಾಮನ ಉದ್ದೇಶ ಅತ್ತು ಶಿಕ್ಷೆ ಎಂದು ಪನ್ಪುಣವು ಶಿಕ್ಷಣದ ರೂಪಡುಪ್ಪುಡೊಂದು ಪನ್ಪುಣ ಇಂಕಲ್ನ ಹಿರಿಯಾಕಲ್ನ ವಾ ಒಂಜಿ ಬಿರ್ದುಂಡ ಇನ್ನು ಪತೊಂದು ಬತ್ತನಯೇ ಯಾನು ಎನ್ನವಾಯಿನ ಕೋದಂಡಂದ ಪನ್ಪುಣ ಬಿರುದು ಯಾನು ಕೈಟ ಪತ್ತೆಂದ ಅಂಡಂದು ಪತ್ತಿ ಪೊರ್ತುಡುಕೇನುಡು ದಾದ ಎಂಚಿನ ಅಂದು ಅಪಗಂಡ ನ್ಯಾಯಗೂ ಸರಿಯಾದ ಯಾನು ಬೆನುಡುಂದು ಪನ್ಪುನ ಒಂಜಿ ಉದ್ದೇಶ ಎಂಕ ಇತ್ತು ನಡೆದಾದೆ ನಿಕ್ ಶಿಕ್ಷೆ ಎಂದು ಪನ್ಪುಣವು ಶಿಕ್ಷಣದ ರೂಪಡುಪ್ಪುಡೊಂದು ಪನ್ಪುಣಂಚಿತ್ತನ ಅಂಗದಿ ಇದು ಪನ್ಪೆ ನಿನ್ನ ಕೆರಡೊಂದು ಯಾನಿಂಚ ಮಲ್ತೀನಿ ಅತ್ತು ತಪ್ಪೊಂದು ಪನ್ಪುಣೆ ನೀ ಒತ್ತೋನುವ ನಿನ್ನ ಉಡಲ್ದ ಉಲೈಡ ಭಾವನೆ ಬರ್ಪುಡು ಈ ಪೊರ್ತೈನಿ ಈ ಸಾರದ್ವಾರುಡು ಪನ್ಪಂದಿತ್ತು ಅಂಡ ನಿನ್ನ ಯಾನ ಮನ್ನಿಪುವೆ ಯಾನ ತಪ್ಪುಂದು ಒತ್ತೊಂಡ ಈ ಮನ್ನಿಪು ಯಾನ ಮನ್ನಿಪು ನೀ ಮಾತ್ರ ಎತ್ತು ಮನ್ನಿತದು ಸೈತ್ ಪಾಡು ಅಲ್ಲಿ ಏರು ಪರ ಪೊಸಾತ ಬತ್ತನ ಆ ಮೆಗ್ಗೆನ ಬಡದಿಗೆ ತತ್ತು ನಡತನ ವಾಲಿ ಅಯ್ಯ ಸೈತೇ ಪಾಡು ಪರಾವಾಲಿ ಮೆಗಿಯಾಗ ಫಲಯಾದು ಈ ಕಿಷ್ಕಿಂದೆಗೆ ನಿಜವಾಯಿ ನಂಚಿತ್ತನ ಉಳ್ಳಾಯಾದ ಮೇರೆ ಪುನಃ ಆ ವಾಲಿ ಅದುಲ್ಲತ್ತ ಅಯ ಲಕ್ಕದ ಬರಡು ನಿಕ್ಕ ಬುಡದೆತ್ತ ಒಂಜಿ ಪಗರಿ ಪಗರಿ ಐನಿ ಪತೊಂದತ್ತ ಕೈಟಿ ಅವು ಒಂಜಿ ವೇಳೆ ಬುಡ್ಡೆಯನ್ನ ಉಲಾಯಿ ಹಳ್ಳಿನ ಕೊರೆದು ಕೊರೆದು ಉಲಾಯಿ ಪುಗ್ಗುಣದು ಪನ್ಪುನ ಆ ಒಂಜಿ ಸೆಕ್ಕಡು ಆ ಒಂಜಿ ಸಂಶಯಡು ಪತೊಂದತ್ತ ಖಂಡಿತ ಐಕ ಅವಕಾಶ ಇಜ್ಜಿ ಎನ್ನ ಒಂಜಿ ಪಾತೆರನು ಮೀರ್ದ ಒಂಜಿ ಚೂರ್ಲ ಉಲಾಯಿ ಪುಗ್ಗುಜಿ ನಿಕ್ ಬೇನೆ ಆ ಒಂದು ಲೆಕ್ಕ ಆ ಪಗರಿನ ಯಾನ ಪಿರದೆಪ್ಪೆ ನಿಕ್ ಸಾರ ಸಾರ ವರ್ಷ ಪಗರಿನ ಎನ್ನ ಸರ್ರುಗು ಕಂತದ ಯಾನು ತಪ್ಪುಂದು ಒತ್ತೊಂಡೆಡ ಸುಗ್ರೀವನ ಬಡಿದಿನ ಆಯ್ಗ ಕೊರಿಯಡರು ಮೇನೆ ಸರ್ವಸ್ವಲ ತಪ್ಪಾಡನಿಕೆ ಈಟಪ್ಪ ಅಡ್ಡ ಬುರಿಯಡ ಪಗರಿ ಸರ್ರೊಗು ಕಂತಿನವು ಒಂಜಿ ಒರ್ಕಡಿದಾತ್ಲ ಬೇನೆ ಬಂದು ನಲ್ಕ ಪಿರದೆಪ್ಪೆ ನಿಕ್ಕ ಸಾರ ಸಾರ ವರ್ಷ ಬದುಕಿರ ಅವಕಾಶ ರಾಮ ಲೋಕದ ಪಾತೆರ ಕೇಳಿದೆ ರಾಮನ ಪಗರಿ ಐವ ಪಗರ್ಲಿ ನಿನ್ನ ಆ ಚರ್ಮದ ತೊಟ್ಟೆಡುಂಡಿಗೆ ನಿನ್ನ ಬೆರ್ತಳ್ದೆ ಅವು ಜೀವಂತ ಪಗರಿಗೆ ಅವರ ಈ ಬುಡಿಯನ್ನಂಡ ಬುಡ್ನಂಚಿತ್ತನ ಗುರಿ ತಪ್ಪಂದುಗೆ ಅಂಚೆನೆ ಲೋಕ ಕೇಂದಿನ ಪಾತೆರದಾದ ಗೊತ್ತುಂಡ ರಾಮನ ಪಗರಿ ಅಂಚ ಗುರಿ ತಪ್ಪುಜೋ ವಾಲಿನ ಸರ್ವಲ ಗಾಯ ಆಪುಜಿ ಅಂಚಿತ್ತು ನಡೆ ದುಂಬುಯಾನ ಬದುಕೋಡು ಪಣಪನ ಆಸೆ ಇತ್ತಂಡ ಈ ಪಗರಿನ ದೆಪ್ಪು ನನ್ನ ಕಾಪುತ್ತ ರಾಮ ನಿನ್ನ ಪಗರಿ ಬೂರಿ ಬೊಕ್ಕೋ ನಿನ್ನಲ ಪಗರಿ ಬೂರಿನ ಬೊಕ್ಕ ನಿನ್ನ ಪಗರಿ ಬೂರಿನ ಬೊಕ್ಕ ತಾನೇ ರಾಮ ನಿನ್ನಲ ಪಗರಿ ಬೂರಿನ ಬೊಕ್ಕ
ಓಹೋ ಭೂಮಿಡು ಆಶೆ ಉಂಡ ರಾಮ ಭೂಮಿಡು ಆಶೆ ಉಂಡ ರಾಮ ದಯಾನಿಧಿ ಪಾಗೆ ಜಯ ರಾಮ ನಿರಂಜನ ದ್ರಾಗಿ ಜಯ ರಾಮ ನಿರಂಜನ ದ್ರಾಗಿ ಜಯ ರಾಮ ರಘುರಾಮ ಸೀತಾರಾಮ ರಾಮ ರಾಮ ಜಯ ರಾಮ ರಾಮ ವಾಲಿ ರಾಮ ಆ ರಡ್ಡು ಅಚ್ಚರ ಬಂಡ ಯಾವುಗೆ ಉಡಲಡಿತ್ತಿನ ಮಚ್ಚರ ಪೂರ ಕರದು ಪೋಪುಂಡುಗೆ ನಮ್ಮ ಸರ್ರೋದುಲ ಇತ್ತಿನಂಚಿತ್ತಿನ ಮಾತ ಪಾಪ ಕರ್ಮೋಲು పొన్ను బోడు పనవు బోడు బంగారు బోడు పద్దెయ్యి బోడు అరతన బోడు ఈ బోడు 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 పణుపునంచెత్తిన ఆజి మచ్చరులు ಆಜಿ ತೊಡುಕುಲು ರಾ ಪಂಡುಂಡ ಯಾವುಗೆ ಕಕ್ಕಿಟದು ಪೋಪುಂಡುಗೆ ಕುಡಾಯ್ಕುಲು ಸರ್ರದೊಳೈ ಬರ್ಬಣ ಪಣಪುರಂಚಿತ್ತನ ಪೋಡಿಗೆ ಪತ್ತಿಟ್ರಂಡ ಮಾ ಪಂಡುಂಡ ಯಾವುಗೆ ಬೀಗ ಜಡಿತಿನಲ್ಕ ಅಪಗಂಡ ರಾಮ ಇನಿವರೆ ಮುಟ್ಟೋಗುಲ ವಾಲಿ ಕಡಲು ತುಳಿತಿನಾಯ ವಾಲಿ ಎಂಚೆಂಚಿನಕಲ ಎಲುಮುಲ್ಲು ಪೊಲಿತಿನಾಯ ವಾಲಿ ರಾವಣನ ಬೀಲೋಡು ಕಟ್ಟದ ತೊಟ್ಟಿಲುಗು ಕಟ್ಟಿನಾಯ ವಾಲಿ ದೇವರ್ಕಲೇನ ಪೋಡಿಪಾಯಿನಾಯ ವಾಲಿ ಸುಗ್ರೀವನ ಬೆರಿಕ ಜಡಿತಿನಾಯ ವಾಲಿ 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 ಎಂಕ್ ತಾಕತ್ತಿಗೆಯರ್ಲ ಇನಜ್ಜಿಯಿಂದ ಪೊರ್ಬಿನಾಯಿ ಅಂಚಿತ್ತಿನ ಆಂಕರದ ಟ್ಯಾಂಕರ ಆ ನೆತ್ತಿರದ ಬೆಪ್ಪು ಕಾಲಿನಿನ್ನ ಪಗರಿ ಬರ್ತದ ಅಲ್ಲೆಗ ಕಂತಿ ಪೆಟ್ಟಿಗೆ ಪೂರ ಜತ್ರದು ಪೋಂಡು ರಾಮ ತೋಡ್ದೋರು ಅದು ನೆತ್ತಿರದ ಓಕುಲಿ ಜತ್ತು ಪೋಂಡು ಇತ್ತೆ ಆ ವಾಲಿ ಸೈತದ ಆಂಡು ಇತ್ತೆ ನಿನ್ನ ಪಿರಾಕದ ವಾಲಿಯ ಉಲ್ಲೆ ರಾಮ ನಿನ್ನ ಬಗರಿ ಕಂತಿ ಬಕ್ಕ ಈ ಭೂಮಿದ ಮಿತ್ತ ಬದುಕೊಡ ಪಣಪಿನ ಆಸೆನ ಕೇನುವನ ರಾಮ ಉಂಡನಿಕ್ ಎನ್ನ ಬೊಡೆದಿ ತಾರೇನ ತರ್ಕ ಬತ್ತನಗ ಆ ತರ್ಕಾಟಿಗೆದ ಇಡೆರ್ದಲ ಎನ್ನ ನೆತ್ತಿದ್ದು ಬತ್ತಿನ ಕಾರ್ದ ಕಡೆವರೆ ಮುಟ್ಟ ಉಂಗುಟವರೆ ಮುಟ್ಟೋಗಲ ವರ ಪೂರ ತುಯ್ಯರುಂಡಾರು ಸರ್ರೋಡು ಇಂಚಿತ್ತಿನ ಎಂಚಂಚಿನ ಬರ್ಮಾಟಿಗೆ ಮಲ್ತನ್ಲ ಇರ್ನ ಸರ್ರೋಡು ಎಡಮೆದ 7 ಭಾಗದಾತ ಕಲೆ ಇಚ್ಚಿ ಇರ್ ಮಲ್ತಿನಂಚಿತ್ತನ ಕೊಲೆ ಏತಾವು ಇರ್ನ ಕಲೆ ನಿಲಯ ತಾವು ಅಂಚಿತ್ತಿನಡೆ ಇನೆವರೆ ಮುಟ್ಟ ತಿಗಲೆ ಕೊರ್ದು ಪೋಯಿನಾಯ ವಾಲಿ ಏರೆಗಲ ಪೋಡ್ನ ಎತ್ತು ಮರಣೋಗು ಅಂಜುನ ಎತ್ತು ಅಂಚಿತ್ತಿನಾಯ ಎನ್ನ ಬುಡಿದಿನ ಬನ್ನಗ ತರ್ಕೊಂದು ಬತ್ತು ಉಂಟಾದೆ ಇನಿ ಗೊರ್ಪುನಂಚಿತ್ತಿನ ಬದುಕು ರಾಮ ಮುಲ್ತುರ್ದು ಪೋದು ಆ ಜೀವದ ಒರ್ಕಡೆ ಜೀವದ ಕೋಡಿನ ಬತ್ತು ಯಾನು ಬೊಡಿದಿನ ಸೆರಂಗದ ಕೊಡಿನ ಬತ್ತನ ಬಗ ಇರ್ಲಡ ಬರ್ನಾಮಡು ಪಾಸಿಡು ಜತ್ತಿ
ಮಗ ಮೆಲ್ಲ ಎನ್ನ ಬೊಡಿದಿ ತಿಗರಿನ ಬೂಜಿದು ಅಲಾವುದು ರಾಮೇಕಂತೆ ಚಿತ್ತನ ಪಗರಿದ ಕಲೆ ಎನ್ನ ಬದುಕಡವು ಬಾರಿ ಮಲ್ಲ ಕೊಲೆ ರಾಮ. ಓಹೋ ಓಡವರೆ ಮುಟ್ಟಗೆಂಡ ನರಮಾನಿ ಅಂಜೆರೆಜ್ಜಿ ಅಲಿಕ್ಕೆರೆಜ್ಜಿ ಭೂಮಿದ ಬಿಟ್ಟು ಒಂಜಿ ದಿನ ಪುಟ್ಟುಗು ಒಂಜಿ ದಿನ ಸಾವುಗು ಪುಟ್ಟು ಸಾವುದ ನಡುಟು ಒರಿದಿನಂಚಿತ್ತನ ಮೂಜಿ ದಿನದ ಬದುಕಡ ಬದುಕುಣುಂದಂಡ ಏನೇ ಪಿಲಿತ್ತ ಲೆಕ್ಕ ಬದುಕೊಡು ಕಲೆ ಅಂದ ಪನ್ಪುನವು ನಿಕ್ಕ ಕೊಲೆ ಅಂದಂದ ನಿನ್ನ ಬದುಕದ ಬಿಲೆ ಅಂದ ಪನ್ಪುನವು ದಾನೆ ಅಪಂಡ ಎನ್ನ ಬದುಕು ಗಂಜಿ ಬಿಲೆ ತೋಜಿದು ಬರಡು ಅಪಂಡ ಆ ಬಿಲೆ ಎಂಕ್ ಬರಡುಂದಂಡ ರಾಮ ಎಂಕ್ ಬದುಕು ಕೊರ್ಪೆಂದು ಪಂಪಿನತ್ತೈ ಖಂಡಿತ ಪುಟ್ಟು ಸಾವುದ ಮರ್ಮ ತೆರಿಪದ ಪುಟ್ಟು ಸಾವುದ ಮರ್ಮ ತೆರಿಪದ ತಟ್ಟು ಪಾರಯ ಮತಿತ ಮಬ್ಬುನು ತಟ್ಟು ಪಾರಯ ಮತಿತ ಮಬ್ಬುನು ಮತಿತ ಮಬ್ಬುನು ಪುಟ್ಟು ಸಾವುದ ಮರ್ಮ ತೆರಿಪದ ತಟ್ಟು ಪಾರಯ ಮತಿತ ಮಬ್ಬುನು ಜುಟ್ಟು ಕಟ್ಟಿನ ನಿನನು ತೆರಿಯನ ನಿನನು ನೆರಿಯನ ಜುಟ್ಟು ಕಟ್ಟಿನ ನಿನನು ತೆರಿಯೆ ಈ ವಿಶ್ವಮೂರ್ತಿ ಈ ವಿಶ್ವಮೂರ್ತಿ ಜುಟ್ಟು ಕಟ್ಟಿನ ನಿನನು ತೆರಿಯನ ವಿಶ್ವಮೂರ್ತಿ ವಿಶ್ವಮೂರ್ತಿ ಆಗ ಕೆಟ್ಟು போயின ಎಲ್ಲ ಬದುಕದ ಕಟ್ಟ ಕಡಿತದು ಪೋಪಿ ಯಾನಿನೇ ಎಂಚ ಕಟ್ಟ ಕಡಾತದ ಪೋಪೆಯಾನಿನಿ ಕೆಟ್ಟು போயின ಎಲ್ಲ ಬದುಕದ ಕಟ್ಟ ಕಡಿತದು ಪೋಪಿ ಯಾನಿನೇ ಕೆಟ್ಟು போயின ಕುಡರ ಬಣಲೆ ತೆಟ್ಟು ಪೋಯಿನ ಎಲ್ಲ ಬದುಕದ ಎನ್ನ ಬದುಕುದ ಕಟ್ಟ ಕಡಿತದು ಪೋಪಿ ಕಟ್ಟ ಕಡೀತದ ಪೋವೆ ಯಾನಿನಿ ಕಟ್ಟ ಕಡೆದ್ಯ ಪರಮಗತಿ ಕೊರ್ಲೆ ಸ್ವಾಮಿ ಪರಮಗತಿ ಕೊರ್ಲೆ ಸ್ವಾಮಿ ಕಟ್ಟ ಕಡೆದ ಪರಮಗತಿ ಮೋಕ್ಷನು ಕೊರ್ಲೆ ಸ್ವಾಮಿ ಮೋಕ್ಷನು ಕೊರ್ಲೆ ಸ್ವಾಮಿ ಪರಮಗತಿ ಕೊರ್ಲೆಂದು ಕೇಳುಂಡೆ ಹುಟ್ಟುದಾವುದ ಮರ್ಮದರಿ ಪದ ದೊಡ್ಡ ಬಾರಯ ಮತಿದ ಮಬ್ಬುನು ಜುಟ್ಟು ಕಟ್ಟಿನ ನಿನ್ನನ್ನು ತೆರೆಯಲಾಗಿ ವಿಶ್ವಮೂರ್ತಿ ವಿಶ್ವಮೂರ್ತಿ ಕೆಟ್ಟು ಪೋಯಿನ ಎನ್ನ ಬದುಕದ ಕಟ್ಟ ಕಡಿತಡು ಪೋಪಿ ಯಾನಿನಿಗೆ ಕಟ್ಟ ಕಡೆದ ಪರಮಗತಿ ಕೊರ್ಲೆಂದು ಕೇಳುಂಡೆ ಆ ಆ ರಾಮ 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 ದಾನೆ ಏತು ಸೋಕುಡು ಬರೆತ್ತ ರಾಮ ನಿನ್ನನು ಸುಗಿಪು ನಕಲೆಗ್ ಹಾ ನಿನ್ನ ಲೀಲೆ ಹಾ ನಿನ್ನ ಚರ್ಯೆ ನಿನ್ನ ಮಹಿಮೆ ಹ್ಮ್. ನಿನ್ನ ದೇಕಿ ನಿನ್ನ ಅದೇಕಿ ಓ ಏತು ಸೋಕುಡು ಸುಗಿಪೆರೆ ಆಪುಂಡು ತುಲ ವಾ ಅಪಗಂಡ ಪುಟ್ಟು ಸಾವುದ ನಡುಟು ಹಾ
ಎಂಚ ಇಪ್ಪೋಡು ಒವೆನು ಒಪ್ಪೋಡು ಒವೆನು ತರ್ಕೋಡು ಪಣಪನ ಬಾರಿ ಪೊರ್ಲುಡು ತುಳುವೆ ಪೆಲಕೈದ ಪಚ್ಚಿಲ್ನ ದೆತ್ತದು ಲತ್ತು ಬಿಮ್ಮೋಗು ತಿನ್ಪಾಯಿ ನಲ್ಕ ತಿನ್ಪಾಯ ರಾಮ ಅಪಂಡ ಈ ಲೋಕೊಡು ಬದುಕು ಶಾಶ್ವತತ್ತು ಭೂಮಿದ ಮಿತ್ತಿತ್ತಿನಂಚಿತ್ತಿನ ಬದುಕಡು ನಮ ಮಲ್ಪುನಂಚಿತ್ತಿನ ಕಜ್ಜ ಅವು ಧರ್ಮ ಮೀರಿಯರೇ ಬಲ್ಲಿ ಅಪಂಡ ನರಮಾನ್ಯಾದ ಪುಟ್ಟಿನಂಚಿತ್ತನ ಈ ತಾಕತ್ತದಾಯ ಆಯಿನಂಚಿತ್ತನ ಈ ಇಂದ್ರ ನಮಗೆ ಆಯಿನಂಚಿತ್ತನ ಈ ಕಲ್ತೆ ಬಯ್ಯಗ 7 ಕಡಲಿಡು ಮುರ್ಕುದು ಸುಗಿಪು ಸುಗಿತಿನಾಯಿ ಜಪಕರ್ತಿನಾಯಿ ವಾಮಂದ ಕಟ್ಟೆಡು ಸಾಮಂದ ಬಾಲಿಕೆಡು ಬಗುತಿಗೆ ಬುಗುತಿ ಪಾಡ್ದು ಸುಗಿತಿನಂಚಿತ್ತಿನ ಆಚಾರ ಪಟ್ಟಿನಾಯಿ ಅಪಂಡ ಈ ಇಂಚ ತತ್ತಡ ಎಂಚ ಅಪಂಡ ನಿಕ್ಕು ಬುದ್ಧಿ ಬನರಜಿ ಬುದ್ಧಿತ್ತಿನಾಯಿ ಬುದ್ಧಿ ದಾಂತಿನಾಯ ತತ್ತಂಡ ಬುದ್ಧಿ ಬನೋಲಿ ಅಪಂಡ ಮಾತಲ ತಿರಿದಿನಾಯ ತತ್ತೆಂಡ ಎರು ಜಾತಿಗೆ ಬಡು ಮರ್ದು ರಾಮ ಯಾನೆ ಯಾನು ಯಾನೆ ಯಾನು ಪಣಪನ ಚಿತ್ತನ ಆ ಮುಟ್ಟು ಯಾನನ್ನು ಇನಿವರೆ ಮುಟ್ಟ ರಾಪಟ ಮಲ್ಪಾಂಡ ಅಂತ್ರಟ ಮಲ್ಪಾಂಡ ಅಂಚಿತ್ತಿನ ಅಂತ್ರಟ ಪೂರ ನಿನ್ನ ಪಗರಿ ಕಂತಿನಡೆ ಉಂತುಂಡು ರಾಮ ರಾಮಯಾನಿ ಎನ್ನಿದಿತ್ತ ಎನ್ನ ಬೆರ್ಮೆವು ನಿನ್ನ ಪಗರಿನಿ ಅನುಪತ್ತೊಂದೆ ನಿನ್ನ ಪಗರಿ ಬುಡಿ ಅಂದಂಡ ತಿಗಲೆ ತಿಗುತ್ತದೆ ಬೆರಿಟೆ ಬರಂದ ಪಂಡಂಡ ಬರು ಅಪಂಡ ಈ ನಿಘಂಟು ಮಲ್ತದ ಈತೇ ಪೋವು ಇನ್ನು ಈತೇ ಪಾತಿರು ಈತೆಟ್ಟೆ ಉಂತೋಡು ಅಪಂಡ ಈತೆಟ್ಟೆ ನಿಘಂಟು ಮಲ್ತಿ ಬೊಕ್ಕೋ ನನ್ನ ದುಂಬು ಬಾಯರೆ ಬಲ್ಲಿ ಏತ್ ಪೋಂಡ ಏತ್ ಪಾಂಡವ್ ಏತ ಕೆತ್ತುಂಡು ಗೊತ್ತಿದೆ ಅಪಗ ಈತೆಕ್ಕೆ ಎತ್ತೋಡು ಬಣ್ಣದ ನಿಘಂಟು ಮಲ್ತಿನ ಅಂಚಿತ್ತಿನ ನಿನ್ನ ನಿಘಂಟದ ಬರವು ರಾಮ ಅರ್ಥಾಂಡು ಈ ಸಾಮಾನ್ಯ ನರಮಾನಿಯತ್ತು ಆಯರೆ ಮಲ್ಲ ಭಾಷೆಡು ಪಂಡ್ಪುಂಡ ಆತ್ಮಾನ ಮಾನುಷಮ್ಮನ್ಯೇ ಲೋಕೊಡು ನರಮಾನಿ ಆದ ಪುಟ್ಟು ನಾಯಿಂದ ಪಂಡಡ ಈ ನರಮಾನಿ ಅತ್ತು ಈ ಭೂಮಿದ ದುನ್ನೊನು ತಗ್ಗೇರೆ ಬತ್ತನಂಚಿತ್ತಿನ ಮಾಮಲ್ಲ ಮೈಮೆದ ವಿಶ್ವದ ದೇವೆರು ಜಗತ್ತದ ದೇವೆರಿ ಲೋಕೋಗುವರ್ಪನಂಚಿತ್ತನ ದೇವೆರು ಅಪ್ಪಂಡ ಬಯಲು ಗುಡಿ ತೊಳೈ ಉಂಡೋ ಗುಡಿ ಬಯಲು ತುಳೈ ಉಂಡೋ ಆ ಬಯಲು ಗುಡಿ ರಡ್ಡುಲ ಕಣ್ಣು ತೊಳೈ ಉಂಡೋ ಕಣ್ಣು ಗುಡಿ ತೊಳೈ ಉಂಡ ಗುಡಿ ಕಣ್ಣು ತೊಳೈ ಉಂಡ ಕಣ್ಣು ಗುಡಿಕುಲು ಪೂರಲ ನಿನ್ನೊಳೈ ಉಂಡೋ ಪುರ್ಪೊಡು ಗಂಧ ಉಂಡ ಗಂಧೊಡು ಪುರ್ಪುಂಡೋ ಗಂಧ ಪುರ್ಪೊ ರಡ್ಡುಲ ನಿನ್ನ ಮೂಂಕು ತುಳೈ ಉಂಡೋ ಅಪಂಡ ಸರ್ವಸ್ವಲಾಯಿಯೇ பூக்குலகு ಬಣ್ಣ ರಂಗ್ ಪರ್ಮಳನು ಕೊರ್ನಾಯಿ ಪಲಪರ್ಂದಿಲೆಗೆ ಚೀಪೆ ತಿಗೊನು ಕೊರ್ನಾಯಿ ಪಕ್ಕಿ ಪೆರಣಲೆಗೆ ಚೈತನ್ಯ ಕೊರ್ನಾಯಿ ದೈಬೂರು ಬಳ್ಳಿ ಮರಕಲೆಗೆ ಪಚ್ಚೆದ ರಂಗಿತ ಕೊರ್ನಾಯಿ ಭೂಮಿಗೆ ಕಂತಿನಂಚೆತ್ತನ ಬೇರೆಗೆ ಗಟ್ಟಿ ಮಲ್ಪು ನಂಚೆತ್ತನ ಅದಟ್ಟು ಕೊರ್ನಾಯಿ ಅಪಂಡ ಸರ್ವಲಾಯಿಯೇ ಕಡಲ ತುಳ ಇತ್ತಿನಂಚೆತ್ತನ ಅಗ್ಗಿದಲ್ಕ ಮರ ತುಳ ಇತ್ತಿನಂಚೆತ್ತನ ಅಗ್ಗಿದಲ್ಕ ಬಂಜಿ ತುಳ ಇತ್ತಿನಂಚೆತ್ತನ ಅಗ್ಗಿದಲ್ಕ ನಿನ್ನ ಲೀಲೆ ಏಪ ಬರ್ಪುಣೊಂದು ಗೊತ್ತಾಪುಜಿ ಅಪಂಡ ಇನಿ ಆ ಅಗ್ಗಿ ನೆಗತ್ತು ಬತ್ತಂಡು ವಾಲಿ ಪಣಪು ನಂಚಿತ್ತಿನ ಆಯಗ ಕಬ್ಬಿನಂಚಿತ್ತಿನ ಕರಿಮಗಾಲನ ಕರ್ಚಾದ ದಕ್ಕಂಡು ರಾಮ ಏಪ ನಿನ್ನ ಪಗರಿ ಬೂರ್ದು ಎನ್ನ ಬದುಕು ಧನ್ಯಾಂಡ ಇನುಕು ಯಾನ ಮಲ್ತನಂಚೆತ್ತನ ತಪ್ಪುಲು ಪೂರ ತೆರಿಂಡು ರಾಮ ಸರಿ ಈತು ತೆರಿದ ಈ ಬೊಕ್ಕ ಈ ಭೂಮಿದ ಮಿತ್ತ ಬದುಕು ನಂಚೆತ್ತನ ಅಂಗು ಎಂಕಿಜ್ಜಿ ನನ್ನ ಒರಿದಿ ನಂಚೆತ್ತನ ಅಂಗು ಎಂಚಿನ ಉಂಡು ಕೆಂಡ ಆಕಾಶುರ್ದು ಬೂರ್ನಂಚಿತ್ತಿನ ಪನಿ ನೀರು ಭೂಮಿಗೆ ಬೂರ್ಂಡುಗೆ ಅವು ಕೂಡ ದೊಂಬುಗು ಆವಿಯಾಪುಂಡುಗೆ ಆವಿಯಾದ ಮುಗಲಾಪುಂಡುಗೆ ಮುಗಲಾದ ಅವ್ಯವು ತಾಗದ ತೆಡಿಲಾಪುಂಡುಗೆ ಮೆಂಚಾಪುಂಡುಗೆ ಅಲ್ತ ಜತದ ಕೂಡ ನೀರು ಕೂಡ ಬೂರುಂಡುಗೆ ಗುಡ್ಡದ ಗೊಡಿಟ್ಟು ಬುಟ್ಟಿನಂಚಿತ್ತಿನ ಹೊರತೆ ಹೊಸರು ಅವು ಗುಡ್ಡೆರ್ದು ಜತದು ತೋಡು ಪಲ್ಲ ಕಿರ್ರೆ ತುದೆ ಉಡಪೋದು ಸೇರುಡು ಕಡಲುಡೆ ರಾಮ ಆ ಪಚ್ಚೆದ ಉಳೈ ಕಡಲದ ನೀಲಿದ ಉಳೈ ಯಾನ್ ಏನನ್ನು ಸೇರವನ್ವೇನ
ಅಪಂಡ ತೋಜಂದಿನಂಚಿತ್ತನ ತೀರ ಕಣ್ಣಿಗೆ ತೋಜಂದಿನಂಚಿತ್ತನ ಕಡಲು ಅಡೆಗೆ ಬಯಕೊಂದುಂಡು ಎನ್ನ ಮನಸ್ಸು ಆ ಬಯಕಿನಂಚಿತ್ತನ ಮನಸ್ಸಿಗೆ ಅನ್ಬೋದು ಎತ್ತೆನ ಅಪಂಡ ಸುರುವರ ನಿನ್ನ ಊರಿಗೆ ಬರ್ಪಿನವುಗೆ ಒಂಜಿ ಯುಗ ಐದು ಬೊಕ್ಕ ನಿನ್ನ ಆ ಲೋಕೋಡು ಇಪ್ಪು ನವ್ಗೆ ಐದು ಬೊಕ್ಕ ನಿನ್ನ ಕೈ ತಳ್ಳಿಪ್ಪು ನವ್ಗೆ ಬೊಕ್ಕ ಐದು ಬೊಕ್ಕ ಇಪ್ಪು ನಾವು ಮೋಕ್ಷ ಸಾಲೋಕ್ಯ ಸಾಮೀಪ್ಯ ಸಾರೋಪ್ಯ ಸಾಯುಜ್ಯ ಅಂದ ಪನ್ಪುನಂಚಿ ಅಪಂಡ ಅಕೇರಿದ ಸಾಯುಜ್ಯ ನೇರ್ದುಂಬುದ ಓವುಲ ಬೊಡ್ಚಿ ನಿನ್ನ ಆ ಮಿತ್ತ ಮಿಗಿಲೋ ಕೊಡಿ ಇಪ್ಪುನವುಲ ಬೊಡ್ಚಿ ನಿನ್ನವುಲು ನಿನ್ನ ಒರುಟೇ ಇಪ್ಪುನವುಲ ಬೊಡ್ಚಿ ಉನಗ ನಿನ್ನ ಲೆಕ್ಕನ ತೋಜಿನ ಒರುಲವುಲ ಬೊಡ್ಚಿ ಅಪಂಡಿ ನಿನ್ನ ಒಟ್ಟಿಗೆ ಇಪ್ಪುನವುಲ ಎಂಕ ಬೊಡ್ಚಿ ಅಪಂಡ ನಿನ್ನ ಉಲೈ ಒಂಜಿ ನಿಲೆ ಅದುಪ್ಪುನ ಆ ಮೋಕ್ಷ ಅವು ಎಂಕ ಬೋಡು ರಾಮ ಸರಿ ನನ್ನ ತುಂಬುದ ಲೋಕಗ ಪಾಠ ಆವೋಡು ಏರಾಯಿನ ಆಂಕರ ಅಂತ್ರಟ ಪೊಟ್ಟೆದ ಬಲುಟ ಮಲ್ಪೆನ ಅಂಚಿತ್ತಿನ ಆಯ್ಗು ಗುಡ್ಡೆಗು ಗುಡ್ಡೆ ಎದುರುಂಡು ಗುಡ್ಡೆಗು ಗುಡ್ಡೆ ಸದುರುಂಡು ಐಕ್ ಸರಿಯಾಯಿನ ನಿದರ್ಶನ ಎಂಚಿನ ಕೆಂಡ ಅವು ವಾಲಿ ಲೋಕಡ ಮೆಗ್ಗಿ ಬಲೆಯಲ್ಲಿ ಎಂಚಪ್ಪುಡುಗೆಂಡ ವಾಲಿ ಸುಗ್ರೀವೇರ್ಲಕ್ಕೆ ಪೊಡಿತ್ತಿನಡೆ ಅಂಚಿತ್ತಿನ ಮೆಗ್ಗೆಗ ತತ್ತಂಡ ಮೆಗ್ಗೆನ ಬೊಡದಿಗೆ ತತ್ತಂದಂಡ ಆಯ್ಗ ಗತಿ ಇಂಚಿನ ಮನ್ಪನ ಪಾಠ ಆವೋಡು ರಾಮ ಒಂಜಿ ಚೂರು ಪುರ್ಸೊತ್ತು ಕೊರಡೆಂಕ್ ಮೆಗ್ಗ್ಯನು ಲೆಪುಡದೆ ಸುಗ್ರೀವಡ ಪಂಡೆ ಸುಗ್ರೀವ ನಿಕ್ ಈತನೇಟ ಪಾಡಿನಿ ಪೆಟ್ಟು ಯಾನ ದಲ್ಲಿನಿ ಇವನಿ ಮಲ್ಲ ಸೊತ್ತೆ ಕೊರಿಯತ್ತ ಮಗ ಎಂಕ್ ಆ ರಾಮ ದರ್ಶನನು ಎಂಕ್ ಕೊರಿಯ ಮಗ ಈತನೇಟ ಪಾಡಿನಿ ಅನ್ನಕ್ಕೆ ಪೆಟ್ಟದ್ನಲ್ಲ ಈ ಕೊರ್ನಿದಾದ ಎಂಕ್ ಮೋಕ್ಷದ ಸಾಧಿನ ಕೊರಿಯ ಮಗ ಸಂತೋಷ ಇನಿತಾತ ದಿನಕ್ಕೂ ಎನ್ನ ಬಡಿದಿದ್ದಾರೆ ನಿಕ್ಕ ಅಪ್ಪೆಗೆ ಸಮ ಮಗ ಆಲು ಸತ್ಯವಂತೆದಿ ಅಂಚಿತ್ತಿನ ಸತ್ಯವಂತೆ ತಾರೆನ ಮಾನುನು ಕಾತೋನು ಇದ ಎನ್ನ ಮಗೆ ಅಂಗದೆ ಆ ಅಂಗದಗ ಓಡಾದ ನಿನ್ನ ಬಲತ್ತ ಮರ್ಗಿಲ್ದ ಪಟ್ಟೋಡು ಕುಲ್ದಲಂದಿತ್ತಂದಂಡ ಮಗನ ಮಿತ್ತ ಮಮಕಾರ ಅಂಚಿತ್ತ ಮಗನು ನಿನ್ನ ಮಗೆ ಬೇತೆತ್ತು ಬಣ್ಣದ ತೂಟ್ರೋನ್ಲ ಮಗ ಈತನೇಟ ಮಾತ ಆ ಕಪಿ ಸೇನೆ ಮಂಗೇರ್ಕಲ್ನ ಕೂಟ ಮಾತ ಎನನು ನಂಬುದಿತ್ತಂಡು ಇತ್ತೆ ಪೂರ ನಿನ್ನನ್ನು ನಂಬೊಂದುಂಡು ವಾ ಕಾರಣಗಳ ಮಂಗೇರ್ಕಲ್ನ ಕೂಟೋಡು ಎಡ್ಮೆದ 7 ಭಾಗದಾತ ಕೊರತೆದ ಅಂತಿನಲ್ಕ ಈ ನಡಪ ಒಂದು ಬಲ ಈ ವಾ ಕಾರಣಗಳ ರಾಮಗ ತಪ್ಪಡ ರಾಮಗ ಕೊರ್ನಂಚಿತ್ತನ ಭಾಷೆಗೆ ತಪ್ಪಡ ಆ ಅಪ್ಪೆ ಸೀತೆನ ನಾಡೊಂದು ಬರ್ಪನಂಚಿತ್ತನ ಕಜ್ಜೋಡು ನಿನ್ನನ್ನು ತೊಡಗಿಸಲ ಅಡೇಗೆ ಪಿಜುರಿಯೇ ಎನ್ನ ಬೊಡೆದಿನು ಎನ್ನ ಬಾಲೆನು ಎನ್ನ ಮೆಗ್ಗ್ಯನು ಪೂರ ಪಾತೆರ್ ನಲ್ಕಾಂಡು ರಾಮ ಎಂಕ ಆಂಡಲ ಧೈರ್ಯಜ್ಜಿ ರಾಮ ಮುಕುಲ್ಡ ದಾನೆ ಎಂಕ ಧೈರ್ಯ ಪುನಿಯರಡಗೆಂಡ ಲೋಕ ಬಾರಿ ಕರ್ತವ್ಯ ಆಯ್ನಂಚಿತ್ತಿನ ನಿನಡ ಮಾತ್ರ ಸರಿ ಅಪಂಡ ಸರ್ರೋಡು ಶ್ವಾಸ ಇತ್ತಂಡ ಜನ ಶ್ವಾಸ ಪೊಂಡ ಪುನಃ ಶ್ವಾಸ ಇತ್ತಿನಂಚಿತ್ತಿನ ಮಗುಲು ಎಂಚಿತ್ತಿನ ಅಂತ್ರಟ ಮಲ್ತೇರಂದಂಡ ಎಲ್ಲದ ದಿನ ಎನ್ನ ಬೊಡೆದಿ ದಾದಾನ್ಲ ತೊಂದರೆಗಾಂಡ ಎಂಕಲ ನಿಕ್ಕಲ ಒಂಜಿ ಸಂಬಂಧ ಉಂಡು ರಾಮ ಇಂಚ ಆ ಪೇರು ಕಡಲ ಕಡಪು ನಂಚಿತ್ತಿನ ಬರ್ತುಡು ಉದಿತು ಬತ್ತಿನಾಲಿ ಇರ್ನ ಬೊಡೆದಿ ಲಕ್ಷ್ಮಿ ಅವೇ ಬೇರೆ ಕಡಲ್ದ ತುಳಿಪುದ ನಡುಟು ಉದಿತು ಬತ್ತಿನಾಲಿ ಎನ್ನ ಬೊಡೆದಿ ಅಪಂಡೊಂಜಿ ಚೂರಾನ್ಲ ಸಂಬಂಧ ಉಂಡತ್ತ ರಾಮ ಮೈತಿದ್ ಯಾವಡತ್ತ ನಿನ್ನ ಮೈತಿದಿನ ಹೊರಟು ತಂಗಡಿನ ಹೊರಟು ತೂವಡಿ ಎನ್ನ ಬೊಡೆ ಈ ಊರ್ನಂಚಿತ್ತಿನ ಪಗರಿಗೊಂಜಿ ಸತ್ಯ ನೆನೆಪಾಂಡು ಈ ಅನ್ನ ವಾ ರೀತಿಡ್ಲೆ ನಾನು ಆ 4 ಪಿರ್ಕಾರೋಡು ಅಜಪೆರಿಜ್ಜಿ ದಾಯಗೆಂಡ ಆನಿ ಕೊಡ್ತೀನಂಚಿತ್ತನ ಭಾಷೆ ಇತ್ತೆಂಕ ನೆಂಪಾತಂಡು ಯಾನೆ ಯಾನು ಯಾನೆ ಯಾನಂದು ಪೊರ್ಬಿನಂಚಿತ್ತನ ಪೊರ್ತುಡು ಎಕರ್ದ ತೆಲಿಕೆನೆ ಆನಿಲ ಇತ್ತಿನಿ ನಿನ್ನ ಮೋನೆಡು ಏಪ ತುಣ್ಲ ತಾಮರೆದ ಹೊರುತ ತೆಲಿಕೆ ತೆಲ್ತದ ಆನಿಲ ಏನ ಮಂಗೆನೆ ಮಲ್ತರಿಯ ಪಂಡ ಯಾನ ಮಂಗನ ಕೂಡ ಮಂಗೆ ಮಲ್ಪೆರೆ ದಾಲ ಇಜ್ಜಿ ದಾದ ಬೋಡುಂದು ಕೆನ್ನಗ ನಿಕ್ಕದಾದ ಬೋಡುಂದು ಅಂತ್ರಟೊಟ್ಟು ಕೆಂಡ ಅಪಗೈ ಪಂಡಿ ನಿನ್ನ ಪಿರಣ ಕೊರು ಅಪಗಯಾನು ನಿನ್ನ ಪಾದಗು ತರೆ ತಗ್ಗಾದು ದೆತ್ತೋನು ಎನ್ನದಾಲಜ್ಜಿ ಸರ್ವಸ್ವನ ನಿನ್ನನೆ ಯಾನು ಪಂಪಿನವು ದಾದೊಂಡು ಪುರಲ ನಿನ್ನನೆ ಪಣಪುನವನ ಪಂಡು ದಾನಗ ಈ ಪಂಡಿನದಾದ ಇತ್ತೆ ಬೊರ್ಚಿ ಎನ್ನ ಪಿರಣ ಪಣಪುನವು ನಿನ್ನ ಸಾಲ ದಿಪ್ಪಡು ಆ ಸಾಲ ಬೂಟೆರಕೆನ್ನ ಪೊರ್ತುಡಿ ಸಾಲ ಬೂಟುಲ ಅಪಂಡ ಈತನೇಟ ನಿನ್ನ ಸಾಲದಾಯಾದಿತ್ತೆ ನಿನ್ನ ಒಕ್ಕೆಲ್ದಾಯ
ಆದಿತ್ತೆ ಈ ಕಠಿಣಂಚಿತ್ತನ ಗುಂಡದ ಉಲಯಿ ಯಾನು ಎಲ್ಲ ಪುರಿಯಾದ ಉಮಿಲಾದ ಪಾಂತೆ ಅದು ಯಾನು ಕುಲ್ದಿತ್ತರೆ ಅಮ್ಮ ಇದ್ದೆ ಆ ಅಂಗ್ ಎಂಕ್ ನನ್ನ ಬೊಚ್ಚಿ ಈ ಸರ್ವದ ಅಂಗಿಜ್ಜೆ ಪ್ರಾಣದ ಅಂಗಿಜ್ಜೆ ಆನಿದ ನಿನ್ನ ಸಾಲನು ಬೂಟರೆ ಎಂಕಿತ್ತೆ ಅವಕಾಶ ಮಲ್ತು ಕೊರ್ಲ ರಾಮ ಪೊರ್ತು ಕಡೆಸೊಂದುಂಡು ಅಲ ಬಾನೆತ್ತೆರಡುಗಿಯನ್ನ ಎವ್ವೆಪ್ಪು ಎಕ್ಕಲೊಂದುಂಡು ದಂಬು ಕಟ್ಟೊಂದುಂಡು ಕಂಟೆಲು ಅಡೆಗೆ ಗಟ್ಟಿಯಾವೊಂದುಂಡು ಸ್ವಾಲಿ ಆತ್ಮಾನಂದಂದ ಪನ್ಪುನಂಚಿತ್ತನ ಆ ಗುಂಡದ ಬಾಕಿಲು ದೆತ್ತಿನಿಡಿದು ಬೊಕ್ಕ ಸಂಸಾರ ಅಂದ ಪನ್ಪುನಂಚಿತ್ತನ ಈ ಒಂಜಿ ಸುದೆತ ಒಯ್ಲು ಅವು ಕಡಲಿಗೆ ಸೇರುಣಂಚಿತ್ತಿ ಪೊರ್ತು ಆ ಅರ್ವೆದ ಬಾಕಿಲ್ಡೆ ಉಂತಿರೆಗೆ ವಾಕಾರಣಗಳ ಒರ್ಗೊನುಜಿ ಆ ಅರಿವೆದ ಬಾಕಿಲ್ಡೆ ತಿರ್ಗೊಂದು ನನಲ ಕೂಪೊಡು ತಿರ್ಗೊಂದು ಪುಂಡು ಕೆಸರದ ಕಲಾವು ಪುಟ್ಟು ಸಾವಿಜ್ಜಂದನಂಚಿತ್ತನ ಆ ಒಂಜಿ ಮಾಮಲ್ಲವಾಯಿನ ಲೋಕನು ಈ ಬಯಕು ಅಂದಾಂಡ ಲೋಕೊಡು ತೆರಿನಕ್ಲು ಮಿತ್ತ ಬಾಸಿಡ್ ಪಂತನವು ಯದ್ ಭಾವಂ ತದ್ ಭವತಿ ಅಂತರಂಗ ಶುದ್ಧ ಐನಡೆಗೆ ಆ ಒಂಜಿ ಕಡಲು ಎಂಚ ವಾ ಬಗೆಟ್ ಪರಿತೊಂದು ಬರ್ಪನ ಸುದೇನು ತಾನು ತುಲಿತದು ದೆತನುಡ ಅಂಚನೆ ಈ ಶುದ್ಧಾತ್ಮೆ ಅಂದಂದಾಂಡ ನಿಕ್ಕ ಲೋಕ ತಿಕ್ಕು ಎನ್ನ ಪುದರು ನನ್ನ ಲೋಕೊಡು ಆ ಸೂರ್ಯ ಚಂದ್ರ ಇತ್ತಿನವರೆ ಮುಟ್ಟು ಅವನು ಒರಿಪ ಅವನ ನನ ಬರ್ಪುನಂಚಿತ್ತನ ಯುಗವರೆ ಮುಟ್ಟು ಯುಗ ಯುಗ ಕರಿಂಡಲ ಈ ವಾಲಿನ ಪುದರ್ನ ಒರಿಪೊಡು ರಾಮ ಒರಿಪೊಡು ಬಿರ್ದದ ಬೇರೆ ವಾಲಿ ಈಯಾಪ ಪಗರಿಣೆ ಮೋಕ್ಷ ರಾಮ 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 ರಾಮ